ಪೊಲೀಸಾ ಪೊಲೀಸಾ ಅಶ್ವಿತ್ ಎಸ್ ಹಾಯ್. ಭಾರತೀಯಕ್ಕನಿಗೆ ಜೈ. ಪನ್ಯಾ ಭಾರತಕ್ಕನಿಗೆ ಜೈ. ದಾದೇಕೆ ಜೈ. ಕಡಲಪ್ಪ ಚೋಕ್ಲು ಬರ್ತಾರೆ ಆಯ್ಬೊಡ್ಡಿಗೆ ಅಮ್ಮೆ ಪೊಲೀಸಾ ಅಕ್ಕ ಪಂಚೋಬಾ ಜೈ ಜೈ. ದಾದೇ ನಿನ್ನ ದಾಲೆಜ್ಜುಗಳೋ ನಿನಿ ಇಂಚೊಲ್ಲರಿ ಅಂದ ಇಂಚೊಲ್ಲ ಗಟ್ಟಿ ಮುಟ್ಟಾದು ಸೌಖ್ಯ ಉಳ್ಳ ಯಾ ನಿನ್ನೆಟ್ಟ ತಿಕ್ಕದವ ಏರ್ಲ ದಾಲ ಪಾತೆರ ರಜ್ಜೇನಿ ಏಕೆ ತಿಕ್ಕದು ಬಿಡ್ತೀನಿ ಇನ್ನ ಮುಲ್ಕುಲ್ದೀನಿ ನಾನು ಬಾಕಿಲ್ದ ಮೂರೆಡುಗುಲ್ದ ಒಂಜಿ ಕೃಷ್ಣನ ಮೂರ್ತಿ ಮತ್ತೊಂದು ಕೈ ಮುಕ್ಕಿಲ್ಲ ಅವ ಸುರುಟು. ಹಾಯ್ ಶೋಭಾ ಅನ್ನ ಉಂಡರ ಅಶ್ವಿತ್ ದಾನೆ ಸುದ್ದಿಜ್ಜಿ ಕೋಡಮುರ ನಿಂಚಿ ದಾಲ ಸುದ್ದಿಜ್ಜಿ ಲೈಕ್ಲ ಕೋರ್ಪುಜ ಮಾರಯ ಉಂಡೆ ಉಂಡೆ. ಹಾಯ್ ಹಲೋ ನಮಸ್ತೆ ಹಾಯ್ ಗಾಯ್ಸ್ ಏನ್ ಚೋಲಾರು ಸೌಖ್ಯತೆ ಯಾರಂತ ಮಸ್ತ್ ಹುಷಾರುಳ್ಳೆ ದಾಲ ಪಾರ್ದಜಿ ಸಯ್ಯ ರೇಟ್ ಹೇಳ್ದು ಪೌಡ್ರಲ್ಲ ಬಾಡ ಉಲ ಬುಡ್ಚಿ ಇಂಕ್ ಎಜ್ಜಿ ಲೇಟ್ ಉಂಡು ಇಲ್ಲಗ ಪೋರೆಗು ದಾದಿ ದಾದಾಯಿ ದಾಲ್ ಎಜ್ಜಿಯಾ ಸುದ್ದಿ ದಾದೆ ಬೊಡ್ಡಿಂಡು ಲೈವ್ ಅಂದ ಆತ್ಲ ಬೋರಾಂಡ ಮಾರಯ್ಯನ ಲೈವ್ ನಿಕ್ ಆತ್ಲ ಬೋರ್ ಆತನ ನಿಕ್ಕೇನ ಲೈವ್ ಅಂಚಿನ ದಾದಾತಂಡು ಇರ್ನಾಂಡ ಮನಸ್ಸು ಏರ್ನ ಮನಸ್ಸು ಶೋಭನ ಬರೀತಾರೆ ವನಿತಕ್ಕ ಶೋಭಾ ಎನ್ನಾಂಡೆ ಎಗ್ ನಿಕ್ಕೆಗ್ಗ ಎಂಕಿ ದಾಲ್ ಎಜ್ಜಿಯ ಕೋಡೆದಂದು ಮೀಂದ ಗಸಿಂಡ ಬಕ್ಕ ಇನಿ ತರಕಾರಿ ಎಂಕಲಿಗೆ ನೀ ಸರ್ಕಾರಿ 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 ದಾದನ ಆತನ ಇಂಕ್ ತರಕಾರಿ ಡೇ ಟೈಮ್ ಇಜ್ಜಕ ಡೇ ಟೈಮ್ ಇಪ್ಪುಜಿ ಜನಲ ಅಂದೆ ಶೋಭಾ ಶೋಭು ಬಾಲೆ ಪೋಯಿ ಎಲ್ಲ ಬಲೆ ಪೋಯಿ ಎಲ್ಲ ಈ ಉಡಿಪಿಡಿಪಿನಗನೇ ಎಂಗ್ಲೆಲ್ಲ ಎತ್ತಿಜ ನನ್ನ ಶೋಭು ಬಲ ಪೋಯಿ ಬಂದು ಒಡೆಲೆಪ್ಪುನಿ ಪುರ್ಸೊತಿಜ್ಜಿ ಬಕ್ಕ ಬೇಲೆನೇ ಆಂಡು ಅಂಚನಾ ಪುರ್ಸೊತಿಜ್ಜಿ ಬಕ್ಕ ಬೇಲೆ ಆಂಡು ಅಂಚ ಬೇಲೆ ಎತ್ತನ ಓಕೆ ಅಂಚ ಯಾನ್ ಬರೋಡ ಅವನಿತ ಬಾಂಬೆಗ್ ಪೋಲ ಪೋಲ ಮುಲುಂತಚಿ ಪೋದವಲೊಂಜಿ ಮದಿಮೆ ಆದ ಬಲ ಕೋಟಿ ಅನ್ ಪೋಯಿನ ಉಲ್ಲೆಯ ಯಾನ್ ಬರ್ಪೆ ಬನ್ನಿತ್ತಕ್ಕ ಲಗೇಜ್ ರೆಡಿ ಮಲ್ಪೆ ಯಾನ ರೆಡಿ ಮಂದೀತೆ ಫಸ್ಟ್ ಯಾನ್ ಪೋಪೆ ಬಲೆ ಈ ಒಲ್ಪ ಉಪ್ಪುನು ಬಾಂಬೆಡು ಆಹಾ ಕರ್ಮ ಹಲೋ ಬ್ಯಾಮ್ ಅಪ್ಪನ್ನ ಮಲ್ಪೆ ಬಲೆ ಇಂಕ ದಾದ ಗೊತ್ತಲ್ಲ ಇಂಕ ಮಾತ್ರ ದಿನೋರ ತರಕಾರಿ ಹಾಪಜ್ಜಿ ಇಂಕ ಕೋರಿ ಮೀನು ಮಾತ ಆವಡು ಬಾಂಬೆಡ್ ಉಂಡಾತ ಯಾನ್ ಬರ್ಪೆ ಅವನಿತಕ್ಕ ಸತ್ಯ ಆಲ್ ಬರ್ಪಲ್ಯ ಡೊಂಬೈಲ್ಡು ಓಕೆ ಮೂರ್ತಿ ಆಯ್ ಬಂಜವೆ ಜೋಕ್ಲೆಗ್ ಖುಷಿಯಾವು ರಜೆ ಪಾಡುಂಡ ಟೀಚರ್ ಒಂಜಿ ಆಕುನಾರು ಪೋಯೇರುಂದು ಒಕ್ಕನೂರು ಬತ್ತೇರು ಓಕೆ ಮ್ಯಾಮ್ ಗುಡ್ ನೈಟ್ ಬಾಯ್ ಬಾಯ್ ಓಕೆ ಗುಡ್ ನೈಟ್ ಬಾಯ್ ಬಾಯ್ ಶೋಭದಾರಿ ತೆರಿಬುನು ಬಲೆ ಶೋಭಾ ಈ ಬರೋಡೆ ಅಂದ್ ಈ ಬರೋಡೆ ಲೈಕ್ ಡನ್ಗೆ ಮೂರ್ತಿ ಥ್ಯಾಂಕ್ ಯು ಜಗದೀಶ್ ಆಚಾರ್ಯ ಎಸ್ ಎಲ್ಲ ಬರ್ಪೆ ಮಾತಾಪಿದ್ದಡ್ಲೆ ಎಲ್ಲ ವನಿತ ಊರಿಗೆ ಪೋಪುನ್ ಬಾಂಬೆಗ್ ನಮ್ಮ ಉಡುಪಿ ಬಿಡ್ದು ಇತ್ತೆ ಬಾಂಬೆ ಪೋಂದಿಲ್ಲ ಅಂಚತೆ ಮಾತ ಪೋಪಿನಿ ಎಲ್ಲ ಪೋಪುನೆ ನಾನು ಎಲ್ಲ ಇಜ್ಜಾವೆ ಅನ್ನಲ್ಲ ಪಂಡ ಬಾಂಬೆ ಡುಪ್ಪೇನ್ ಇಜ್ಜಿಜ್ಜಿ ಎಲ್ಲ ಬಸ್ಸಿಟ್ಟಿಲ್ಲ ಎಲ್ಲಂಚಿ ಇದು ಬೊಕ್ಕ ಯಾನ್ ಬಾಂಬೆ ಲೈವ್ ಮನ್ಪೇನ್
ఇక్కడ ಹಾಯ್ ವನಿತಕ್ಕ ಏ ಮೂರ್ತಿ ಬೋಬನಾ ಬೊಮ್ಮೆ ಬೋಬರಾ ಮೇನ್ ಎಡ್ಡೆಜ್ಜಿ ಮಾತ್ರ ಅಜ್ಜನ ಬರ್ಚಿ ಕುಲ್ಲೈಟಿ ಯಾವರ್ಜಿ ಮೀನ್ ಎಡ್ಡೆಜ್ಜಿನ ಮಲ್ಲ ಎಜ್ಜಂದೆ ಒಂಜಿ ಲೈಕ್ ಎಲ್ಲ ಕೊಡ್ತಿ ಜೇರಿ ಏರ್ಲ ಕೊಡ್ತಿ ಇದು ಜನ ಒಂಜಿ ಲೈಕ್ ಕೊಡ್ದು ಬರ್ತೀನಿ ಜೇರು ಒಂದು ಶೋಭಾ ವನಿತಾ ಕಡಲ ಮೂರ್ತಿ ಕೊಡ್ತಾರಾ ಜಗದೀಶ್ ಒಂಜಿ ಲೈಕ್ ಕೊರ್ಲೆ ಹಾಯ್ ಭಟ್ರೆ ಮೂರ್ತಿ ಮಲ್ಲ ಜನ ತಿನ್ಗಿತ್ತೆ ಅಂದ ಏ ಪರ್ದಿಂಜಿ ಮೂರ್ತಿ ಮಲ್ಲ ಜನ ತಿನ್ನತ್ತೆ ಹೌದಾ ಈಗ ಮೂರ್ತಿ ದಾನೆ ಮಲ್ಲ ಜನ ತಿನ್ನತ್ತೆ ಯಾನು ವಿಮಾನ ಬುಕ್ಕಿಂಗ್ ಮಲ್ಪೆ ಮಾತ ಒಟ್ಟಿಗೆ ಪೋಯಿ ಆವಾವ್ ಎಂಕೆ ದೂರದ ಸೀಟು ಬರ್ಚಿ ಪಿರೋದ ಸೀಟು ಬರ್ಚಿ ಎಂಕ ನಡುವುತ ಖಂಡಿತ ಬರೀತ ಸೀಟು ಕೊರ್ಲೆ ಅಂಚನ ಮಾತ್ರ ಯಾನ್ ಈ ಮರಡು ಬರ್ಪೆ ಇಜಿ ನಾನು ಬಿಲ್ಕುಲ್ ಈ ಮರಡು ಬರ್ಪು ಜಾನ್ ಹಾಯ್ ಕಡಲ ಮಗೆ ಎತ್ತವು ಕಡಲ ಅಪ್ಪೆ ಜೋಕುಲು ಕಡಲ್ದ ಅಪ್ಪೆನ ಜೋಕುಲು ನಮ್ಮ ಪೂರ ಕಡಲಪ್ಪೆ ಜೋಕುಲು ಅಂಚ ಕಡಲಪ್ಪೆ ಜೋಕುಲು ಓಡೆ ಕಡಲ್ದ ಮಗೆ ಬೋತು ನಿತ್ತವ ಜೋಕುಲಾತು ಜಗದೀಶ್ ನಮ್ಮ ಇಡಿ ಪೋಯಿ ಆರು ಬುಕ್ಕಿಂಗ್ ಮಂದಿರ್ಗೆ ಯಾನ್ ಇಮ್ಮನಡೆ ಬರ್ಪಿನ್ ಶೋಭಾ ಜಗದೀಶ್ ಎಂಕ ಆಪಜಿ ಯಾನ್ ಇಮ್ಮನಡೆ ಬಸ್ ಕಕ್ಕೆರೆ ಆಡ್ಕೊಂಡು ಇಮ್ಮನಡೆ ಎಂಗಳು ಬೇಗ ಪೋದು ಮುಟ್ಟೋಲಿ ಅದೇ ಜಗದೀಶ್ ನಾನು ಬೇಗ ಪೋಲಿ ಅದೇ ಇರನ್ ಲೈಕ್ ಕೊರ್ಲೆ ಮಾತ್ರ ಅವೇ ದಾದ ಕಾಜಿಪು ಏರೆಗೆ ಇಂಕ ಅವು ದಾದ ಬನ್ಸ ಅವು ದಾದ ಬನ್ಸದ ಓವಿಯಾ ಓ ಅವು ಜೇಜ ಅಕ್ಷಿತ್ ಅಚ್ಚು ಹಾಯ್ ಬಾಯ್ ಗುಡ್ ನೈಟ್ ಓಕೆ ಥ್ಯಾಂಕ್ ಯು ಹೂ ಲೈಕ್ ಕೊರ್ಲೆ ಮಾರ್ರೆವರ ಹಾಯ್ ಸಜನ್ ಪೂಜಾರಿ ಭಾರಿ ಅಪರೂಪ ಮಾರ ಇರು ಹಾಯ್ ಹಾಯ್ ಆಯ್ಗು ಗುರ್ತ ಇಜ್ಜೆ ಆಯ್ಗು ಪೊನ್ನುಲೆ ಮಾತ ಬ್ಲೂ ಕೊರ್ಪುಂಡು ಪಾತೆರು ಸಚಿನ್ ಪೂಜಾರಿಲೆ ಈ రోజు ಲೈಕ್ ಕೊರ್ಲೆ ತುಲೆ ಪಾಪ ಆರೊಂದು ಲೈಕ್ ಕುರಿಯರಿ ಇಂಕ್ ವನಿತಾ ಸಿಸ್ ಹ್ಯಾಪಿ ಜರ್ನಿ ಯಾನ್ ಪೋಪುನಿ ಎಲ್ಲ ಒಂಜಿ ಲೈವ್ ಇಜ್ಜಿ ಎಲ್ಲ ಜನ ಬಾಂಬೆ ಲೈವ್ ಮನ್ಪೊಂದು ಎನ್ನ ಗುರ್ತ ಎಂಕಲ ಗುರ್ತಾಪುಜಿ ಒಬ್ಬದೆ ಅವರೇ ಭಾರಿ ಅಂದ ಎಂಕಲ ಗುರ್ತಾಪುಜಿ ಆಗಲ ಗೊತ್ತಾಪುಜಿ ಮಾರ್ರೆ ಹಾಯ್ ಭಾರತಿ ಸಿಸ್ ನಮಸ್ತೆ ನಮಸ್ತೆ ಅಂದು ಏರಿ ಕುಡಜಿ ಬರ್ತೀನಿ ಅಂತೋನಿ ಅತ ಹಾಯ್ ಹಾಯ್ ಲೈವಿಗೊಂದು ಲೈಕ್ ಕೊಡಿ ಆಯಿತಾ ಹಾಗೆ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ ಇಲ್ಲಿ ಚಾನಲ್ ಉಂಟು ಕಡಲಪ್ಪೆ ಜೋಕುಲು ಮತ್ತು ಶೋಭಾ ಕೋಟ್ಯಾನು ಮೂರ್ತಿ ಇವರಿಗೆಲ್ಲ ಯಾರೆಲ್ಲ ಕನೆಕ್ಟ್ ಆಗಲಿಲ್ಲ ಅಂದರೆ ಎಲ್ಲರೂ ಕನೆಕ್ಟ್ ಆಗಿ ಆಯಿತಾ ಯಾನ್ ಕೊರಿಯ ಲೈಕ್ ಥ್ಯಾಂಕ್ ಯು ಅನೇತಂತ ಹೇಳ್ತಂದಿಲ್ಲ ಅಲ್ಲೂ ಲೈಕ್ ಕೊರಿಯೇ ಕೊಟ್ಟಿದ್ದೇನೆ ಪ್ರಗತಿಸಿಸ್ ಥ್ಯಾಂಕ್ಸ್ ಅವೇ ಓಕೆ ಈರು ಬರ್ಪು ಜರ ತಾಕೋಟೆ ಇನಿ ಬರ್ತೇತಿನತೆ ಲೈಕ್ ಡನ್ ಥ್ಯಾಂಕ್ ಯು ಲೈಕ್ ಕೊಡಿ ಮಾರೆ ಯಾರೆ ಎಷ್ಟು ಕೇಳಿದ್ರು ನಿಮ್ಮ ಹತ್ರ ಒಬ್ರು ಸಹ ಕೊಡೋದಿಲ್ಲ ಯಾಕೆ ಅಂತ ಇದು ಬಾಂಬೆ ಬಿದ್ದಾಡಿದಾರ ಯಾಪ ಪೋಪುನಿ ಬಾಂಬೆಗೆ ಯಾನೆಲ್ಲ ವನಿತ ನೊಟ್ಟು ಬಸ್ಸಿಟ್ಟು ಪೋಪು ಯಾನ್ ಬಸ್ಸಿಟ್ಟು ಪೋಪೆ ಬಂಡೆ ಬಕ್ಕ ಒಂಜಿ ಮೋಕೇಡು ಒಂಜಿ ಜಗದೀಶ್ ಆಚಾರ್ಯ ಬತ್ತ ಬಂಡೇರು ಆಕ ಇರು ಬಾಂಬೆಡು ನೆಟ್ ಪೋಡ್ಚಿ ಯಾನಿರಿಗೆ ಇಮನ ಬುಕ್ ಮನ್ಪೆ ನಡುತ್ತ ಸೀಟು ಕೊರ್ಪೆ ಖಂಡಿತ ಬರೀಟು ಅಂಚ ಪ್ಯಾರಾಶೂಟ್ ಪಾತವ ಪೋಡು ಮಾತ ಪೋಪುನಾಡ ಪ್ಯಾರಾಶೂಟ್ ಪಾತವ ಪೋಡು ಇಮನಡು ಪೋಪುನಾಡ ಪ್ಯಾರಾಶೂಟ್ ಪಾತ ಮರಡು ಅಂಚ ಎಲ್ಲ ಪೋಪ್ಯಾನ್ ಎಲ್ಲಂಜಿ ಬಾಂಬೆಡ್ ಎನ್ನಲ್ಲ ವನಿತ ನೊಟ್ಟುಗು ಕೂ ಯಾನ್ ಬರ್ಪೆ ಈ ಖಾಲಿ ಪೊನ್ನುಲ್ಡ ಪಾತೆರ್ ಅಂದವ್ವಿ वनिता सिस ಎಂಕ್ ರೀಪ್ಲೇ ನೇ ಮಲ್ತಿದ್ದಾರೆ ಮಲ್ಪೆರ್ ವನಿತಾ ಮೇರೆ ಕುಂಜ ರೀಪ್ಲೇ ಮನ್ ಬರೆಯಲ್ಲ ಲೇಪು ಬಾಂಬೆ ಪೋಯಿ ಒಟ್ಟಿಗೆ ವನಿತಾ ಮನ್ಪು ಅಪರ್ಪುದ ಜನ ಬೈಜೇರು ಪೂಜಾರ್ದಾದ ಬಿಸಿ ಪೊಡವೆ ಎಂಕ್ ಎಂಕ್ ಬುರ್ಚಿಯೇ ಸಾಪ್ ಬೊಕ್ಕಡೆ ದಾಯ್ಗ್ಯಾ ಅಂಚ ತೂಲೆ ಕೋಟೆ ಅಂದ್ರೆ ಲೈಕ್ ಥ್ಯಾಂಕ್ ಯು ಸಚಿನ್ ವನಿತಾ ಸಿಸ್ ಹ್ಯಾಪಿ ಜರ್ನಿಗೆ ಉಮ್ಮಿಜ್ಜ ದೇವರೇ ಉಮ್ಮಿ ಕೋಡಲ ಬತ್ತಿನಿ ಇಜ್ಜಿ ದಾದನ ಬೇಜಾಡುಪ್ಪುಡು ಉಮ್ಮಿ ಬರ್ಪೆ
ಇರ್ಲಿ ಎಪ್ಪಲಿ ಒಂಚೂರು ಮೀನು ಎನ್ನ ಪಿನ್ ಮಲ್ಪಿ ಓಕೆ ಡನ್ ಪಿನ್ ಐ ಡಿ ಕನೆಕ್ಟ್ ಆಲಿ ಯಾನ್ ಬರ್ಪ ವನಿತಕ್ಕ ಥ್ಯಾಂಕ್ ಯು ಸಚಿನ್ ಕೋಟಿ ಅಂದ್ರೆ ಅಪೂರ್ಪಡು ಬೈದೆ ಕುಲ್ಲರೆ ಬಂದು ಕೋರಿ ಕಜಿಪ್ಪು ಮಲ್ಪೊಡು ಈಜಿ ಕುಲ್ಲೆವೇ ಕುಲ್ಲೆ ಇತ್ತ ಬರ್ಪೆ ಅಜ್ಜಿ ಆಯ್ ಪೂಜಾರ್ಲ ಕೈಪುದಾದ ಓ ಟ್ರೋಲ್ಸ್ ಅಡ್ಡ ಇರ್ನ ಮಾಮ ಮೂಲೆಂಡಿಯೇ ಮೇರೆ ಮೂರ್ತಿಂಡತೆ ಮೂರ್ತಿನ ಮರ್ನ ಮೂರ್ತಿಂಡತೆ ಉಮ್ಮಿನ ಪಪ್ಪ ಉಮ್ಮಿನ ಅಪ್ಪ ಮೂರ್ತಿ ಮಗೆ ಇರ್ನ ಮಾಮ ಮೂಲೆ ಎಲ್ಲೇರು ಮಾಮ ಕೊಂಚ ಹಾಯ್ ಬಲ್ಲೆ ಅಜ್ಜಿ ಇರ್ನ ಮಾಮದ ಹಾಯ್ ಬಲ್ಲೆ ಪೂಜಾರ್ಲೆ ಕಜಿಪುದಾದ ದೂರ ಪೋಂದುಲ್ಲರು ವನಿತ ಸೀಸಿ ಎಲ್ಲ ಬಾಂಬೆ ಪೋಪುನಾಲಿ ಅಲ್ಲ ಭಾರತಕ್ಕ ರೆಗು ಯಾಮಲ್ಪೆ ಇದೇ ನಂಜಿ ವಾಗುಡು ಪಾಡ್ದು ಬಯಟ ಕುಲ್ಲಾದೆ ಕೊಂಚ ಕಂಟೆಂಟ್ ತಿಕ್ಕುಡಾತೆ ಯಾನಿರಿಗೆ ಕೋರಿ ಮಲ್ಪೆ ಸಚಿನ್ ಪೂಜಾರ್ ದಾನಿ ತೆಲ್ಪುನಿ ಸೋಬು ಮೋಕೆದ ಮೆಗ್ದಿ ಆತ ಬಲ ಅಂದ್ ಪೋ ಮೇ ಆಲ್ಬೋಡು ದುಂಬು ವನಿತಕ್ಕ ಈತ್ 8 ಗಂಟೆಗೆ ರೆಡಿ ಆವೋಡು ಈತ ಯಾನ್ 8 ಗಂಟೆ ರೆಡಿ ಆವೋಡು ಮಾರ್ರೆ ಎಂಕಿ ನೀ ಬಿ ಶಿಫ್ಟ್ ಡ್ಯೂಟಿ ರೂಪೋದು ಒನಸು ಕಟ್ಟಿ ಅಂದ್ರೆ ಕೋಟಿ ಒನಸು ಕೋಟಿ ಅಂದ್ರೆ ಅಂದೇ ಇರ್ದಾನೆ ಇಜ್ಜಂಡು ಈತ ದಿನ ಅರಗೋಡೆನ ಬೋದಿತೇರು ಅಜ್ಜಿ ಅಜ್ಜಿ 2 ಗಂಟೆಗೆ ಬಲೆ ಉಡುಪಿಗೆ ಬಲ ಶೋಭ 2 ಗಂಟೆಗೆ ಓಲ್ ಬಸ್ ಸ್ಟ್ಯಾಂಡ್ಗ ಬರ್ಪೆ ಯಾಲ ಬರ್ಪೆ ಯಾನ ಬರೋಡ 2 ಗಂಟೆಗೆ ಓ ಬಸ್ ಪೂಜಾರ್ಲೆ ದಾನ್ವಾರು ದಾದ ವಿಶೇಷ ವನಿತಕ್ಕ ಹ್ಯಾಪಿ ಜರ್ನಿ ವನಿತಾ ಹ್ಯಾಪಿ ಜರ್ನಿ ಯಾನ್ಲ ಬರ್ಪೆ ಬೊಂಬಾಯಿಗೆ ಪೊಯ್ಯೆ ಮಾತ ಮುಲಿ ಏರಿಯೆ ಕುಲ್ಲುನು ಸಾಕಾನೆಂಗೆ ಓಡು ಗುಲ್ದು ಈ ತೂಯಿನ ಮೋನೆ ತೂಯಿದ ಅವ್ರು ಒಂಜಿ ಹೊಸ ಆತ ಮೋನೆ ತೂಕ ನಮ್ಮ ಮಾತ ಪೊಯ್ ಮುಂಬೈಗೆ ಪೋಪಿನಿ ಸಚಿನ್ ಅಂದಿಗಳು ಪೂರ ಪೋಪಿದೆ ಪೂರಕ್ಕೆಲ್ಲ ಪೋಯ್ ತಿರ್ಗಿದು ಬರ್ಕ ಪೂರ ವನಿತನ ಖರ್ಚಿಂಡವೆ ಆಲೆಲ್ಲ ತಂಪೋಪುನತೆ ಅಲ್ಲ ಪೂರ ಖರ್ಚು ನಮ್ಮ ತಿರ್ಗ್ಯಾರ ತಿನ್ಬೇರೆ ಪೂರ ಅಂಚ ಪೂಜಾರ್ಲೆ ಫುಲ್ ರಶ್ ಆಂಡು ಇತ್ತೆ ಅಂದಂದು ಥ್ಯಾಂಕ್ ಯು ಭಟ್ರೆ ಯಾನು ದುಂಬು 8 ವರ್ಷ ಇತ್ತೆ ಬಾಂಬೆಡು ಅಂದಂದು ದುಂಬು 8 ವರ್ಷ ಬಾಂಬೆಡು ಇತ್ತೀನಿ ಓ ಅಂದೆ ಕೋಟೆನ್ರೆ ಅಂದು ಕೋಟೆನ್ ಪೋಯ್ ಮಾತಾ ಪೊಯ್ ಬಸ್ ಹೋಗು ವನಿತಾ ಬಸ್ ಹೋಗಿ ದುರ್ಗಮ್ಮನ ವನಿತಕ್ಕ ಎನ್ನ ಒಂಜಿ ಬುಡ್ ಪೂಜೆರು ಅದೇ ಎಂಕ್ಲ ಟಿಕೆಟ್ ಆಲೆ ಮನ್ಪುನು ಅತ್ತ ಸಚಿನ್ ದಾನೆಕ್ಕ ಸಲಿ ಹಾಯ್ ಎಂಚೋಲಾರು ಎಡ್ಡೈತೆ ಬತ್ತಿನ ಖುಷಿ ಆಡವೆ ಒಂಜಿ ಲೈಕ್ ಕೊಲ್ಲ ಅಂಚೆನೆ ನಿನ್ನ ಬುಡ್ರೆಗ ಆಪುಜಿ ಶೋಭ ಅಂದಂದ ಅಲ್ತು ಪೂರ ಲಾಟ್ ಗೊತ್ತುನ ವನಿತಾ ಅಲ್ಲಿ ಈತ ದಿನ ಮೂಲ ಇತ್ತಲ್ಲ ಊರುಡು ಒಂಜಿ ದಿನಾಂಡಲ್ಲಿ ಎತ್ತಲ್ಲ ಉಡುಪಿಗೆ ಬಲ್ಲೆ ಅನ್ನಲ್ಪ ತಿಕ್ಕುವೆ ಮೀಟಾಕ ಪಂಡದು ದಾದ ಚಲಿ ಮಾರೆ ನಿಕ್ಕಿ ಚಲಿಯ ಎನ್ನ ಸೆಕೆಟ್ ಮುಂಡ ಪುರ ಚಂಡೆ ಅಂತ ಆಲ ಪೋಡ್ರಿಗಿಡು ದಾಲ ಬಾರ್ದಿನ ಇಜ್ಜಾನ್ ನಮಸ್ತೆ ರೀ ಅಕ್ಕ ಓಲಿತ್ತಾರೆ ಮಾರ ಅಶೋಕೆರೇರು ಸುದ್ದಿ ಇಜ್ಜೀರ್ನ ಅಂದ ಎನ್ನ ಮೋಕೆದ ಅಕ್ಕ ಸೋಬು ಈ ಬಂಧನ ಜನ್ಮದ ಅನುಬಂಧನ ಪಿಕ್ಚರ್ ಸಾಂಗ್ ಬಂದೆ ಸೌಖ್ಯಯೇ ಅಂದೆ ಎಡ್ಡಾಂಡವೆ ಅಂಚನೆ ಒಂಜಿ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಕನೆಕ್ಟ್ ಆದಿತ್ತಿಜ್ಜಾಡ ಒಂಜಿ ಕನೆಕ್ಟ್ ಅಲ್ಲವಿ ಇನ್ನು ಶಾರ್ಟ್ ವಿಡಿಯೋ ಕೆಲ ವ್ಲಾಗ್ ಮಾತ ಬರ್ದಿ ಇಂಚೋಗಿತ್ತೆ ಒಂಜಿ ವ್ಲಾಗ್ ಕಂಟಿನ್ಯೂ ಮಂತಂದಿಜ್ಜಿ ಒಂದೇ ಪ್ರಾಬ್ಲಮ್ ಇತ್ತು ನತ್ತೆ ಅಂಚ ನಾನು ತುಕ ಏನು ಟ್ರೈ ಮಲ್ಪೆ ವ್ಲಾಗ್ ಮಲ್ಪೆರ ಏನು ಥ್ಯಾಂಕ್ ಯು ಶೋಭಾ ಸಚಿನ್ ವನಿತಾ ಅಲ್ಲ ಮಾರ್ರೆ ಅಕ್ಷಯ್ ಕುಮಾರ್ ಬತ್ತೇರು ಪಿಕ್ಚರ್ದ ಹಾಯ್ ಅಕ್ಷಯ್ ಕುಮಾರ್ ಪಿಕ್ಚರ್ದಾನೆ ಬರ್ತಿದ್ದ ಅಕ್ಷಯ್ ಕುಮಾರ್ ಓಮೋ ಹಿಂಗ್ ರಿಯಲ್ ಲೈಫ್ ಅಕ್ಕ ಮೆಗ್ದಿ ಇಜ್ಜಿಂಡಲ್ಲ ಲೈವ್ ಅಕ್ಕ ಮೆಗ್ದಿ ತಿಕ್ಕದೇರಿ ಖಂಡಿತ ಶೋಭಾ ರಿಯಲ್ ಲೈಫ್ ಇಜ್ಜಿನಲ್ಲ ಮಲ್ಲೇಜು ನಿಕ್ ಇಂಚ ಅಕ್ಕ ಮೆಗ್ದಿ ಅನ್ನೆ ಮೆಗ್ಗಿ ಹಾಕೊಂಡು ಮಾತಿಕೊಂದಿಲ್ಲ ಅವು ನಿಜವಾದ್ಲ ಗ್ರೇಟ್ ಖಂಡಿತ ಹರೇ ಕೃಷ್ಣ ಹರೇ ರಾಮ
ಬನ್ನಿ ಬನ್ನಿ ಜನರೇ, ನಮ್ಮ ತುಳುನಾಡಿನ ದೇವತೆಗಳು ಬಂದಿದ್ದಾರೆ. ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ, ಮಾಡಿ ಪಾಲು ಮಾಡಿ. ಎಂತ ಪಾಲು ಮಾಡೋದು? ಫಾಲೋ ಮಾಡಿ ಅಂತ ಹೇಳಿ ಆಯ್ತಾ, ಲೈಕ್ ಮಾಡಿ ಅಂತ. ಶಾಂತಯರ ಎಂತ ಹೆಸರು ನಿಮ್ಮದು? ಥ್ಯಾಂಕ್ಸ್ ಆಯ್ತಾ ನಿಮಗೆ, ತುಂಬ ತುಂಬ ಥ್ಯಾಂಕ್ಸ್ ನಿಮಗೆ. ಅಕ್ಷಯ್ ಕುಮಾರ್ ಪಿಕ್ಚರ್ ಆ್ಯಕ್ಟರ್ ಬರ್ತೀರಿ, ಹಿಂದಿದ್ದು ಪಿಕ್ಚರ್ ಆ್ಯಕ್ಟರ್ ಏನೊಂದು ಚಾನಲ್ಗೆ ಒಂದು ಅಕ್ಷಯ್ ಕುಮಾರ್ ಬರ್ಬೇಕು ಮಲ್ಲ ವಿಷಯನೇ ಅತ ಶೋಭಾ ನಿಜ ಅಂದು ವನಸಾಂಡೆ ಎನ್ನ ಇಜ್ಜಿ ವನ ಸಾತಜಿ ಅಕ್ಷಯ್ ಕುಮಾರ್ ಅಂತ ಲೇಟ್ ಉಂಡು ಬೊಕ್ಕ. ದೀಪಕ್ ಹಾಯ್ ಅಕ್ಕ, ಹಾಯ್ ನಮಸ್ತೆ. ದೀಪಕ್ ಎಂಚೊಲ್ಲರು ಸೌಖ್ಯತೆ ಅಂಚೆ ಒಂಜಿ ಲೈವ್ ಒಂಜಿ ಲೈಕ್ ಕೊರ್ಲೇವೆ ಅಂಚೆ ಕನೆಕ್ಟ್ ಆಗಿತ್ತು ಜೇಡ ಏರ ಅಂಡಲ ಕನೆಕ್ಟ್ ಆಲಿ ಮುಲ್ ಪಿನ್ನ ಐಡಿಗೆ ಏಲೈತದ ಕನೆಕ್ಟ್ ಆಲಿ. ಓಕೆನಾ ಶೋಭಾ ಬುಲಿಪುಂದಾಯಿಗ್ಯಾ ಟೆನ್ಷನ್ ಮಲ್ಪೊಚ್ಚಿಯಾ ನಿಕ್ ಮಲ್ಲ ಅಕ್ಕ ಅದು ಯಾನುಲ್ಲ ಎಲ್ಲಿ ಅಕ್ಕ ವನಿತಲ್ಲ ಮಲ್ಲಕ್ಕ ಯಾನು ಸಚಿನ್ ಅನ್ನೆ ಉಳ್ಳೇರು ಕಡಲ ಮಗೆ ಪಲ ಎಂಡು ಸುತ್ತಿ ಸುಜಿ ಮಾತು ಮೆಗ್ಗೆನಕುಲು ಮಾತು ಉಳ್ಳೇರು ಜೈ ಶ್ರೀರಾಮ್ ಪನೊಂದುಲೇರು ಕಡಲಪ್ಪ ಜೋಕುಲು ಸಚಿನ್ ಅಪ್ಪ ಅಲ್ಲೇ ಭಾರತಕ್ಕ ಪಾರ್ಟಿ ಎಂಕು ದಿಕ್ಕು ಸೋಬಕ್ಕ ವರಿತಕ್ಕ ಏನನ್ನು ಬುಡಿದು ಪಾರ್ಟಿ ಮಲ್ತೀನಿ ಅತೇ ಆವಡಿ ಪೋ ಮಾರಯ್ಯ ಅಲ್ಲ ಬತ್ತೆ ಆ ಎಡ್ಡದ ಈ ಪಾರ್ಟಿ ಮಲ್ಪನಾಗ ಬರ ಸದನ ಅಂದ್ರೆ ಗುಲ್ದಿತ್ತ ಎಂಕುಲು ಎಂಚಿನ ಬಿಲ್ಲು ಗೊತ್ತಾನೆ ನಾನು ಸೋಬ ಪೂರ ಎಂಕುಲು ಬರ ಸಚಿನೇರ್ಲ ಬತ್ತಿತ್ತೆ ನಮ್ಮ ಪಾರ್ಟಿಗೆ ಎಂಚಿ ಜಾಲಿ ಆತನ ಬಂಡ ಏರ್ಲಿಜ್ರಿ ಒರಿ ದಿನ ಪೂರ ಎಂಕುಲು ಕೊರ್ಲಿ ಎಂಕುಲು ಎನ್ಯ ದೀಪ ಇತ್ತು ನೆಡ್ಡೆ ಆತು ಒಂದು ತೂಲ ಶೋಭ ದೀಪ ಬತ್ತೀನಿ ಕೇಳುವಂತ ದೀಪು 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 ಒಂದು ಜೇತುಲ್ಲಾಡು ದಾದಿ ಕಿರೀಟ ಬೇಜಾರು ಮಲ್ಪೊರ್ಚಿ ಕೋಟೆ ಅಂದ್ರೆ ಅನ್ನ ಮೆಗ್ಗೆ ಅದು ಎಂಕುಲುಲ್ಲ ಅದೇ ಅಂದೆ ಅನ್ನ ಮೆಗ್ಗಿನಕಲ್ಲ ಅದು ಎಂಕುಲುಲ್ಲ ಟೆನ್ಷನ್ ಮಲ್ಪೊರ್ ಜವ. ಹಾಯ್ ದೀಪಿಕಾ ಏರಿಯ ದೀಪಿಕಾ ಸಚಿನ್ ಮಾರವ್ ದೀಪಿಕಾಗೆ ಪೆಲಕಾಯ್ದ ಸ್ಪೆಷಲ್ ಮಲ್ತಾರ ಅದೇ ಅವರ ಈಗ ಪೆಲಕಾಯಿ ದಿಕ್ಕಿದಿಜಿ ಮಾರ್ರೆ ಓಲುಂಡು ಪೆಲಕಾಯಿ ತಕ್ಕೆ ಹಿಂಗೆ ಕೊಂಚ ಪೆಲಕಾಯಿ ಕಂದುಕೊರ್ಲಿ ಅನ್ ಪೆಲಕಾಯಿ ದೋಸೆ ಮನ್ಪದ ಪೆಲಕಾಯ್ದ ಗಟ್ಟಿ ಮಲ್ಪುಡು ಬಂದು ಭಾರಿ ಆಸೆ ಉಂಡು ಆತಿಜಿ ಇಟ್ನೈಟಲ್ಲ ಮನ್ಪುಗ ಇಜ್ಜಿ ಬೇಜಾರು ಇಜ್ಜಿಗೆ ಊರ್ದ ಮೀನು ಮಿಸ್ ಮಲ್ಪೆ ಒಬ್ಬಾ ಸರಿ ತಿಂತಾತ ಇಟ್ನೈಟ ಅಂತ ಪೋನ ಕೋನು ವನಸಾಂಡೆ ಮೇಡಮ್ ಸಂತಯ್ಯ ಹಿರೇಮಠ ಓ ಸಾರಿ ಸರಿ ಹೋದರ ಬಂಗಾಣ ಸಾರಿ ಅವಿ ವನಸಾಂಡೆ ಮೇಡಮ್ ಶಾಂತಯ್ಯ ಹಿರೇಮಠ ಥ್ಯಾಂಕ್ ಯು ಎನ್ನವನ್ನ ಸಾತ್ ಜೊತೆ ಲೇಟ್ ಉಂಡು ಇನ್ನ ವನಸಾಂಡೆ ಮಿಸ್ ಮಲ್ಪು ಜಯಲ್ಲ ಬಾಕ್ಸ್ ಪಾಡದು ಪಾರ್ಸೆಲ್ ಮಲ್ಪೊಡ ಮೀನು ಅಂದ್ ಪಾರ್ಸೆಲ್ ಮಲ್ಪೊಡ ನಿಕ್ಕ ಕೊನಾರೇಗ ಅಂದ ಸಚಿನ್ ತೇಲ್ತೊಂದಿಲ್ಲೇರು ಸೋಬಲ ತೇಲ್ತೊಂದಿಲ್ಲೇರು ದೀಪು ಊರ್ದ ಮೀನು ನಮ್ಮಲ ಮಿಸ್ ಮಲ್ಪ ಊರ್ಡಿ ತೆಮೀನಿಜ್ಜಿ ಒಲ್ಪದಂತ ಮೀನು ಐಸ್ದ ಉಪ್ಪುನು ದೀಪು ಎಂಚೊಲ್ಲೆ ಹುಷಾರುಲ್ಲನಾ ಇತ್ತು ಎಂಚೊಲ್ಲ ಓ ದೀಪಿಕಾ ಬತ್ತೇರು ಓ ರಾಮ ದೀಪಿಕಾ ಅತ್ತಿಯೇ ದೀಪು ఆయన పుదర్ దీపక్ పండుదే దీపక్ లేపు హాయ్ దీపు ఈరు దీపిక ఆ దీపును దీపిక లేపును యారు దీపిక అత్తే దీపక్ యాంకల్ దీపు లేపును ఉండు బోర్డు పుష్పಕ್ಕ ಉಂಡು ಬೋರ್ಡು ಪುಷ್ಪಕ್ಕಗೆ ವಾ ಪುಷ್ಪಕ್ಕ ಇರ್ನ ಪುಷ್ಪಕ್ಕನಾ ನೀರು ರವಿ ಅಂಜಿ ಹಾಯ್ ದೀಪಿಕಾ ದೇವೇರಿಗೆ ದೀಪದಿದ ಆಂಡೆ ದಮಾರೇ ಅವು ದೀಪು ఆయన పుదరు దీపక్ పండదు ఎంకులు ఆయన లేపును దీపు పండదు అంచ అవి ఏది అక్షయ్ కుమార్ ಪಿಕ್ಚರ್ ದಾರಿಯಾ ಹಿಂದಿ ಪಿಕ್ಚರ್ದ ಆ್ಯಕ್ಟರು ಎನ್ನ ಲೈವ್ ಇಷ್ಟ ಅದಾರ ಬತ್ತಿನಿಗೆ ಕೇಳಿಗೆ ಎಲ್ಲ ಬೋರ್ಡ ವರಿತ ಮೀನು ಓ ಬಸ್ ಬಂದು ಪಾರ್ಸೆಲ್ ಪಾಡ್ಗ ಇತ್ತೆ ಚೂರು ಸರಾತೆ ಪೋಪುಜಿ ಇಲ್ಲಲೇ ಉಲ್ಲ ಚೂರ್ಡೆ ಸಾಂಡು ಪೋಡು ಬಡ್ಡೆ ಪೂರ ಅಂದ ಅತ್ಯದೀಪು ಈ ನೆಟ್ಟುಪ್ಪುನತ ಬೋಟ್ ಮಲ್ಲ ನೆಟ್ಟುಪ್ಪುನತ ಶಿಪ್ಪುಡು ಬಾಕಿ ಈ ಬೋಟು ಡೆಂಚ ಪೋಪುನಿ ಪಾರ್ಸೆಲ್ ಮಲ್ಪಲೆ ಎಲ್ಲ ಬೊಚ್ಚಿ ಬೇತ ದಿನ ಕೊರ್ಲೆ ಅಲ್ಲೇ ಕೊನೆಯಲ್ಲಿ ಬಂಗಾಪುರ್ಗೆ ಬೊಕ್ಕ ಪುಷ್ಪಕ್ಕ ವನಸಾಂಡಿ ಇಚ್ಚಿ ಏನು ವನಸ ಆತಜಿ ನನ ಓಡು ನೀ ಒಂತೆ ಮೀನ್ದ ಕಸಿಂಡು ಬೊಕ್ಕ ಏನು ಮೆಂತೆ ಸೊಪ್ಪು ಉಪ್ಪು ಕರಿ ಮಂತದೆ
ಬೊಕ್ಕ ಬಂಗುಡೆ ಒಂಜಿ ರಡ್ಡ್ ಕೈಪೆರೆ ಅವು ಆಂಡ ಕಾಯ್ದು ತಿನ್ಪೇಜಿ ನಿಜ್ಜು ನೆಲ್ಲೆಗೆ ಇಂಕ್ ಇನಿ ತಿನ್ಪುಜಾನ್ ನಿಕ್ಲೆಗ್ ಒಂಜಿ ಮೀನ್ ದರಾಗ ಅಂದು ಮಾರ ಶೋಭಾ ಈ ತಿನ್ಪುಜಾತ ಮೀನು ಮನ್ಪಂದೆ ಕುಲ್ಲು ಅಂದು ನಿಕ್ದಾದೇಕ ಶೋಭಾಗ್ ಏ ಈ ಶೋಭಾ ಮೀನ್ ತಿನ್ಪುಜಾನ ಮುಂದೆ ಜೇಂಚಿನೆ ಶೋಭಾ ಯಾನು ಪೊರ್ಲು ಇಜ್ಜೆನಾ ಶೋಭಾ ಯಾನ್ ಪೊರ್ಲು ಇಜ್ಜೆನ ಅಂತ ಕೇನೊಂದುಲ್ಲೇರಿಯಾ ಅಕ್ಷಯ್ ಕುಮಾರ್ ಯಾನ್ ತಿನ್ಪುಜಿ ಒಂದೀರು ದಯಾನಂದ್ ಬಂಗೇರ ಬತ್ತೇರು ಹಾಯ್ ಈ ಜನ ಓಡಿಪೋತಿರ್ ಮಾರೆ ಓ ದಯಾನಂದ ನಿನ್ನೊಂಜಿನ ಆರ್ದ ಎಂಕುಲು ವಾ ವಾ ನಂದ ಆತಂಡಿತ್ತೆ ಆವು ಶೋಭಾ ಭಟ್ರೆ ಆವು ಶೋಭಾ ಭಟ್ರೆ ಆವು ಪೋಪುನು ರಡ್ಡ್ ಮಂತ್ ಖರ್ಚಿ ಕರೀದು ಅಪ್ಪಗ ಪೂರ ಸರಿ ಆಪು ನಂದ ಅಂದ ದೀಪು ಕರೆಕ್ಟ್ ಪೊರ್ಲುಗು ವಾಡ್ಸ್ ಪೊರ್ಲು ಪಂಡ ಅವು ಅಕ್ಷಯ್ ಕುಮಾರ್ ಆಯ್ರದು ಬೊಕ್ಕ ಪೊರ್ಲುದ ಜನನೇ ಹೆಜ್ಜಿ ಏರ್ ಹೇಳಿದ ಪೊರ್ಲುಗು ವಾಡ್ಸ್ ಹೆಜ್ಜಿಗೆ ಯಾನ್ ಭಟ್ರು ಅಂದು ಸಚಿನ್ ಪೂಜಾರಿ ದಾದೆ ಫಿಲ್ಮಿದ ಹೀರೋನ ಉಂಡು ಅಂದೆ ಅಕ್ಷಯ್ ಕುಮಾರ್ ಫಿಲ್ಮದವ್ರು ಬಾಂಬೆ ಟು ತೂತಾನೈ ಸಚಿನ್ ಪೂಜಾರಿ ಆಯ್ ಬರೋದಿಲ್ಲೇರು ಶೋಭಾ ಪೂಜಾರ್ಲಾಗೆ ಅಕ್ಷಯ್ ಕುಮಾರ್ ತೇರ್ತಂದುಲ್ಲೇರು ಅಕ್ಷಯ್ ಕುಮಾರ್ನ ಬೊಡೆದಿ ಏರಿಯಾ ಪಾ ಪೊರ್ಲು ಮಾರ ಎಂಚಿ ಮುಸುಟಿಯವು ದಾ ಅವ ಅಕ್ಷಯ್ ಕುಮಾರ್ನ ಬಾಯಿ ಓಲುಂಡು ಕಣ್ಣು ಓಲುಂಡು ಮೂಗು ಓಲುಂಡು ಮುಂಜೆಲ್ಲ ಗೊತ್ತಾಪುಜಿ ಎಂಕ್ ಪೂರ ಹಾಕದು ಬಾರ್ದಿಲ್ಲ ಕೊಂಡು ಇಜ್ಜಿ ಯಾನ್ ಕೋರಿ ಮೀನ್ ತಿನ್ಪುಜಿ ನಾನು ಖಾಲಿ ವೆಜ್ ಏರು ಈ ಜನ ಈರು ಖಾಲಿ ವೆಜ್ ಇರು ಕೋರಿ ಮೀನ್ ತಿನ್ನೋಚು ದಯ ಪಂಡ ವೃತಪ ತಂದುಲ್ಲರ ತಾಂಚ ಅನ್ನ ಯಾನ್ ಭಟ್ರಿಯೇ ಶೋಭಾ ನನ್ನ ಭಟ್ರಾಯಿನಿ ಅಂದ ಅಲ್ಲಿ ಮೀನ್ ತಿನ್ಪುಜಲ್ಲ ತಂಚ ಪೂಜಾರ್ಲೆ ಉಂಡರ పొన్ను బోడు చలియాపు ఈ పోమారయ్య పొన్ను బోడు గ్యాగ్ ಅಲ್ಲಯ್ಯ ವನಿತಾ ಶೋಭಾ ಅಂಬೆ ದಯಾನಂದ್ಗ್ ಪೊಣ್ಣು ಬೋಡಿಗೆ ಏರ್ಲೊಂಜಿ ಪೊನ್ನಿತ್ತಿನ ಕಂತುಕೊರ್ಲೆ ಮಾರಾಯಗ್ ಮರಿಯಲೊಂಜಿ ಮದಿಮೆ ಆವಡಾಯೆ ನನ್ನ ಶೋಭಾ ಮೀನು ಎಗ್ ಮಟನ್ದ ವಿಷಯ ಗೆಪ್ಪೆರೆಜ್ಜಿ ಅಂದು ಶೋಭಾ ಅಕ್ಷಯ್ ಕುಮಾರ್ ತೇಳ್ತಂದುಲ್ಲೇರು ಎಂಚಿ ಮುಸುಂಟ್ರಿಯೋ ಅಕ್ಷಯ್ ಕುಮಾರ್ನ ಇಜ್ರಲ್ಲ ಶೋಭಾ ಪಲ್ಲಕನ ನಾಯ್ಕ ವಾಡ್ಸ್ ಹೆಜ್ಜಿ ಅವು ಈರು ಮಿಸ್ ಇಂಡಿಯಾ ಪನ್ಪುನಿ ಅವಿ ದಾದಾ ಸ್ಪೆಷಲ್ ಸಚಿನ್ ಮಿಸ್ಸಿಂಗ್ ನುಂಗೇಲಿ ಮೀನ್ ಅಂದಾಲೇರು ಮಿಸ್ಸಿಂಗ್ ಆಯಲು ಅಲೆಯ ವನಿತಾ ಸಿಸ್ ಎಂಕ್ ಮೆಸೇಜ್ ಮಲ್ತಿನಾ ಆಲಿತ್ತೆ ತೂಯಿನಿರ್ನ ಮೆಸೇಜ್ ಒಂದ ಲೇಟ್ ಆಂಡವೆ ತೂನ ಕೊಂಚ ಲೇಟ್ ಆಂಡ್ ಬೇಜಾರು ಮಲ್ಪಡ್ಚಿ ಫಸ್ಟ್ ಟೈಮ್ ಅದು ಪಾತೇರ್ನಿ ಬಾರಿ ಖುಷಿ ಸಚಿನರಿಗೆ ಮದಿಮೆ ಆತಿ ಜೆಂಕ್ ಯಾವಾದ ಯಾವ ಇರಿಗೆ ವಾಪಲು ನಾಡ್ಯಾನು ಈಗ ಆತಿಜಾರು ದಯಾನಂದಲ ಆತಿಜಾರು ಅದೇ 2 ಜನಗಳ ಸರಿಯಾ ನೀವು ಒಟ್ಟಿಗೆ ಕುಲ್ಲೆ ಓಲಾಂಡಲ್ಲ ಮಟಾಟು ಇರೆಗೆ ಪೊನ್ನು ತಿಕ್ಕುವೆ ಬೊಂಬೇಡು ಇದು ಪಿಕ್ಚರ್ ಅಕ್ಷಯ್ ಕುಮಾರ್ ಅದ ವನಿತಕ್ಕ ಪಾತೆರ್ಲೆ ಪಾಪಾರ್ಡ ನುಂಗೆಲ್ ಮೀನು ಬೋರ್ಡು ಕೋಟೇನ್ರೆ ನುಂಗೆಲ್ ಅಲ್ಲಿಗೆ ನಿಶಾಂತ್ ಹಾಯ್ ನಮಸ್ತೆ ಅಕ್ಕ ಶೋಭಕ್ಕ ಹಾಯ್ ನಿಖಿಲೇನೆ ಹೆಂಚಿನ ಸೇಲೆ ಮೀನ್ದ ಸೇಲೆ ಅಜ್ಜಿ ಇರ್ನ ಉಮೀದ್ ಜಾತ ಇತ್ತೆ ಊಟ ಆಯ್ತಾ ಶೋಭಕ್ಕ ಸಂತೆಡು ಉಂಡು ಪಾರ್ಸೆಲ್ ಮಲ್ಪೆ ದಪ್ಪದ ಮಂದಿರಿ ಪಾರ್ದು ಜೈದೆ ಆಯೇ ದಯಾನಂದ್ ದಪ್ಪದ ಮಂದಿರ ಪಾರ್ ಜೈದೆಗೆ ಆಯನೊಂಜಿ ಓಲಾಂಡಲ್ಲ ಕೊರೊಲ್ಲೆ ಮಾರ್ರೆ ಏರಾಡಲ್ಲ ಏರೆಲ್ಲ ಬೋಡ ದಯಾನಂದ್ ನುಂಗೆಲ್ ಮೀನು ತಿಂದು ಎನ್ಮ ತಿಂಗೋಲು ಕರಿಂಡು ಅಂದ ದಾಯ್ ತಿನ್ ಪೂಜಾರೀರು ಮೇಘನ ಬತ್ತಲು ಹಾಯ್ ಅಕ್ಕ ನಮಸ್ತೆ ಥ್ಯಾಂಕ್ ಯು ಮೇಘನ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಲೈಕ್ ಕೊಡಾಯ್ತಾ ನಿಶಾಂತ್ ತಮ್ಮಯ್ಯ ಲೈಕ್ ಕೊಟ್ಟಿ ಕೊರಿಯೇ ಓಕೆ ಕೊರಿ ಇವತ್ತು ಕೊರ್ಪ ಅಂದು ಗೊತ್ತುಂಡ ಇಂಕ್ ಥ್ಯಾಂಕ್ ಯು ಪೂಜಾರಿ ಅರೆ ಸಚಿನ್ ಪೂಜಾರಿ ಊಟ ಆಯ್ತು ತಮ್ಮ
ಸೂಪರ್ ಲೈವ್ ಅಕ್ಕ, ಥ್ಯಾಂಕ್ ಯು ಅಕ್ಷಯ್ ಕುಮಾರ್. ಶೋಭಾ ಉಳ್ಳಾರಿಯೇ, ಶೋಭಾ ಸೂಪರ್ ಉಳ್ಳಾಲ್, ಸೂಪರ್ ಲೈವ್, ಥ್ಯಾಂಕ್ ಯು ಮೇಘಾ, ಸೂಪರ್ ಲೈವ್, ಥ್ಯಾಂಕ್ ಯು ಸಪೋರ್ಟ್ ಮೆಸೇಜ್, ಥ್ಯಾಂಕ್ ಯು. ಅಜ್ಜಿಗೊಂತೆ ನಂಜಿ ಜಾಸ್ತಿ ಟೆನ್ಷನ್ ಮಲ್ಪಡ್ಚಿ ಅಂದು ಅರ್ನ ಉಮ್ಮಿ ಬೈಜಿ, ಸೂಪರ್ ಲೈವ್, ಥ್ಯಾಂಕ್ ಯು. ಉಮ್ಮಿ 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 ಬಂಡ ಏರ್ ಗೊತ್ತು ನಾ ಉಮೇಶ ಬಂಡದ್ದು, ಅರೆ ಉಮ್ಮಿ ಬೈಜಿ ಐಕ್ ಓ ಉಮೇಶ ಒಂಚೂರು ಬಲ ಮಾರಯಲ್ಲ ಇವಾಗು ಅಯ್ಯ ಅಜ್ಜಿರೊಂಜಿ ಮೋನೆದ್ದು ಪಾತಿರ್ಲ ಮಾರಯ್ಯ ಎಗ್ ಗೊತ್ತಿಜ್ಜಿ ಅಕ್ಷಯ್ ಕುಮಾರ್ ಪಿಕ್ಚರ್ದಯ್ಯ ನೀ ಗೊತ್ತಿಜ್ಜಾ ಪಿಕ್ಚರ್ದ ದಯಾನಂದ ವಾಟ್ ಹ್ಯಾಪನ್ ದಾದಂಡು ಸಜ್ಜನ್ ಮುಜ್ಜ ದಾಡಿ ತೆಲ್ಪು ಒಂದು ಏರಿಯಾ ಕೆಂಪಣ್ಣ ಬರ್ತೀನಿ ಅಜ್ಜಿನ ಸಂಬಂಧನಾ ಹೂಲಲಲ. ಹರೇ ಕೃಷ್ಣ ಹರೇ ರಾಮ, ಸೂಪರ್ ಲೈವ್, ಥ್ಯಾಂಕ್ ಯು. ಸಚಿನ್ ಮುಂಬೈದ ಪೊನ್ನಾವ, ಸಚಿನಿಗೆ ಮುಂಬೈದ ಪೊನ್ನಾವಗೆ ಗೋವಿಂದ ಗೋವಿಂದ, ಸಚಿನಿಗೆ ಮುಂಬೈದ ಪೊನ್ನಾವ್ ಆವತೆ ದಯ ಬಲೆ ಆಫ್ರಿಕಾಡು ಪೊನ್ನುಂಡು ಬಲೆ. ಓ ದೇವಾ ಇಜ್ರಲ್ಲಿ ಇದು ಕರೆಕ್ಟ್ ಬಂಡಾರ್ ದಯಾನಂದ ನಿಕ್ಕ ಆಫ್ರಿಕಾದ ಪೊನ್ನೆ ಆವಿಯ ನಿಕ್ಕ ಮುಲ್ತ ಪೊನ್ನು ಬರ ಸಟ್ಟ ಆವಂದ ಬುಡ್ದು ಹೋಗ್ಬೇರತ್ತ ಆಫ್ರಿಕಾಡು ಈ ಬೊರ್ಚಿ ಬಂಡಲ ಹಾಕೊಂಡು ನನ್ನ ಬುಡ್ದು ಹೋಗ್ಬಜಿ ನಿನ್ನ ಒಟ್ಟಿಗೆ ಅಂಟು ದುಪ್ಪೇರ ಆಫ್ರಿಕಾದ ಅಲ್ಲಾರ ಆಫ್ರಿಕಾದ ಮೇರು ಪೋಪನಾ ಬಲ ಪೋಲೆ ಮಾರವರ. ಸೂಪರ್ ಲೈವ್, ಥ್ಯಾಂಕ್ ಯು. ಆಫ್ರಿಕಾದ ಉಂಡಿಗೆ ಪೋ ಅಲ್ಲೇ ವನಿತ ಸಿಸ್ ಜಾಲಿ ಪಾತಿರ್ಬೇರು ಬಟ್ ಎಂಕ್ ಇನಿ ಫಸ್ಟ್ ಟೈಮ್ ಮೆಸೇಜ್ ಮಾಡ್ತೀನಿ ಅಂದ ಭಾರಿ ಖುಷಿ ಅನ್ನದೆ. ಮುಂಬೈದ ತೂಕ ಶೋಭಾ ಏರಿಗೂ ಸಚಿನಿಗ ಆರ್ಯನ್ನ ಅಕ್ಕ ಆರು ಜಾಲಿ ಇಲ್ಲೇರು ಅಂದ್ ಹೊರ ಗುರ್ತಾಯಿನೇಟ ಕಾಲೇ ಪಾತಿರ್ವಲ್ ಎಂಕ್ ವಾ ಊರ್ದ ಪೊನ್ನುಲ ಬೊರ್ಚಿ ವನಿತಕ್ಕ ನಂಬಿಕೆ ಇಲ್ಲ ದಯಗ್ ಇಂಗಲ ಕಾಲದ ಹುಡುಗಿರ ಮೇಲೆ ಯಾಕೆ ಇಲ್ಲವಾ ನಿಮಗೆ ನಂಬಿಕೆ? ಹುಡುಗಿಯ ಮೇಲೆ ನಂಬಿಕೆ ಇಲ್ಲವಾ ಹಾಗೆ ಹೇಳುದ ನೀನು? ಬೊರ್ಚಿಯೇ ಊರ್ಡವು ಮುಲ್ಪ ಜಾತಿ ಬರ್ರೆ ಬಲ್ಲಿ ಜಾತಿ ಪತ್ತೊಂದು ಬರ್ಪುನ ಪಿದೈ ಪೋಯಿ ಪೋಲೆಗೆ ಏರು ಜಾತಿ 19 ಶೋಭಕೋಟೆ ಅನ್ನುಂಡು, ಸಚಿನ್ ಪೂಜಾರಿ ಉಂಡು, ಬೊಕ್ಕ ವನಿತಾ ಸಾಲಿಯನುಂಡು. ಅವು ಪೂರ ನಮ್ಮ ಇಮೇಲ್ ಬನ್ನಗೊಂಡತೆ ಅಜ್ಜಿ ನಮ್ಮ ಜಾತಿಡೆ ಬರ್ಪುನ್ ನಮ್ಮ ಕವು ದಾದ ಮಲ್ಪರ್ ಲಾಪುಜದೆ. ಏನು ಅಡುಗೆ ಊಟಕ್ಕೆ ಸ್ಪೆಷಲ್ ಸೊಬ್ಬಕ್ಕ? ಅವಳಿಗೆ ವೆಜ್ ಅಂತೆ, ನನಗೆ ಸಹ ವೆಜ್ ಆಯ್ತಾ, ನನಗೆ ತರಕಾರಿ. ಅವಳಿಗೆ ವೆಜ್, ನನಗೆ ತರಕಾರಿ ಆತ ಶೋಭಾ. ಉನ್ಕ ಎಗ್ ಊಟಕ್ಕೆ ಎಗ್ ನಿಶಾಂತ್, ನಿಶಾಂತ್ಗೆ ಅವಳಿಗೆ ಎಗ್ ಅಂತ ಆಯ್ತಾ. ಆರ ಅಕ್ಷಯ್ ಕುಮಾರ್ ದಯಾನ್ ಶಿಲ್ಪ ಶೆಟ್ಟಿ ಅಪ್ಪ ಎಡ್ಡ್ಯಾಂಡ್ 2 ಜನಕ್ಕೆ ಸರಿ ಆ್ಯಂಡ್ ರಾಜೇಶ್ ಶೆಟ್ಟಿ ಹಾಯ್. ಆ ಪೊಂಜು ನೈಡ್ ಮಲ್ಪಿ ಅಕ್ಕ ಅಜ್ಜಿನ ದಾಯಿಗ್ಯ ಅವು ಇಂಚೆ ಬರ್ಬಿಡ ತವಿಕ್ ಬನ್ನ ಅಂದಾರು. ಸೂಪರ್ ಸೋಬಕ್ಕ, ಥ್ಯಾಂಕ್ ಯು. ನಿನಗೆ ಏನು ಸ್ಪೆಷಲು? ಮೌನ ಏನು ಸುದ್ದಿಲ್ಲ ಪಾಪ, ಮೌನಿಗೆ ಮದುವೆ ಆಗ್ತದುಂಟಾ? ಅಲ್ಲೇ ಯಾರಿಗೆ ಪೊನ್ನು ಬೋಡ್ಗೆ ಅಂದ ಪೊನ್ನು ಬೋಡ್ಗೆ ಪೂಜಾರ್ಲೆ ಓ ಪೂಜಾರ್ಲೆ ಬಂಡ ಜಾತಿಡ್ ಬರ್ತೀನಿ ನಮ್ಮ ಪುದರ್ದ ಒಟ್ಟಿಗೆ ಬರ್ತೀನಿ. ದಯಾನಂದ್ ಪೊನ್ನುಂಡ ಆಪುಜಿ ದಯಾನಂದ್ ಪೊನ್ನುಂಡ ಆಪುಜಿಗೆ ವನಿತಕ್ಕ ಹ್ಯಾಪಿ ಜರ್ನಿ ಆಪುಡು ಪಲ್ನೆಗೆ ಫಸ್ಟ್ ರ್ಯಾಂಕ್. ಏರಿಗೆ ಫಸ್ಟ್ ರ್ಯಾಂಕ್? ಥ್ಯಾಂಕ್ ಯು ಶೋಭಾ. ಏರಿಗೆ ಫಸ್ಟ್ ರ್ಯಾಂಕ್ ಯಾರಿಗೆವಾ? ಒಬ್ಬ ಶಿಲ್ಪ ಶೆಟ್ಟಿ ಹಿರೇನು ಮದುವೆ ಆವೋಡು ಪಂಡ ಈರು ನೆಕ್ಸ್ಟ್ ಜನ್ಮಡು ಬರೋಡು ಆಫ್ರಿಕಾಡು ಉಂಡು ಎಡ್ಡೆ ಪೊಂಡು 4 ದಿವಸ ಹತ್ತಿರ ಉಂಡು ಪೊನ್ನು. ದಯಾನಂದ ನಿಕಟ 4 ದಿವಸ ಹತ್ತಿರ ಪೊನ್ನುಂಡಿಗೆ ಆಫ್ರಿಕಾಡು ಆಪರ ಎಲ್ಲೆಲ್ಲೂ ನೀನೆ ಬಸ್ ಎಲ್ಲೆಲ್ಲೂ ನೀನೆ. ಭಾರತಕ್ಕ ಕಾವ್ಯ ದಾನ್ವಲು ಕಾವ್ಯ ಉಲ್ಲಲಿಯ ಹುಷಾರುಲ್ಲ ತೊಂದರೆ ಅಜ್ಜಿ ಅಂದೆ ಇದು ದಾಲ ತೊಂದರೆ ಅಜ್ಜಿ. ಹಾಗೆ ಇಲ್ಲಿ ಪಿನ್ ಮಾಡಿದ ಐಡಿಗೆ ಕನೆಕ್ಟ್ ಆಗುವವರು ಕನೆಕ್ಟ್ ಆಗಿ ಆಯ್ತಾ. ಸೂಪರ್ ಲೈವ್, ಥ್ಯಾಂಕ್ ಯು. ದಯಾನಂದ ತೆಲಿಪುನ ಆಫ್ರಿಕಾದ 4ನೇ ದಿವಸ ನೀರು 5ನೇ ಆಪರ್ ಮಾರ
ಈ ರೈನ ತಾಂಡೆ ಇದಕ್ಕೆ ಮಂಡ ಬೆಚ್ಚ ಇಜ್ಜಿ ಇದಕ್ಕೆ ಸಟ್ಟ ಹಾಪುಂಡು ಐನೆತ್ತ ಸಟ್ಟು ಆಸ್ತಿ ಅಂತಸ್ತುಂಡಿ ಪೋಡಿಗೆ ಇಜ್ಜಿ ಅದೇ ಅಕ್ಷಯ್ ಕುಮಾರ್ సూపర్ లవ్ థ్యాంక్ యూ సూపర్ లవ్ థ్యాంక్ యూ ఇంకా ఆఫ్రికాದ పొన్ను బి ಅಲ್ಲೇ ಮಲ್ಲೆಜ್ಜಿ ರಾಯಜರ ಮಲ್ಲೆಜ್ಜಿ ಅಕ್ಷಯ್ ಕುಮಾರ್ ಸಚಿನ್ ಪೂಜಾರಿಗೆ ಪೊನ್ನು ಬೋಡಿಗೆ ಆಫ್ರಿಕಾದ ಕೊರ್ಲೇವೆ ಸೂಪರ್ ಥ್ಯಾಂಕ್ ಯು ದಯಾನಂದ ಬುಲ್ಪುರ್ಚಿ ಮಾರಾಯ ಆಲ ಬುಲಿಪುರ್ಚಿ ದಯಾನಂದ ಅಕ್ಕ ವನಸಾಂಡ ಎನ್ನ ವನಸ್ಸು ಎಂಕದೇನೆ ಪಿಜ್ಜಿ ವನಸಾತಿಜಿ ವನಸಾತಿ ಜಾವ 10 ಜೋಕುಲ್ಲ ಉಂಡು ಡೋಂಟ್ ವೇರಿ ಮಲ್ಲೆಜ್ಜಿ ಆಯ್ ಸಾಂಕ್ವಿ ಆತ ಸಾಂಕುನತ್ತ ಆಯ್ ಕೆಪಾಸಿಟಿ ಉಂಡು ಈ ಟೆನ್ಷನ್ ಮನ್ಪೊಡ್ಚಿ ವಾಯ್ 10 ಪದ್ರಡಿತ್ತನಲ್ಲ ಮಲ್ಲ ಟ್ರಿಕ್ ಕ್ರಿಕೆಟ್ ದಂಜಿ ಟೀಮ್ ಅಂತದ್ದು ಕುಲ್ವೆ ಐಟೆ ಜೀವನ ಮನ್ಪೊಲಿ ನಾಪಜಿ ಹೆಚ್ಚಿ ಆಸ್ತಿ ಅಂತಸ್ತು ತೂವರ್ಚಿ ಮಾರ ಎಡ್ಡೆ ಮನಸ್ಸು ತೂಲೆ ಇಜ್ಜಿ ಅವ ಆಫ್ರಿಕಾದ ಆಸ್ತಿ ಮನಸ್ಸು ತೂವೋಡ ಹಾಪುಣು ಆಸ್ತಿ ತೀವೋಡ ಹಾಪುಣು ಎಲ್ಲ ಅಂದ್ರೆ ದಕ್ಕೆಡ ಸೂಪರ್ ಲೈವ್ ಥ್ಯಾಂಕ್ ಯು ಸಚಿನ್ ರಾಜೇಶ್ ಶೆಟ್ಟಿ ಹಾಯ್ ಅದೇ ಸಚಿನ್ ಏನ ಜೋಕ್ಲೆಗೆ ನಮ್ಮೆ ಆಪಿನ ಮಲ್ಲೆಜ್ಜಿ ಅವ ಕಾವು ಮೆಲ್ಲ ನಿಕ್ ಸೂಪರ್ ಲೈವ್ ಕೋಡೆ ಒಂಜಿ ಇನ್ಸಿಡೆಂಟ್ ತುಯ್ಯರೆ ಬುಡದಿನಿ ಕೇರ್ನ ಅನ್ನೆ ಎತ್ತೆ ಪೂರ ನಂಬರಿಗೆ ಗ್ಯಾಪ್ ಜೈಕೆ ಪೋಡಿಗೆ ಆಪಿನ ಆನುಲೆ ಮದುವೆ ಯಾರೆ ಸೂಪರ್ ಲೈವ್ ಥ್ಯಾಂಕ್ ಯು ಅಕ್ಷಯ್ ಕುಮಾರ್ ತಿಳ್ತಂದುಲ್ಲೆ ಸೂಪರ್ ಲೈವ್ ಮುಲ್ಪ ಪೂರ ಪೂಜಾರಿ ಪುನತ ಶೋಭಾ ಎಂಕಲ್ಲ ಒಂಜಿ ಚಾನಲ್ ಯಾನೊಂಜಿ ಪಂತ ಎಂಕಲ್ಲ ಏಟ ಪೂಜಾರ್ದು ಮಸ್ತ್ ಜಾಸ್ತಿ ಇಲ್ಲ ನಂಚ ಶೆಟ್ಟಿ ಒಂಜೊಂಜಿ ಬರ್ಪೇರು ಬಕ್ಕ ಇಂಚ ಮಿಕ್ಸ್ ಆದ್ ಬರ್ಪೇರು ಆಂಡ ಎನ್ನ ಲೈವ್ ಬರ್ಪುನಕುಲು ಮಸ್ತ್ ಎಡ್ಡೆ ಉಳ್ಳೇರು ವಾ ಜಾತಿ ಆಡದಾನೆ ವಾ ಜನಕುಲು ಆಡದಾನೆ ನಮಕ್ ಬೋಡಿ ತಿನ್ನಕುಲು ಮನುಷ್ಯರು ಆಯ್ತಾ ಮನುಷ್ಯರು ಬೋಡ ಹಾಪುನ್ ಬಕ ಐಕ ಅವು ಜಾತಿ ಇಂದು ಜಾತಿ ಬರ್ಪುಜಿ ನಮಕ್ ಸೂಪರ್ ಲೈವ್ ಥ್ಯಾಂಕ್ ಯು ಎಂಕ್ ಬೊರ್ಚಿ ಪೊನ್ನುಲ ಬೊರ್ಚಿ ಏರ್ಲ ಬೊರ್ಚಿ ದಯಾನಂದ ಇರ್ಸಿಲ್ಲ ಪಂಡ್ರ ಮೇಲೆ ಇತ್ತೇನಿ ಇತ್ತ ಅಕ್ಷಯ್ ಕುಮಾರ್ ಕೊರುವೇರತ ಇರೇಗೆ ಪೊನ್ನು ಆವಲೆತ ಓ ದೇವರೇ ಹೆಲೋ ವನಿತಕ್ಕಂ ಅಲ್ಲ ಅರ್ಷಿ ಬತ್ತಲ್ ಅರ್ಷಿತಾ ದೇವಾಡಿಗ ಅರ್ಷಿ ದೇವತ್ತ ಫೋಟೋ ತಾನೆ ಚೇಂಜ್ ಮಲ್ಪುನಿ ಸೂಪರ್ ಲೈವ್ ಥ್ಯಾಂಕ್ ಯು ಎಂಕ್ ಮದಿಮೆ ಬೊಡ್ಚಿ ಈರತ್ತ ಬನ್ನಿತ್ತೆ ಎಂಕ್ ಆಫ್ರಿಕಾದ ಪೊನ್ನು ಬೋಡುಂದು ಸೂಪರ್ ಲೈವ್ ಥ್ಯಾಂಕ್ ಯು ಅರ್ಷಿ ಸೂಪರ್ ಲೈವ್ ಸೋಬು ಗಿರೀಶ್ ಪೂಜಾರಿ ಅಲ್ಲ ಎಂದುಲ ಬರ್ತೀನಿ ಗಿರೀಶ್ ಪೂಜಾರಿ ಬರ್ತೀನಿ ನಮ್ಮ ಪೂರ ಪೂಜಾರಿ ಅರ್ಷಿ ಬತ್ತಲ್ಲ ಅರ್ಷಿ ದೇವಾಡಿಗೆ ಬರ್ಪುಡು ಅಂಚ ನಮ್ಮ ಪುದರ್ ದೊಟ್ಟಕ್ಕೆ ನಮ್ಮ ಒಂದು ಜಾತಿದೊಂಜಿ ಬರ್ಪುಂಡು ಐಕ್ ದಾದಂಪರ್ಲೆ ಅಪ್ಪಜಿ ದೇವರೇ ಸೂಪರ್ ಲೈವ್ ಅಂಚಂಡ ಈರ್ ಬ್ರಹ್ಮಚಾರಿ ಸೂಪರ್ ಲೈವ್ ಥ್ಯಾಂಕ್ ಯು ಸೂಪರ್ ಲೈವ್ ಪ್ಲೀಸ್ ಗಾಯ್ಸ್ ಏರ್ಲ ಮದುವೆ ಆವರ್ಚಿ ಬೊಡೆದಿನ ಕೇರ್ಪೇರು ಹರ್ಷಿ ಲೈವ್ ಎಂಡ್ ಮಾಡ ಲೈವ್ ಇತ್ತಲ್ಲತಾ ಅತಾ 10 ಜೋಕುಲ್ನ ಲೆಕ್ಕೋಡು ಬತ್ ಮೂಲು ಬೆನ್ನಿ ಬಲ್ಪೊಲಿಯೇ ಅಂದು ಮಾರೆ ಕನ್ನಡ ಬುಡಲಿ ಮಾರೆ ದೇಜಿ ಬಿಡ್ರೆಗ್ ಆ 10 ಜೋಕ್ಲು ಬೈಬಾಡೋದುಪ್ಪ ಸೂಪರ್ ಲೈವ್ ಅಮೆರಿಕದ ಬುಡ್ಚಿ ಎಂಕ್ ಖಾಲಿ ಹೋಯ್ತಾ ಖಾಲಿ ಇಂಡಿಯಾದ ಯಾವಾಗ ಬರೆತಿರೋದೊಳಗೆ ಸೂಪರ್ ಲೈವ್ ಥ್ಯಾಂಕ್ ಯು ಹೌದಾದ ಬರೀತೀನಿ ಅಮೇರಿಕದ ಬುರ್ಚಿಗೆ ಸೂಪರ್ ಲೈವ್ ಬರ್ಸ ಉಂಡ ಅಲ್ಪ ಸಚಿನ್ ಎಂಗಲ್ಪ ಬರ್ಸ ಇಜ್ಜಿ ನೋ ಇಂಚಿ ಬರ್ಸ ಭಾರಿ ಕಮ್ಮಿ ಅಕ್ಕ ಭಾರಿ ಕಮ್ಮಿ ಇಜ್ಜಿದಲ್ಲ ನಮಕ್ ಬರ್ಸನೇ ಇಜ್ಜಿ ಲೈವ್ ಮ್ಯೂಟ್ ದೀತೆ ವಿಡಿಯೋ ವಾಯ್ಸ್ ಆಫ್ ಮಾಡ್ತದ ಇಂಚಿಲಾಗಿದೆ ಒನಸಿಗು ಒನಸುನ್ನೊಂದುಲ್ಲೆ వాళ్ళు ಒನಸುನ್ನಾಗ ಅವೇನು ಮ್ಯೂಟ್ ಮಾಡ್ತದ ಮೂಲ ಬರ್ತದ ಒನಸು ಮಾಡ್ಪುಣ ಎಂಕಲೆ ಅತ್ತ ಅರ್ಷಿ ಮದುವೆ ಆ ಒಂದಿನಕ್ಲಿಗೆ ಆರಿ ಮದುವೆ ಆ ಒಂದಿನಕ್ಲಿಗೆ ಆರಿ ಪನ್ಪುನು ಮದುವೆ ಆವರ್ಚಿ ಪಂಡದ ಬೊಡೆದಿನ ಕೆರ್ಪೇರು ದಾದ ಅನ್ಪುನು ಪೊನ್ನುಲು ಪೋಡಿಯೋಡು ಮದುವೆ ಆರ ನಿಜವಾದ್ಲ ಎಂಕಲ ಮದುವೆ ಆತಿಜಿ ದಾದಾಂಡು ಮದುವೆ ಆತಿಜತ ಐಕ್ ಪನ್ನಿನಿ ಇತ್ತೆ ಬೊಡೆದಿನ ಮತ್ತೆ ಕೆರ್ಪೇರತ ಕೋಡೊಂಜಿ ಆಂಡತ ಬೊಡೆದಿನ ಕೆರ್ಪುನ ಪೋಡಿಗೆ ಆಪುನಿಗೆ ಮದುವೆ ಆರ ಇತ್ತೆ ಬೊಡೆದಿನ ಕೆರ್ಪೇರು ಐಕ್ ಮದುವೆ ಆರ ಬಲ್ಲಿ ಪನ್ಪುನ ಎಂಕುಲು ಅರ್ಷಿಗ್
ఎక్కడ నూది లైక్ శోభ అందా ಕಂಗ್ರಾಚುಲೇಷನ್ ಅಂಚನೆ ಆವಡ್ ಜಾಸ್ತಿ ಆವಡ್ ಮಾತೆಲ್ಲ ಒಂಜೇಲ ಕೈ ಪೂಜೆರು ಪೂಜೆ ಎಲ್ಲ ಎಡ್ಡೆ ಮನಸ್ಸು ತಕಲು ಹೋಗ್ಪೀರು ದಾದಾನ್ ಪೆರ್ಲ ಆಪುಜ ಕಲ ಮನಸ್ಸುಲ ಕೈ ಪಾಡೆಲ್ಲ ಆಪುಜಿ ಶೋಭ ನಮಕ್ ಸಚಿನ್ ಪೂಜಾರ್ ಹಾಯ್ ಎಡ್ಡೆ ಮನಸ್ಸಿ ಎಲ್ಲ ಇಜ್ಜಿ ಕೋಟಿ ಅಂದ್ರೆ ಓ ಭಾರತಿಕ ಮೌನಶ್ರೀ ಹಾಯ್ ಮೌನ ಹೇಗಿದ್ಯಾ ಲೈಕ್ ಕೊಡು ಮಾರ ನೀನು ಬಂದರೆ ಲೈಕ್ ಕೊಟ್ರೆ ಖುಷಿ ಆಗ್ತದೆ ನೀ ಬಂದು ನಿಂತಾಗ ನಿಂತು ನೀ ನಕ್ಕಾಗ ಬರ್ಚಿ ಮಾರ್ರೆ ಅಕ್ಕ ಪೊನ್ನುಲು ಮೋಸ ಮಲ್ಪೇರು ಯಾನು ಬ್ರಹ್ಮಚಾರಿ ಆಪಿನ ಆಲ ಆಲ ಮುಲು ಉಡುಪಿ ಮಠಕ್ಕೆ ಪೋಲ ಉಡುಪಿ ಪೋದು ಬ್ರಹ್ಮಚಾರಿ ಅಲ್ಲ ಮಂಡ್ಯ ಚೇಜಿ ರಗಾಲೇಜಿ ಮದುವೆನೆ ಬರ್ಚಿ ಹಾಯ್ ಅರ್ಷಿಗೆ ಮನೆತ ಹಾಯ್ ಕುಡ್ಲ ನನ್ನ ಬಲಿ ಪುಡ್ಚಿ ಲೈವ್ ಹುಡ್ತು ಕೋಡೆಗೆ ಏರ್ಲಿ ಇಜ್ಜಂಡು ಗೊತ್ತು ನೇಯ್ಕೆ ಅಲ್ಲಕೊಂದು ಸರ್ತ ಪೋಯಿ ನಿಂಗೆ ಬೆಚ್ಚಂಡು ಗೊತ್ತಾನೆ ಪಾತೆರಗೆ ಇಜ್ಜಿರು ಯಾ ಉಂಟೊಂದು ಮಂಗಲಕ್ಕ ತೂಪುನತೆ ನಿಕ್ಲೇನು ಪುರ ಅರ್ಷಿ ಈಗನ ಮದುವೆ ಆಗಬೇಡಿ ಯಾರು ಕೂಡ ಈಗ ಅರ್ಷಿ ಮದುವೆ ಆಗಬೇಡ ಆಯ್ತಾ ಮದುವೆ ಆಗಬೇಡ ಆಗ್ಬಾರ್ದಂತೆ ಮದುವೆ ಮೇಲೆ ಬರ್ಚಿ ಆಗದ ಆಲ ಬರ್ಚಿಗೆ ಅಕ್ಕ ಎಂಚೋಲಾರು ಸುದೀಪ್ ಪೂಜಾರಿ ಏನು ಮಸ್ತ್ ಹುಷಾರಿಲ್ಲ ಸುಧೀರ್ ಎಂಚೋಲಾರು ಅಯ್ಯೋ ನಮ್ಮ ಮುದ್ದು ತಂಗಿ ಈ ಮೌನ ಉಂಟಲ್ಲ ತುಂಬ ಲೇಟ್ ಆಯ್ತಾ ನೀನು ಆಯ್ತಾ ಎಲ್ಲರೂ ಸಿಂಗಲ್ ಆಗಿರಿ ಅದಕ್ಕೆ ಮದುವೆನೇ ಬೇಡ ಈರು ನೆಕ್ಸ್ಟ್ ಜನ್ಮಡು ಆಪುಂಡು ಎತ್ತು ಏರಿಗ ಪ್ರಾಯ ನಲ್ಪತ್ತ ಮೂಜಿ ಹಾಂ ಈರು ನೆಕ್ಸ್ಟ್ ಜನ್ಮಡು ಆಪುಂಡು ಎತ್ತು ಪ್ರಾಯ ನಲ್ಪತ್ತ ಮೂಜ ಏರಿಗೆ ದೈನಂದಿಗೆ ಹರ ಅಜ್ಜಾತಿ ಶೋಭಾ ಡಾರ್ಲಿಂಗ್ ಪೂಜಾರಿ ಪೊನ್ನು ಇತ್ತನ ಪಲ್ನಕ್ಕ ದೇವರೇ ಒಂದು ಮ್ಯಾಟ್ರಿ ಮುನಿ ಅತ್ತನ್ನ ಒಂದು ಯೂಟ್ಯೂಬ್ ಲೈವ್ ಪೂಜಾರ್ ಲೈವ್ ಮೊಟ್ಟು ಪೂಜಾರಿಗೆ ಹೇಳಿಜ್ಜರವೆ ಪೂರ ಲವ್ ಅಂತ ಆತನ ಮದುವೆಗೆ ನಮ್ಮ ನನ್ನ ಪೊನ್ನು ದಿಕ್ಕುಜೇರಿ ಭಾರಿ ಕಮ್ಮಿ ನನ್ನ ಕಾಪೋಡು ನಿಕ್ಕಲು ಒಂತ ಸಮಯ ಏನಂದಲ್ಲ ಮದುವೆ ಆಗೋಡು ಅಂದು ಮೌನ ಮಿಸ್ ಯು ನನ್ನ ಮಾತು ಬಿಟ್ಟ್ಯ ಮೌನ ನನ್ನ ಹತ್ರ ಮಾತು ಬಿಟ್ಟ್ಯಾ ಹೌದಾ ಯಾಕೆ ಸುದೀಪ್ ಬ್ರೋ ಬೊರ್ಚಿ ಬ್ರೋ ಸಿಂಗಲ್ ಅದೇ ಇಪ್ಪುಲೆ ಲೈಫ್ ಲಾಂಗ್ ಮದುವೆ ಬರ್ಚಿದಮ್ಮಯ್ಯ ಪೋಡಿಗೆ ಅಪ್ಪಡಿಗೆ ಐತೆ ಮಾತಾಡಿಲ್ಲ ಮೌನ ಸೋಬ తెలుతుందిಲ್ಲ పొన్నులు ಡೇಂಜರ್ಸ್ ಬ್ರೋ ಕೈಗೆ ಸಿಗಲ್ಲ ಮಾರೈತಿ ನೀನು ಶೋಭಕ್ಕ ವನಿತಕ್ಕ ಶೋಭಕ್ಕ ಹಾಯ್ ಅಂತೆ ಅರ್ಚಿ ಇಲ್ಲಿ ಎಂತದ ಇಲ್ಲಿ ಸಿಗೋದು ಇಲ್ಲಿ ಎಲ್ಲಿ ಸಿಗೋದು ನಾ ಸ್ಕೂಲಲ್ಲಿ ಇದ್ದೀನಿ ಮೌನ ಈಗ ಇಲ್ಲವ ಈಗ ಮನೆಯಲ್ಲಿದ್ದಾಳೆ ಸ್ಕೂಲಲ್ಲಿ ಬೆಳಿಗ್ಗೆ ಹೋಗುದು ಅವಳು ಸುಮ್ಮನೆ ಹೇಳೋದು ಆಯ್ತಾ ಈರುವರ ಕುಲ್ಲೆನ್ ಸಚಿನ್ ಎಂಕ್ ಮದುವೆ ಆವೋಡ ಆಪನೈ ಪಾನು ಆನಿ ಅಂತೋಪೆ ಹಾಯ್ ಹರ್ಷಿ ಪೂಜೆಯಲ್ಲೇ ದಾದೆ ಏನ ಅವಸ್ಥೆ ನಮಸ್ತೆ ವನಿತಕ್ಕ ಅಂತ ಹೇಳ್ತಿದ್ದಾರೆ ಮೌನ ಅರ್ಚಿ ಆಸ್ತಿ ಅಂತಸ್ತು ತೂರ್ಚಿ ಎಡ್ಡೆ ಮನಸ್ಸು ತೂಲವ ಅರ್ಚಿ ಆಸ್ತಿ ಅಂತಸ್ತು ತೂರ್ಚಿ ಎಡ್ಡೆ ಮನಸ್ಸು ಬಂಡಲ್ಪ ಸಾದಿರ್ ಪೋಪುನ ಮನಸ್ಸು ಎಡ್ಡೆ ಉಂಡು ಆಸ್ತಿ ಇಜ್ಜಿ ಬಂದು ಅಟ್ಟರ ಬೇರೆ ಆಪುಡ ಈ ಸೋಬನ ಪಾತೆರಕ್ಕೆ ಏನು వచ్చి ಫಸ್ಟ್ ಬರೆದೇತರು ಆಸ್ತಿ ಇಡ್ಲತ್ತ ಫಸ್ಟ್ ಬರೆದು ನಿನ್ನ ಪುದರ್ ದೇತ ದೈವಕ ಮದುವೆ ಗೊಪ್ಪು ಇಜಿನ ಬಿಲ್ಕುಲ್ ಮದುವೆ ಒಪ್ಪೊಡ್ಚವ ಆ ಮದುವೆ ದಾನ ಪೋಂಡಲ್ಲ ಮಲ್ಲೆ ಜಿಲ್ಲ ಆಸ್ತಿ ಪುಡತ ಬಡ್ಕುಲ್ಲತ ಮದುವೆ ಆವಡು ಸಚಿನ್ ಮೌನ ಮಿಸ್ ಮಾಡ್ಕೊಂಡಿದ್ಯಾ ಅಕ್ಷಯಗೆ ಬರ್ತಾ ಹೇಳ್ತಂದಲ್ಲೇ ಪ್ರಾಬ್ಲಮ್ ಆಪುಂಡು ಮದಿಮೆ ಅಂಡ ಚಲಿಲ ಉಂತುಂಡು ಪೂರಲ ಉಂತುಂಡು ಮೇಗೆ ಚಲಿಗೆ ಮೇನ್ಕೊಂದು ಗೆಂಡಡ ಬಾಡ್ಲಿ ಏರಾಂಡಲ ದಯನಂದು ಈರುಂಡತೆ ಗೆಂಡ ಅಡಿಟ್ಟು ಪಾಡ್ದು ಮಿತ್ತಿರೊಂಜಿ ಬನ್ನಲ ಉದ್ದದೊಂಜಿ ಕಾವಲ್ಲಿ ತಿಕ್ಕುಡು ಉದ್ದದ ಅವೇನು ಪಾಡ್ದು ಐತೆ ಮೀ ಜಪ್ಪೊಡ್ದು ಆಲ ಚಲಿ ಆಪು ಜಡ್ಡೆ ಆಪು ಮೆಚ್ಚ ಬೆಚ್ಚಾದು ಹರ್ಚಿದಂಗ ಆಸ್ತಿ ಅಂತಸ್ತು ಬಿಡ್ತಿ ಸೋಬಕ್ಕ ಜನ ಎಡ್ಡೆ ಇತ್ತು ಯಾವ್ಗೆ ಭಾರತಕ್ಕ ವನಸಾಡೆ ಚೇತನವನ್ನ ಸಾತಿಜಿ ನಾನು ಅವಡು ತುಂಬ ಮಾಡ್ಕೊಂಡೆ ಭಾರತಿ ಅಕ್ಕ ಕೇಳಿದೆ ಈಗ ಬಂದು ಹೋದಳು ಕೆಲಸ ಇದೆ ಅಂತ ಅಂದರು ಹೌದೌದು ಕರೆಕ್ಟ್ ಹರ್ಷಿ ಓ ಅಕ್ಷಯ್ ಕುಮಾರೇ ಅಕ್ಷಯ್ ಕುಮಾರ್ ಪಿಕ್ಚರ್ ದಾರಿಯಾ ಏನ ಚಾನಲ್ಗಾರು ಬರ್ತೀರಿ ಅಲ್ಲಿ ಎತ್ತೀನಿ ಒಕ್ಕೇಲಿಗು
ಬಜ್ಜೆ ಬಜ್ಜರೆ ಉಂಡಿಯೇ ಓ ಅಕ್ಷಯ ಓ ಬೊರ್ಚಿ ಮಾರೇದ ಪಿಕ್ಚರ್ ಆ್ಯಕ್ಟರ್ ಅದ ಓ ಚಿಕ್ಕಮ್ಮ ದಾನೆಗೆ ಏರ್ಗೇನು ಸುಜಿ ಓ ಚಿಕ್ಕಮ್ಮ ದಾನೆ ಈ ಓಲ್ಲ ಮಾರಾಯ ಈ ಉಲ್ಲನ ಊರುಡಿ ಮೌನ ಯುವರ್ ಆಲ್ವೇಸ್ ಇನ್ ಮೈ ಹಾರ್ಟ್ ಸ್ವೀಟ್ ಸಿಸ್ ಥ್ಯಾಂಕ್ಸ್ ಅಂತ ಹೇಳ ಪೂಜಾರಿ ಪೊನ್ನು ಇಜ್ಜಿ ಆಫ್ರಿಕಾದ ಪೊನ್ನು ಪೊನ್ನು ಬೋಡು ಪಂಡ ಎಂಕ್ ಸಬ್ಸ್ಕ್ರೈಬ್ ಮಲ್ಪೊಡು ಪಂಡದ ಇದೇ ಚಾನಲ್ ಉಂಡು ಅಕ್ಷಯ್ ಕುಮಾರ್ಗ್ ಎರ್ನ ನೆಟ್ವರ್ಕ್ ಮಸ್ತ್ ಸ್ಲೋ ಉಂಡಕ್ಕ ಅಂದು ಸುದಿ ಮಸ್ತ್ ಸ್ಲೋ ಉಂಡು ಇಜ್ಜಿನಲ ಉಮಿ ಇಜ್ಜ ಇರ್ನ ಉಮಿ ಬೈಜ್ಜೆ ಆ ಜನ ಉಮಿ ಬರ್ತಾರೆ ಗೊತ್ತುಂಡ ಅಂದು ಕಡ್ಲೆ ಚಿಕ್ಕಿಗೆ ನಾನು ಒಬ್ಬಳೇ ಇದ್ದರೆ ಸರಿ ಅಲ್ಲಿ ನಿಶಾಂತ್ ಮತ್ತೆ ಇನ್ನೂ ಜನರಿಗೆ ಜಾಗ ಕೊಟ್ಟು ಬಿಟ್ಟಿದ್ಯಾ ನೀನು ಶೋಭಕ್ಕ ಎಂತವ ಹೇಳುದು ನೀನು ದೇವರೇ ನನ್ನ ಅಜ್ಜಿ ಬಂತು ಎಲ್ಲಿಂಟು ನಿನ್ನ ಅಜ್ಜಿ ಅವರಿದ ಉಮಿ ಬರಲಿಲ್ಲಲ್ಲ ದೈನಂತ ಹೇಳ್ದೊಂದಲ್ಲೇರು ತಮ್ಮ ತಮ್ಮ ತಂಗಿ ನೀವೇ ನನಗೆ ಅಲ್ವಾ ನಿಶಾಂತ್ ಮೌನ ಮೌನ ಹೇಗಿದ್ಯಾ ಮಗ ಮೌನಂದು ಅಜ್ಜಿ ಬಂತಲ್ಲ ಲೈಕ್ ಡನ್ ಭಾರತಿ ಅಕ್ಕ ಥ್ಯಾಂಕ್ ಯು ವರ್ಷವ ಓ ಎಗುಳಿತ್ತು ಜಗಳು ಬೀಚ್ ತಡೆ ಬೋದಿತ್ತ ದಿಗ್ಗಾರ ಸುರತ್ ಕಾಲದು ಮೌನ ನೀನು ಒಬ್ಬಳೆ ಮೊಮ್ಮಗಳು ಹೌದು ಮೊದಲು ಇಬ್ಬೊಬ್ಬರು ಇದ್ರು ಈಗ ಯಾರು ಸಹ ಇಲ್ಲ ಅವರಿಗೆ ನೀನು ಒಬ್ಬಳೆ ಆಯ್ತಾ ಪೂಜಾರಿ ಪೂರ್ಣಿ ಇಜ್ಜಿ ಮಾರೆ ಕಡ್ಲೆ ಚಿಕ್ಕಿಗೆ ಬರೋದು ವನಿತಾ ಶೋಭಾ ಮೌನ ಚೆಂದ ಇದ್ದೇನೆ ಅಜ್ಜಿ ನೀವು ಹೇಗೆ ಇದ್ದೀರಾ ನಿಮಗೆ ಬೇದಿವಾಂತಿ ಅಂತ ಭಾರತಕ್ಕೆ ಹೇಳಿದ್ರು ಈಗ ಹೆಂಗೆ ಇದ್ದೀರಾ ಅವರಿಗೆ ಬೇದಿವಾಂತಿ ಅವರಿಗೆ ಹೇಳಿದ್ರೆ ನೀನು ಇಲ್ಲ ಇಲ್ಲಿ ಅಕ್ಕ ಸೀರಿಯಸ್ಲಿ ಮಲ್ಪೊರ್ಚಿ ಯಾನು ಕುಸಲ್ಗ್ ಪಂದಿನಿ ಎಂಕುಲು ಮೂಲು ಕುಸಲೆ ಪಾತೆರ್ನು ದಯನಂದು ಬೇಜಾರು ಮನ್ಪೋಚಿ ಇಲ್ಲವಾ ಎಂಕುಲು ಕುಸಲ್ಡ್ ಎಪ್ಪುನು ಟೆನ್ಷನ್ ಮನ್ಪೋಚಿ ಲವ್ ಯು ಅಜ್ಜಿ ಉಲ್ಲಾಲ ಅರುಣ್ ಬತ್ತಿನಿ ಉಲ್ಲಾಲ ಅರುಣ್ ಈಸ್ ಬ್ಯಾಕ್ ಎಸ್ ಅಂಚನೆ ಬನ್ನಗ ಒಂಜಿ ಲೈಕ್ ಕೊರ್ಲೇವೆ ಈಗ ಲೈಕ್ ಕೊರ್ಲೆ ಎಂಕ ಎಂಕಲ್ನ ಇಟ್ಲ ಪೊನ್ನು ಇಜ್ಜಿ ದಾದಾತು ಡೈಮಂಡ್ ಉಂಡು ಪೊನ್ನುಲೆಗ್ ಡಿಮಾಂಡ್ ಉಂಡು ಪೊನ್ನುಲೆಗಿತ್ತ ಅಂದು ಇತ್ತೆ ನಿಕಲ್ ಅಲ್ಪ ಏರ್ಲ ಇಜ್ಜಿ ಇತ್ತೆ ಮಾತ ಪೊನ್ನು ಡಿಮಾಂಡ್ ದಾಯಪಂಡ ಅಕುಲು ಲವ್ ಮಂತ್ ಪೋಪೇರು ಊರುಡು ಪೊನ್ನೆ ಇಜ್ಜಿ ನುಲ್ಲ ಇಜ್ಜಿ ದಾದ ಮನ್ಪುನು ಅಕುಲು ಅಕುಲೆ ತೂದು ಪೋಪೇರು ಓಲ ಇತ್ತುನ ಒಂಜಿ ರಡ್ಡು ಮೂಜಿ ಅಲ್ಪ ಅಲ್ಪ ಚಿಲ್ಲರೆ ಚಿಲ್ಲರೆ ಬಿರ್ಕುದು ನಾನುಲು ಪಾತೆ ಅತ್ತಂದೆ ನಿಕ್ಕ ಆನುಲ್ ದಿಕ್ಕುಜಿ ಕಾಲೇಜ್ ಡೇಸ್ ಸ್ಟಾರ್ಟ್ ಆದುಂಡತ ಪೂರ ಆನುಲ್ ಪೊನ್ನುಲು ಪೂರ ಪೋತಿನಿಂದ ಲೆಕ್ಕ ಮೌನ ಅಂದರ್ಶಿ ಉಲ್ಲ ಚಿಕ್ಕಮ್ಮ ದಾನೆ ಪಲ್ಲೆ ನಾಟಕೊಂಡ ಅರ್ಷಿತಾ ಹಾಯ್ ಮನೊಂದುಲ್ಲೇರು ಅಕ್ಕ ಈ ನೆಟ್ವರ್ಕ್ ದಲ್ಪ ಬಲೆ ಎನ್ನತ್ತು ಆತಂದ ಒಂದಿಜ್ಜ ಹಾಯ್ ಚೇತನ್ ಅನ್ನ ఉండేరు డేంజర్స్ మ్యాన్ ఉల్లాలారును బ్యాక్ ఇరే మది మేడ ఉల్లాలారున్గు వనితక్క హాయ్ హర్షి ఉండనా ಹರ್ಷಿತಾ ಬರ್ಪೆಯಾನು ಫುಲ್ಲು ಫುಲ್ಲು ಕ್ಲಾಸ್ಲಿಯಾನು ಒಂಜೇ ಬಜ್ಜೆಗೆ 20 ರೂಪೀಸ್ ಹಾಪುಡು ಬೊಕ್ಕ ಎಂಕ್ ರಡ್ಡು ದಾದ ಬಾಡಿಗಾರ್ಡ್ ಮಾರ್ರೆ ಬಾಡಿಗಾರ್ಡ್ಲ ಬೋಡವ ಹರ್ಷಿತಾ ಬಜ್ಜೆ ಪೆಜ್ಜರೆ ಬಾಡಿಗಾರ್ಡ್ ಬೋಡಿಗೆ ಹಾಯ್ ಸುಜಿ ಗೊತ್ತಂಡ ಏರಿಂದು ಹರ್ಷಿತಾ ಇರೆಗು ಅಲ್ಲೇ ಗೊತ್ತಾವದಾನೆ ನಾಟಕ ಉಂಡು ಅಜ್ಜಿಗೆ ಬತ್ತೇರತ ವಿಠಲ್ ಕುಲಾಲ್ ಬತ್ತೇರು ಹಾಯ್ ವಿಠಲ್ ದಯಾನಂದ್ ಹಾಯ್ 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 ದಾದಾ ಚಲಿ ಮೂಲು ಎಂಗ್ಲೆ ಚಲಿ ಇಜ್ಜಿ ಮೂಲು ಸೆಕೆ ಉಂಡು ಎಂಗಲ ಮೋನಡು ಈ ನಮ್ಮನೆ ಬೆಗರೊಂದು ಶೋಭಕ್ಕ ಹಾಯ್ ವನಿತಕ್ಕ ಹಾಯ್ ವನಿತಕ್ಕ ಲಗೇಜ್ ಪ್ಯಾಕ್ ಪೋಯರ ಅಂದಾರ್ ಪೋಯಲ ಅಂದ ಲೈಕ್ ಕೊರಿಯರೆ ಕಾಸು ಕೊರ್ಲೆ ಅಂಚನ ಬೊರ್ಚಿ ಕಾಸಿಜ್ಜಿ ಸಾಲ ಕೊರ್ದು ಪೋಲೆ ಬೊಕ ಕೊರ್ಕ ಅಂದಿಯ ಶೋಭಾ ಚಲಿ ಎಂಕ್ ಚಲಿ ಇಜ್ಜಿ ನಿಕಲೆ ಮಾತ್ರ ಚಲಿ ಮುಲ್ಪ ಶೋಭಕ್ಕ ದಾದ ಚಲಿ ಇರೆಗ್ ಅಂದಿಗೆ ಚಲಿಗೆ ಅಂದು ಶೋಭಕ್ಕ ಇರೆಗ್ ರಿಕ್ಲಿ ಕೊರ್ಪೆ ನಾಟಕ ಉಂಡು ಇರೆಗ್ ರೆಸ್ಪೆಕ್ಟ್ ಕೊರ್ಪೆ ನಾಟಕ ಉಂಡುಗೆ ಹಾಲೊಂಜಿ ಪಡ್ಡದು ತಿಕ್ಕದು ಮುಡ್ದ ಶೋಭ ದುಂಬು ದಕ್ಕಲು ಪೊನ್ನು ಬಾಲೆ ಪುಟ್ಟುಂಡ ಬಂದು ಕಜಾವು ದಬ್ಬಿಗೆ ಅಂದು ಇಜಿನಲ್ಲ ಅಂದು ಮುರ್ದು ಪೋತಿರತಿ ಇತ್ತ ಕರ್ಮ ರಿಟರ್ನ್ಸ್ ಅಂಚ ಪೊನ್ನುಲಿಜ್ಜಿ ನಿಜ
పొన్ను లాంటి పండితే కజావ దక్కును ఇజన ఏరిగిల మారును ఇజన దాదాండ్ల మంత్ పోపుని అంచపురితే పొన్నులు బోడు పండు అక్కులే నాడం పంపిరి పొన్ను ఇచ్చి నన్న పొన్ను ఆపుజి ఏరిగిల పొన్ను ఎప్పుజి పుర ఆనులు ఎప్పారు అన్నేటి ರೈನ್ ಸೀಸನ್ ಅತೆ ಅಂಚ ಅತ ಶೋಭ ಅಂದು ಎಸ್ ಮೇಡಮ್ ಅಂದು ವೈಫ್ ಬಂಜಿನಾಲ್ ಇರೆ ಮದಿಮೆ ಐನಿ ಏ ಪಯ್ಯೆ ವೈಫ್ ಬಂಜಿನಾಲಿಗೆ ಈ ಜನಕ್ಕೆ ಮದಿಮೆ ಅದೇ ಸಮಯ ಅಂಡು ಮದಿಮೆಗಲೇ ತಿನೇಜ್ಜಿ ಬಂಜಿನಕ್ಲಾನಾಗ ಬಾಯ್ಕೆಗ್ಲೆಲ್ಲ ತಿನೇಜ್ಜಿ ಈ ಜನ ಗೊತ್ತಂಡು ಚೇತನ ನಾ ಹೋಗ್ತೀನಿ ಹೋಗಿ ಕನ್ನಡ ನಾ ಹೋಗ್ತೀನಿ ಹೋಗಿ ಕನ್ನಡನೇ ಇಲ್ಲ ಇಲ್ಲಿ ನಾ ಇದ್ದರು ಪಾಪದವಳು ಇಲ್ಲ ಮೌನ ನಾನು ನಿನ್ನ ಹತ್ರ ಕನ್ನಡ ಮಾತಾಡ್ತೇನೆ ನೀನು ಮಾತಾಡಿದ್ರೆ ಮಾತಾಡ್ತೇನೆ ಆಯ್ತಾ ಮೌನ ನೀನು ತುಳು ಕಲಿಬೇಕು ಅದಕ್ಕೆ ನಾನು ಇಲ್ಲಿ ತುಳು ಮಾತಾಡೋದು ಮೌನ ಆಯ್ತಾ ಮೌನ ಅಂತೆ ವನಿತ ಹೇಳ್ತಿದ್ದಾಳೆ ಮೌನ ಅಕ್ಕ ಹೇಳಿ ನೋಡ ಹೇಳಿ ಓಕೆ ಹರ್ಷಿತಾ ಸುಜಿತ್ ಉಮಿ ತಾತ ಬರಲಿಲ್ಲಪ್ಪ ನಾನು ಈಗಲ್ಲ ಉಮಿ ಇಲ್ಲವಾ ಉಮಿ ಇಲ್ಲಿ ಹೋಗಿರೋದು ಗೊತ್ತಿಲ್ಲ ಹರ್ಷಿತಾ ಅಕ್ಕ ಹಾಯ್ ಸುಜಿತ್ರು ಹಾಯ್ ಅಂತ ಹೇಳ್ತಿದ್ದಾರೆ ಹಾಯ್ ಮುಂದೇರು ಕುಡಂಜಿ ಬರ್ತೀನಿ ಚಿದಾನಂದ ಪೂಜಾರಿ ಹಾಯ್ ಬಾಯ್ ಜೆಪ್ಪುನು ಬರ್ಸ ಜಲಿ ಮತ್ತೊಂದು ಅವು ಜೆಪ್ಪುಲ ಅವ ಹರ್ಷಿತಾ ಅಕ್ಕಗೆ ಮೌನವು ಚೆನ್ನ ಮಾತಲು ಚೆನ್ನ ನೀ ಮುಡಿದ ಮಲ್ಲಿಗೆ ಚೆನ್ನ ಎಂತದ ಅದು ಹಾಡು ನಿನ್ನದು ಕೂ ಎಂತ ಕೂ ಹೌಡ ಅದು ಹಾಡ ಏ ಮೌನ ನಿಲ್ಲ ಹೋಗ್ಬೇಡ ಆಯ್ತಾ ನೀನು ಹೋದ್ರೆ ಮತ್ತೆ ನಾನು ಕೋಪ ಸ್ವಲ್ಪ ನಿಲ್ಲು ಮಾತಾಡು ನೀನು ಮಾತಾಡದೆ ಮಲ್ಲಿಗೆ ಮಾರಾಯ ಅದು ಮಲ್ಲಿಗೆ ಅಂದರೆ ಅಂಗಡಿ ಆದಿತ್ತು ಹೌದು ಇವಾಗ ತಲೆನೋವು ನೋವು ಹುಷಾರಕ್ಕ ಈಗ ಪರವಾಗಿಲ್ಲ ನಿಶಾಂತ್ ಸ್ವಲ್ಪ ತಲೆನೋವೆಲ್ಲ ನನಗೀಗ ಕ್ಲಿಯರ್ ಆಗಿದೆ ಈಗ ಸ್ವಲ್ಪ ಓಕೆ ಓಕೆ ಬಲೆ ಬಲೆ ನಾಟಕ ಉಂಡು ಈ ಪೊಮ್ಮರೇನಿನ ನಾಟಕನ ಈಯ ಇಂಕ ನಾಟಕಲ ಬರ್ಚಿ ಇದಾಲ ಬರ್ಚಿ ಸಿಸಿ ಕ್ಯಾಮರಾ ಉಂಡು ಬೋಡ ಇಂಗ್ಲೀಷ್ ಸಿಸಿ ಕ್ಯಾಮರಾ ಕಂಡಿನಿ ಆ ನೆಟ್ವರ್ಕ್ ವೈಫೈ ಪಾಡುಂಡು ಪಂಡದು ಇಂದ ಅವು ದಾಲ ಆಪುಜಿ ದಾದಂದು ಗೊತ್ತಿಚ್ಚು ಇಂಕಲಿಗೆ ಚೆನ್ನ ಮಾತಲು ಚೆನ್ನ ನಗುವಾಗ ನೀನಿನ್ನು ಚೆನ್ನ ಇದು ಸಿಸಿ ಕ್ಯಾಮರಾ ಮನೆಗೆ ಹಾಕಲಿಕ್ಕೆ ಆಯ್ತಾ ಅದೆಂತ ಅಂತ ಗೊತ್ತಿಲ್ಲ ಕನೆಕ್ಟ್ ಆಗೋದಿಲ್ಲ ವೈಫೈ ಇದ್ರೆ ಮಾತ್ರ ಅಂತೆ ಆಗೋದು ನಾವು ಅದಕ್ಕೆ ಸಿಸಿ ಕ್ಯಾಮರಾ ಬೇಡ ಅಂತ ಇಲ್ಲಿ ಇಟ್ಟದ್ದು ಬಲಿ ಬಲಿ ಅಡುಗೆ ಶೋಭಾ ದಾನೆ ಬಾರಿ ಅಪೂರ್ವವನ್ನು ಸಂಡೆ ಕೇಳೊಂದಿಲ್ಲೇರು ಚೇತನ್ ಶೋಭಕ್ಕ ನಿಶಾಂತ್ ಬಂದು ಬಿಟ್ಟರು ನೋಡಿ ಈಗ ನಿಶಾಂತ್ ಇದ್ದವ ಆಗದಿಂದ ಇದ್ದ ಅಜ್ಜ ಅಜ್ಜಿ ಲೈವ್ ಬಂದಿಲ್ಲ ಅಕ್ಕ ಅಜ್ಜಿ ಬಂದರು ಅಜ್ಜ ಇಲ್ಲ ಮಾತ್ರ ಅಜ್ಜಿ ಬಂದರು ಲೈವ್ಗೆ ಬಂದು ಕೇಳಿ ಈಗ ಅವರು ನಿನ್ನ ತಾತ ಎಲ್ಲ ಬರುವುದಿಲ್ಲ ಈಗ ಎಂತ ಆಗಿದೆ ಅಂತ ಗೊತ್ತಿಲ್ಲ ತಾತನಿಗೆ ಏನು ಮತ್ತೆ ಮೌನ ನನ್ನ ಶೋಭಕ್ಕನ ಮಾತು ಕೇಳಿ ಶೋಭಕ್ಕ ಎಂತಾಗಿದೆಯಾ ಯಾರ ಹೇಳಿದು ಚಳಿ ಉಂಟಾ ಅಂತೇಳಿ ನನಗೆ ಇಲ್ಲಿ ಕುತ್ಕೊಳ್ಳಿಕ್ಕೇನೆ ಆಗೋದಿಲ್ಲ ಆ ಥರ ಸೆಕೆ ಉಂಟು ನಿಮ್ಮ ಆ ಕಡೆ ಏನೋ ಚಳಿ ಉಂಟಾ ಅಂತ ಗೊತ್ತಿಲ್ಲ ಆದರೆ ಇಲ್ಲಿ ಮಾತ್ರ ಚಳಿ ಇಲ್ಲ ಈಗ ನಿಶಾಂತ್ ಮೌನ ನಿಮ್ಮ ಊರು ಯಾವುದು ಹೇಳು ಮೊದಲು ಅಲ್ಲಿಗೆ ಮೊನ್ನೆ ರಕ್ಷಿತ ಬಂದಿದ್ಲ ಅಜ್ಜಿಗೆ ಗಜ್ಜಿ ಹಾಗೆ ಬರಲಿಲ್ಲ ತಲೆದಿಂದ ಮಳೆ ಬರ್ತಾ ಉಂಟಕ್ಕ ಇಲ್ಲವಾ ನನಗೆ ನೋಡ ನೀನು ಹೇಳಿದ್ರೆ ಹೇಳ್ತೀಯಲ್ಲ ಈಗ ನೋಡು ಸೆಕೆಯಾ ತುಂಬ ಸೆಕೆ ಆಗ್ತಾ ಉಂಟು ನನಗೆ ಈಗ ಕಣ್ಣಿನಲ್ಲಿ ನೀರೆಲ್ಲ ಈಗ ನಾನು ಹೇಳಿದ್ನಲ್ವಾ ಸೆಕೆ ಉಂಟಾ ಎಂತ ಇಲ್ಲಿ ಚಲ ಒಂದು ಸ್ವಲ್ಪ ಮೇಲೆ ಫ್ಯಾನ್ ಹಾಕಿದ್ದೇನೆ ದೇವರದು ಫಾಸ್ಟ್ ಇಟ್ಟರೆ ದೇವರದು ದೀಪ ಹಾರ್ತದೆ ಅಂತೇಳಿ ಕೂಗೆ ಬರ್ಸ ಇಜ್ಜಿ ಆಂಡ ಸೆಕೆ ಜಾಸ್ತಿ ಉಂಟ ಮುಲ್ಪಂದ ಈ ನಮ್ಮನೆ ಬೇಕಾರೊಂದುಂಡು ಸಿಕ್ಕಿಯಪ್ಪುಣ ಹಿಂಗೆ ಶೋಭಕ್ಕ ಬಾರ ಏನೋ ಕೇಳಬೇಕು ನಾನು ಎಂತ ಹೇಳ ನನಗೆ ಕೇಳಬಾರ್ದಾ ನನಗೆ ಸೇಡು ಒಟ್ಟಿಗೆ ಅವು LED ಬಲ್ಬು ಫಿಕ್ಸ್ CC ಕ್ಯಾಮರಕ್ಕ ಅಂದು LED ಬಲ್ಬು ಐಟ್ CC ಕ್ಯಾಮರಾ ಉಂಡು
ಅವು ಆ ಒಂದು ಇಜ್ಜಿ ಕನೆಕ್ಟ್ ಆ ಒಂದು ಇಜ್ಜಿ ದಾದಂದು ಗೊತ್ತಿಜ್ಜಿ ಎಂಗುಳು ಟ್ರೈ ಮಾಡ್ತಾ ಬಕಾಯ್కి ವೈಫೈకి ಏನೊಂದುಂಡು ವೈಫೈకి ಏನೊಂದುಂಡು ಐಕೆ ಎಂಕಲ ವೈಫೈ ಇಜ್ಜದ ಎಂಗುಲು ಏತ್ ಜನಟ ಪಂಡ ಗೊತ್ತುಂಡೆ ವೈಫೈಗೆ ಏರ್ಲ ಬರ್ಪುಜಿ ಮೂಲ ವೈಫೈದ ಕಲೆಕ್ಷನ್ ಇಜ್ಜಿಗೆ ಟವರ್ ಇಜ್ಜಿಗೆ ನೀವು ಸ್ವಲ್ಪ ಜಾಸ್ತಿ ಸ್ವೀಟ್ ಆಗ್ತೀರ ಅಕ್ಕ ಎಂತ ಸ್ವಲ್ಪ ಜಾಸ್ತಿ ಸ್ವೀಟ್ ಆಗುತ್ತೀರಾ ಅಕ್ಕ ಯಾರಾ ಇದ್ಯಾರು ಅವನ ಒಂದು ಪ್ರಶ್ನೆ ಭಾರತಿ ಅಕ್ಕ ಅದು ಅವಳನ್ನೇ ಕೇಳಬೇಕು ನಾನು ಹೌದಾ ಶೋಭಾ ಬಾರ ಸ್ವಲ್ಪ ಬಾ ಕೇಳಬೇಕಂತೆ ಹರ್ಷಿತಾ ಅಕ್ಕ ನಾಟಕ ಟೀಮ್ ಉಂಡು ಸೇರ್ಬರ ಅಲ್ಲಿಗೆ ನಾಟಕ ಮಂತ್ ಸಾಕಾತ ನಿನ್ನ ಟೀಮ್ಗೆ ನಾಟಕ ಬರ್ರೆ ಇನಿ ಜೋರು ಬರ್ಸತೆ ಮಂಡೆ ನಿನ್ನ ಬರ್ಸಜ್ಜಿ మూర్తీస్ ఒక్క దేవద లేక ఉన్నారు ಥ್ಯಾಂಕ್ ಯು ಈ ಫಸ್ಟ್ ಜನ ಬರುವಂಥದ್ದು ಮಾರಿ ಸ್ವಲ್ಪ ಕಮ್ಮಿ ಆ್ಯಂಡ್ ಓ ಟೀಮಿಯೇ ನಾಟಕದ ಟೀಮ್ಗೆ ఆయన ನಾಟಕ ಉಂಡಿಗೆ ಅಜ್ಜಿಗೆ ಗಜ್ಜಿಗೆ ಅಜ್ಜಿಯರಿಗೆ ದಾದ ಮಜ್ಜಿಯ ಅಂದೆ ಆಯ ಒಂಜಿ ಪನ್ಪೆ ಅಜ್ಜಿ ಗಜ್ಜಿ ಮುಲ ಮುಟ್ಟಾಯರುಂಟಿಗೆ ಆಯ್ಗೆ ಮಂಗಳೂರಲ್ಲಿ ಸೆಕೆ ಅಷ್ಟು ಉಂಟು ನಿಶಾಂತ್ ಹಾಗಾಗಿ ಭಾರತ ಅಷ್ಟು ದೇವರಕ್ಕೆ ಆಗುದಿಲ್ಲವ ಈ ಸೆಕೆ ನಿಜವಾಗಲೂ ಸಹ ನನಗೆ ಸೆಕೆಗೆ ಆಗೋದು ನಾನು ಒಂದು ಹೊರಡಿದ್ರೆ ಈಗ ನನಗೆ ಶಾರ್ಟ್ ಮಾಡಬೇಕಲ್ವಾ ಹಾಗೆ ನಾನು ಹೊರಡ್ತೇನೆ ಹೊರಡುವಾಗ ನನಗೆ ಇಲ್ಲಿ ತುಂಬ ಬೆವರ್ತದೆ ಗೊತ್ತುಂಟ ಸಿಟ್ಟು ಬರ್ತದೆ ಅದಕ್ಕೆ ನಾನು ಮೇಲೆ ಸ್ಲ್ಯಾಬಿಗೆ ಹೋಗಿ ಅಲ್ಲಿ ಶಾರ್ಟ್ 2 ಮಾಡೋದು ಅಷ್ಟೇ ಹಾಕಿ ಬಿಡುದು ಇವತ್ತು ಮಧ್ಯಾಹ್ನ ಒಂದು ಹಾಕಿದೆ ನಿನ್ನೆ ಒಂದು ಹಾಕಿದೆ ಇನ್ನು ನಾಳೆಗೆ ಶಾರ್ಟ್ ಇಲ್ಲ ಇನ್ನು 4-5 ರೆಡಿ ಮಾಡಿರ್ತೇನೆ ಮತ್ತೆ ಲೈನ್ ಬಿಡ್ತಾ ಹೋಗ್ತೇನೆ ಗಡಿ ಮಾಡಲಿಕ್ಕೆ ಆಗೋದಿಲ್ಲ ನನಗೆ ವ್ಲಾಗ್ ಮಾಡಲಿಕ್ಕೆ ಇತ್ತು ಎಂಥ ಕಂಟೆಂಟ್ ಹುಡುಗುದು ಗೊತ್ತಾಗೋದಿಲ್ಲ ಮಾರ ನನಗೆ ಎಂಚಿನ ನಾಟಕ ಹೌಸಜ್ಜಿ ಲಕವಿ ತಂಡ ಹಾಯ್ ಗಾಯ್ಸ್ ಅಲ್ಲಯ್ಯ ಮೊಲ್ಲ ದಾದ ನಿನ್ನ ಎಕ್ಕಡೊಂಜಿ ಬೇತೆ ಫೋಟೋ ಇತ್ತೆಂಜಿ ಬೇಟೆ ಫೋಟೋ ಮೊಲ್ಲ ದಾದ ನಾನು ಮಂಗಳೂರು ಫುಲ್ಲು ಕೂಲು ಅಂದ್ಕೊಂಡಿದ್ದೆ ಅವನ ಯವಾ ದೇವರೇ ಫುಲ್ಲು ಕುಲ್ಲ ನನ್ನನ್ನು ನೋಡಿದ್ರೆ ಗೊತ್ತಾಗ್ತದೆ ನಿಂಗೆ ಈ ಬರ್ಸಗ್ ಸೆಕೆಂಡ ಮಾರ್ರೆ ಇರಿಗೊಬ್ಬೋ ಎಂಚಿನೇ ಇಂದು ಬರ್ಸ ಜಾಸ್ತಿ ಇಜ್ಜಿ ಮೂಲ್ ಬರ್ಸವಲ್ಲ ಒಂಜಿ ಕಾಂಡೆಲ ಒಂಜಿ ಅಕ್ಕಡ ಹೊರಚಿ ಪರ ಬರ್ತದೆ ಎಂಕಲಂಚಿ ಸುರತ್ ಕಲ್ದಂಚಿ ಬಕ್ಕ ಬರ್ಸನೆ ಜಿತ್ತೆ ಮುಟಲ್ ಬರ್ಸಜ್ಜಲ್ಲ ಅಂಚನೆ ಜಾಲ್ ನುಂಗುದು ಹೊರ ಬೂರ್ನಾಗ ತಂಪಾಪುಂಡು ಗೊತ್ತುಂಡು ಎಂಕ ಅಂತ ಮಾತ್ರ ದಾದಂದು ಗೊತ್ತಿಜ್ಜಿ ಮಸ್ತ್ ಶೆಕೆ ಎಂಕ್ ಆಪುನೆ ಇಜ್ಜಿ ಅಷ್ಟೇ ಪೋಯರೆಗ ಇಜ್ಜಿ ಉಲ್ಲಾಲಿ ಇತ್ತಲು ಆಯ್ ಗಾಯಸಿಂದ ಪಂಡಲು ಹೊರ ಬತ್ತಲು ರಡ್ಡು ನೆಟ್ಟು ಮೆಸೇಜ್ ಎಂದು ಉಂಡಾಲ್ಡ ಹರ್ಷಿತ ಪೋತು ಜಲ ಅಂದು ಉಲ್ಲಲು ಬತ್ಪಲು ಚಿಕ್ಕಿ ಯಾನ್ ಪೋಪೆ ಅವೇ ಓಡಿಗೆ ಪೋಪ ನಾಟಕನಾ ನಿನ್ನ ನಾಟಕನಾ ಏನು ಪೋಪೆ ಹೊಸ ಶಾರ್ಟ್ ಹಾಕಿದ್ದೇನೆ ಎಲ್ಲರೂ ಶಾರ್ಟ್ ನೋಡಿ ಆಯ್ತಾ ಆಯ್ತಾ ಹರ್ಷಿತಾ ಶಾರ್ಟ್ ನೋಡ್ತೇನೆ ಎಲ್ಲರೂ ಹರ್ಷಿಂದು ಶಾರ್ಟ್ ನೋಡಿ ಅದಕ್ಕೆ ಲೈಕ್ ಮತ್ತು ಕಮೆಂಟ್ ಮಾಡಿ ಆಯಿತಾ ಊಟ ಆಯ್ತಾ ಮೌನ ಎನ್ನ ಒಂಜಿ ಲೈವ್ ಉಡು ಹಾಂ ಅಡ್ವರ್ಟೈಸ್ಮೆಂಟ್ ಉಂಡಾ ಲೈಕ್ ಡನ್ ಮೌನ ಮನು ಆನಂದ್ ಲೈಕ್ ಡನ್ ಥ್ಯಾಂಕ್ ಯು ಒಂಜಿ ಮುಲ್ಪ ಜೋರು ಬರ್ಸ ನಿನ್ನ ಮಂಡ ಬನ್ನಿತ ಮುಲ್ ಬರ್ಸ ನಿಜ್ಜಿಯ ಈ ಎಂಜಿನ ಬನ್ಬನ ಹಿಂದಿ ಪತ್ತೊಲ್ನೆ ನೆಟ್ಟು ಒಂಜಿ ಲೈಕ್ ಕೊರಿಯ ನಿನ್ನ ಇಟ್ಲ ಯಾನ್ ಹರ್ಷಿತ ದೇವಡಿಗೆ ಪಾರ್ದೆ ನೆಟ್ಲ ಒಂಜಿ ಹರ್ಷಿತ ದೇವಡಿ ಪಾರ್ದದೆ ಅನಿಕ್ ಹಲೋ ಅಕ್ಕ ಡಾಕ್ಟರ್ ಅಕ್ಷಯ್ ಹಾಯ್ ಸಮುದ್ರ ಇರುವುದರಿಂದ ಸೆಕೆ ಜಾಸ್ತಿ ಆಗ್ತಿದೆ ನಿಶಾಂತ್ ಚಿಕ್ಕಮಗಳೂರು ದಕ್ಷಿಣ ಕನ್ನಡ ಇಂಥ ಜಿಲ್ಲೆಗಳು ತಂಪಾಗಿರ್ತವೆ ಹೌದು ನಮ್ಮ ತಂಗಿದ ಊರುಂಟಲ್ಲ ಕೊಪ್ಪ ಅದು ಅಲ್ಲಿ ಸ್ವಲ್ಪ ತಂಪು ಶೋಭಕ್ಕ ಯಾಂಪೋಪೆ
ಅಂಚನ ನಾಟಕದ ಪುದಾರ್ ಡಾಕ್ಟರ್ ಬತ್ತೇರ್ ತುಲೆ ಅಂದಂದು ಡಾಕ್ಟರ್ ಬತ್ತೇರ್ ಆಲ ಮರ್ದಿದ್ರ ಜೊತೆಲಿ ಮೌನ ಸಾರಿ ಬ್ಯುಸಿ ಇದ್ದೆ. ಅವಳು ಅರಿಕಡಿಲಿಕ್ಕೆ ಹೋಗಿದ್ದು ಅಷ್ಟು ಬೇಗ ಸಾಲ ಬೊಕ ವಿಶೇಷ ಪೂರ ಎರಡ ಪಾತೆರಂದೆ ಸುಮಾರು ದಿನ ಆಡತೆ ಎರಡ ಮಳ್ಳ ಸೋಬಡನಾ ಬಲಿತಕ್ಕ ಪೋಪೆ ಊಟ ಊಟ ಇಲ್ಲ ಆಗಲಿಲ್ಲ ಇನ್ನು ಆಗ್ಬೇಕಷ್ಟೇ. ನಿಮ್ದಾಯ್ತಾ ಡಾಕ್ಟರ್ ಅವರೇ? ಅಕ್ಷಯ್ ಊಟ ಆಯ್ತಾ? ಹಾಯ್ ಅಕ್ಕ. ಅಶೋಕ್ ಸುವರ್ಣ ನಿರ್ದುಮ್ ಬತ್ತಿದ್ದೀರಾ ನೆಂಗಿ ಅಶೋಕ್ ಸುವರ್ಣ ಫಸ್ಟವರು ಬತ್ತಿತ್ತಾರತೆ ಬೊಕ್ಕ ಸುದ್ದಿ ಜತೆ ಶೋಭಕ್ಕ ಹೇಳು ನಿನಗೆ ನಾ ಇಷ್ಟವ ನಿಶಾಂತ್ ಇಷ್ಟವ ಯಬ್ಬಾ ಮೊಲಗಿತ್ತೆ ಶೋಭಾ ಈ ದಿಕ್ಕಿತ್ತೆ ಶೋಭಾಗ ನಿಶಾಂತ್ ಇಷ್ಟನಾ ಮೌನ ಇಷ್ಟನಾ ಸುರುಟು ಪನು ಮಾರದಿ ಅವಳ ಲಡಾಯಿ ಗುಂತದಲ್ಲಿ ನೊಟ್ಟಿಗೂ ಶೋಭಾ ವನಸಂಡೆ ದಾದ ಬಿಸಿ ಸುಜಿ ಅಯ್ಯೋ ತಂಗಿಯಾಗಿ ನೀನು ಇಷ್ಟ ತಮ್ಮನಾಗಿ ನಿಶಾಂತ್ ಇಷ್ಟ ನೆಟ್ವರ್ಕ್ ಇಜ್ಜಿ ಕರ್ಮದ ಈ ಬರ್ಸೋಡು ಅರ್ಶಿ ನಿಕಲ ಊಡು ಮಸ್ತ್ ಬರ್ಸೊಂಡಯ್ಯ ಮೂಲ್ ಚೂರ್ಲೆ ಇಜ್ಜಿ ಬರ್ಸ ಮದ್ದು ದೆತೊನ್ನರ ಯಾನು ಇಲ್ಲಾಗ ಬತ್ತೆ ಎಂಕ್ ಲೀವ್ ಅಂದ ಇಜ್ರೇನು ಅಡಿಗೆ ಬೈದು ಮಾರೆ ಮದ್ದು ದೆತೊಂಡ್ರೆ ಏರಿಗು ಎಂಕತ್ತು 6 ಬಂಡೆ 2 ಬಂಡೆ ಡಾಕ್ಟರ್ ಬತ್ತೇರಿ ಒಂದು ಈ ಮೌನ ಪಾಪ ಶೋಭಕ್ಕ ಅಂದರೆ ಹೌದಾ ನೀನೆಂತ ಮತ ನಾನೇ ಇಷ್ಟ ನನ್ನ ಶೋಭಾ ಅಕ್ಕನಿಗೆ ಮೊಗಲ ಲಡಾಯಿ ಮುಲ್ಪದುಲ ಅಕ್ಕನ ಮೆಗ್ದಿನಲ್ಲ ಪೂರ ಲಡಾಯಿ ಪೆಟ್ಟ ಒಂದು ಅರ್ಷಿತ ಅಕ್ಕ ಯಾನ್ ಪೋಪೆ ಮೆನ ಈ ನಾಟಕದ ಪುದರ್ ಬತ್ತೊಂದು ಇಡೀ ಹಿಂದೆ ಊಟ ಆಯ್ತಾ ಅಂತ ಕೇಳ್ತಿದ್ದಾರೆ ಯಾರು? ಬಸಲಿಂಗಪ್ಪ ರಕ್ಷಿತ ಪಲ್ಲಕ ಕರಿಬು ಸೊಪ್ಪು ಬಂತು ಇತ್ತೆ ಶೋಭಕ್ಕ ಹೇಳ್ತೀಯ ಇಲ್ವಾ ಈಗ? ಹೇಳ ಒಮ್ಮೆ ಶೋಭಾ. ಹಾಯ್ ಆರ್ಸಿಸಿಸ್, ಹಾಯ್ ಸುಜಿತ್ ಬ್ರೋ ಅಂತ ಹೇಳ್ತಿದ್ದಾರೆ. ಎಂಕ್ ಗೋಲಿ ಬಜೆ ಇಷ್ಟ, ಹಾಯ್ ಗೋಲಿ ಬಜೆ ಇಷ್ಟಗೆಯ ಅವಸ್ಥೆ ಜಾಯನ ಅತ್ತಿಯ ಭಾರತಕ್ಕ ಇರಡಯ್ಯೆ ಎನ್ನಡನ ಮಸ್ತ್ ಟೈಮ್ ಆಡ ಪಾತಾರೆ ಅಂದಿಯೇ ಪಂಡ ಬಾರಿ ಒಂಚೂರು ಬಿಸಿ ಇಪ್ಪದಿಲ್ಲಡು ಅಂಚ ನಾನು ಉಲ್ಲಿ ಪಾತಾರೆ ಟೆನ್ಷನ್ ಅನ್ಪಚ್ಚಿ ಬ್ಲಾಗ್ ಪೂರ ಪಾಡೊಂದು ಉಪ್ಪೇವಿ. ಶೋಭಕ್ಕ ಹೇಳ ಶೋಭಾ ಯಾರಿಷ್ಟ ಅಂತ ಹೇಳಿ. ಶೋಭಾ ಊಟ ಆಯ್ತಾ? ಹಾಗಳೆ ಶೋಭಾ ಊಟ ಆಯ್ತಂತೆ. ಮೌನ ನೀನು ಮುದ್ದಿನ ತಂಗಿ, ಹಾಗೆ ನಿಶಾಂತ್ ತಮ್ಮ. ಅಶೋಕ್ ಬ್ರೋ ವಂದನೆಗಳು. ಸರಿ ಬಾಯ್, ನಾಳೆ ಸಿಗುವ. ಗುಡ್ ನೈಟ್. ಪನಿಯವರ ಅಕ್ಕ ವನಸಾಂಡೆ ಎನ್ನ ಇಚ್ಚಿ ಎನ್ನ ವನಸ ಆತಿಚ್ಚಿ ಲೇಟ್ ಉಂಡು ಅಂತೆ ವನಸು ಬುಕ್ಕ ಮನಪು ನಿರ್ನಾಡೆ ವನಸು ಉಂಡರ. ಮೌನ ಏನಾಯ್ತಾ ನಿನಗೆ? ಇದೀಗ ಶೀತ ಕಮ್ಮಿ ಆಂಡತ ಇಜ್ಜಿಂಡ ಪಲ್ಲೆ ಡಾಕ್ಟರಿಗೆ ಎನ್ನ ಕಮ್ಮಿ ಆತದಿತ್ತೆ. ಮೌನ ನಿಂಗೆ ಸಿಟ್ಟು ಬಂತು? ಹೌದು ಮೌನ. ನವೀನ್ ಹಾಯ್. ಹಾಯ್ ಬ್ರೋ, ತುಂಬ ಚೆನ್ನಾಗಿದೆ ಮೇಡಮ್. ಹೌದಾ, ಓಕೆ ಗುಡ್ ನೈಟ್ ಅಂತೆ ಸುಜಿ. ಓ ಮೌನ ಎಂತವಾ? ಅವಳಿಗೆ ಬೇಜಾರಾಯ್ತು. ಈ ಶೋಭಾ ಕರೆಯುವಾಗ ಸಹ ಬರಲಿಲ್ಲ. ಇಲ್ಲ ಅವಳು ಹೇಳಿದ್ಲು ಇರ್ತಾಳೆ. ನೀನು ಎಂತದ ಹೇಳ ಒಮ್ಮೆ ಶೋಭಾ ಅವಳ ಹತ್ರ, ನೀನು ಇಷ್ಟ ಅಂತ ಹೇಳ. ಮೌನ ಮಿಸ್ ಯು. ಯಾನ್ ಬರ್ಪೆ ಬಾಯ್. ಗುಡ್ ನೈಟ್. ಬಾಯ್ ಬಾಯ್ ಭಾರತಕ್ಕ. ಬಾಯ್ ಬಾಯ್. ಯಾನ್ ಬಾಯಿ ಅತ್ತಿ ಏನ್ ಪೂಜಾರಿ ಬೇರೆ ನನ್ನ ಬಾಯಿ ಬಂದು ಎನ್ನದೆ ಅದು ಪೊರ್ಬಯಾನ. ಮೌನ ಬಾ ಮೌನ, ನೀನೇ ಶೋಭಕ್ಕನಿಗೆ ಇಷ್ಟ, ನಾನು ಅಲ್ಲ. ಇವಳು ಮತ್ತೆ ಎಂತ ಮಾಡುದ? ಮಾತಾಡ್ಲಿಕ್ಕೆ ಆಗ್ಲಿಲ್ಲವ ನಿಂಗೆ ಶೋಭಾ ಅವಳ ಹತ್ರ ಚಂದದಲ್ಲಿ ಬರುವಾಗ? ಅವಳು ಓದ್ಲಾಯ್ತಾ? ಮೌನ ನಿಲ್ಲ. ಮೌನ ಅಕ್ಕನಿಗೆ ಉಂಟಲ್ಲ ತಂಗಿ ತಮ್ಮ ಎಲ್ಲ ಒಂದೇ ಥರ ಆಯ್ತಾ, ನೀನು ಬೇರೆ ಅಲ್ಲವ ಮೌನ. ಬೇಡ ನಿಶಾಂತ್, ಬಿಟ್ಟು ಕೊಡೋದು ನೀನು ಬೇಡ. ಮೌನ ಪಾಪ, ಮಗುವಿನ ಮನಸ್ಸು ಎಂತ ಗೊತ್ತುಂಟ, ಅಕ್ಕನಿಗೆ ತಮ್ಮ ಮತ್ತು ತಂಗಿ ಎಲ್ಲ ಒಂದೇ ಆಯ್ತಾ, ಅದರಲ್ಲಿ ಭೇದ ಭಾವ ಇಲ್ಲ ಅಕ್ಕನಿಗೆ. ಹಾಗೆ
ಮೌನ ನೀನೇ ಇಷ್ಟ. ಮಾತಾಡು. ಹೌದು ಮಾತಾಡ. ನಿಂಗೆ ಎಂತದ ಒಂದು ವಿಷಯ ಕೇಳಲಿಕ್ಕಿತ್ತಲ್ಲ, ಕೇಳು ಅವಳ ಹತ್ರ. ಈಗ ಇದ್ದಲ್ಲೆಲ್ಲ ಫ್ರೀ ಆಗಿದ್ದಾಳೆ, ನಾನು ಕೂಡ ಫ್ರೀ ಆಗಿದ್ದೇನೆ. ಈಗ ಎಂತ ವಿಷಯ ಅಂತ ಹೇಳು, ಹೇಳುವ. ಅವಳೀಗ ಮೌನ ಇಷ್ಟ ಅಂದರು, ನಾನು ಯಾಕೆವಾ, ಯಾಕೆ ಮೌನ ಹಾಗೆ? ಇಲ್ಲ ಇಲ್ಲ ಮೌನ, ನೀನು ಇಲ್ಲಂದ್ರೂ ಕೂಡ ಕೇಳ್ತಾಳೆ ಆಯ್ತಾ ಶೋಭಾ. ಮೌನ ಬರ್ಲಿಲ್ವಾ, ಮೌನ ಬರ್ಲಿಲ್ವಾ ಅಂತ ಹೇಳ್ತಾಳೆ. ಮೌನ 2 ಪೆಟ್ಟು ಬೇಕಾ? ನೀನು ಅವಳದ್ದು ಸ್ಕೂಲ್ಗೆ ಹೋಗ್ಬೇಕಾಯ್ತಾ ಒಮ್ಮೆ. ಗೋಗರೆದು ಇಷ್ಟ ಅಂತ ಹೇಳಿದರೆ ಹಾಗೆ ಆಯಿತು. ಮೊದಲೇ ಹೇಳಬೇಕಿತ್ತು ಇದನ್ನೇ. ಓ ಮೌನ, ನೀನು ಗೊಂಬೆ, ನೀನು ಗೊಂಬೆ ಅಂತೆ. ಹೌದು ಮೌನ, ನೀನು ಓ ಮುದ್ದಿನ ತಂಗಿ. ನಿಶಾಂತ್ ಬೇಜಾರು ಬೇಡ, ನಾ ಹಿಂಗೆ ಮಾಡಿದೆ ಅಂತ ಆಯ್ತಾ. ಬಾಯ್ ಭಾರತಕ್ಕ, ಹಾಯ್ ಬಾಯ್ ಬಾಯಿಯೇ. ಮೌನ ನೀನು ಸುಂದರಿ. ಎಂತದ ವನಿತಕ್ಕ, ಜೀವ ಇಲ್ಲ ಗೊಂಬೆಗೆ. ಇಲ್ಲ ಮೌನ, ನಿನ್ನ ಮಾತೇ ಆಗಲಿ, ನಿನ್ನ ಮಾತಿನಂತೆ ಎಲ್ಲವೂ ಆಗಲಿ ಆಯ್ತಾ ಮೌನ. ಟೆನ್ಷನ್ ಮಾಡಬೇಡ ನೀನು. ನೀನೇ ಇಷ್ಟ ಎಲ್ಲರಿಗೆ ಸಹ. ಮೌನ ನೀನು ಬಂಗಾರ. ಇಲ್ಲ ಮೌನ, ಇದೆಂತದ ಬಂಗಾರ ಬೆಳ್ಳಿ ಎಲ್ಲ ಬರ್ತೊಟ್ಟಿಲ್ಲಿ. ಹಾಯ್ ಬ್ರೋ, ತುಂಬ ಚೆನ್ನಾಗಿದ್ದೆ ಮೇಡಮ್. ಹೇ ಬ್ರೋ, ತುಂಬ ಚೆನ್ನಾಗಿದೆ ಮೇಡಮ್. ಬಸಲಿಂಗ ಗೌಡ ಗೌಡ ಪಾಟೀಲ್ ಅಂತೆ. ಹಾಯ್ ಹಾಯ್, ನಮಸ್ತೆ ತಾ ಬಸಲಿಂಗಪ್ಪ ಅವರೇ, ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಮೌನ ಹೇಗೆ ಹಾಗಾದ್ರೆ ಯಾರನ್ನು ಇಷ್ಟ ಪಡುವಾಗೆ ಇಲ್ಲ. ಭಾರತಕ್ಕ ಜನ ನೋಡಿ ಬೆನ್ನೇ ನವರ್ತಾ ಇದ್ದಾರೆ. ಹೌದೌದು, ನನಗೆಲ್ಲ ಮೇಲೆ ಮಾಡಿರ್ತಾರೆ ಆಯ್ತಾ, ತಲೆ ಮೇಲೆ ಈಗಿರ್ತಾರೆ, ಚಂದ ಮಾತಾಡಿ ಮಾತಾಡಿ ಮತ್ತೆ ಕೆಳಗೆ ಹಾಕ್ತಾರೆ ನಿನ್ನನ್ನು. ಹಾಗೇನೆ ಮೌನ, ನೀನು ಪುಟ್ಟಿ ಅಲ್ವಾ. ನಂದು ಊಟ ಆಯಿತು ಮೇಡಮ್, ನಿಮ್ಮದು ಊಟ ಆಯಿತಾ? ಇಲ್ಲ ಇಲ್ಲ ಬಸಲಿಂಗ ಅವರೇ, ಊಟ ಆಗಲಿಲ್ಲ ಆಯಿತಾ, ಸ್ವಲ್ಪ ಲೇಟ್ ಉಂಟು, ನಾನು ಮತ್ತೆ ಮಾಡ್ತೇನೆ ಅಂತೇಳಿ. ವನಿತಕ್ಕ ನಮ್ಮ ಮೌನ ಸುಂದರಿ. ನೀ ಪಡುವ ಹಾಗೆ ಇಲ್ಲ, ನಿನ್ನ ಯಜಮಾನ್ರು ಮತ್ತು ಒಲೆನಿಗೆ ಕನೆಕ್ಷನ್ ಅಷ್ಟೇ. ಹೌದು ಹೌದು ಶೋಭಾ, ಅವಳು ಸುಂದರಿ. ಎಂತ ಸೆಕೆ ಆಗ್ತಾ ಉಂಟು ಅವರಿಗೆ, ಚಳಿ ಅಂತೆ. ನಾನು ಇಲ್ಲಿ ಫ್ಯಾನ್ ಹಾಕಿದ್ದೇನೆ, ಬೇಕಾದರೆ ನೋಡಿ ನನ್ನ ಫ್ಯಾನ್. ಯಾರಿಟ್ಟರಿ ಚುಕ್ಕಿ, ಯಾಕಿಟ್ಟರಿ ಚುಕ್ಕಿ, ಚುಕ್ಕಿಗೆಲ್ಲದ ಚುಕ್ಕಿ ಚುಕ್ಕಿ. ಹೌದು, ಬೇಡ ಶೋಭಾಕ್ಕ, ನೀನು ಮೌನನೇ ಇಷ್ಟಪಡು. ಈವ್ನಿಂಗ್ ಏನು ಊಟ? ನಮಗೆ ಈವ್ನಿಂಗ್ ಅದೇ ಅನ್ನ ಸಾಂಬಾರು, ತರಕಾರಿ ಉಂಟು ಸ್ವಲ್ಪ ಹಾಗೆ. ನಿಶಾಂತ್ ನಾ ತಮಾಷೆ ಮಾಡಿದ್ದು, ಇಷ್ಟು ತ್ಯಾಗ ಬೇಡವಾ ಮೌನ. ನಿಶಾಂತ್ ಇರಲಿ ಬಿಡಿ ಮೌನ, ಇಟ್ಸ್ ಓಕೆ. ವನಿತಕ್ಕ, ಉಲ್ಲಾಲ್, ಶೋಭು, ಎಲ್ಲರೂ ಎಲ್ಲರೂ ಅಕ್ಕ ಅಣ್ಣ ತಮ್ಮಂದಿರು. ವನಿತಕ್ಕ ಊಟ ಏನು? ಅವಳು ನಾಳೆ ಬಾಂಬೆಗೆ ಹೋಗುದಾ? ಹ್ಯಾಪಿ ಜರ್ನಿ ಹೇಳು ಮೌನ. ನಮ್ಮದು ವನಿತಾ ಇಲ್ಲಿಗೆ ಹೋಗುದು, ಎಲ್ಲಿಗೆ ಗೊತ್ತುಂಟಾ, ಬಾಂಬೆಗೆ ಹೋಗುದು ನಾಳೆ. ಅವಳು ಊರಲ್ಲಿದ್ದು ಇನ್ನು ಬಾಂಬೆಗೆ ಹೋಗ್ತಾಳೆ ನಾಳೆಯಿಂದ. ಬನ್ನಿ ಊಟ ಮಾಡುವ. ಆಯ್ತಾಯ್ತು ಬರ್ತೇನೆ. ಎಗ್ ಮಸಾಲ ಮೌನ. ಅಪ್ಪಾ ಮೌನ ಬಿಡು,
ಮಾತಾಡಲ್ವಾ? ನಾ ಬೇಡ ಅಲ್ವಾ ನಿಂಗೆ? ಶಿವಕುಲಾಲ್ ಹಾಯ್ ಅಕ್ಕ, ನಮಸ್ತೆ. ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಕನೆಕ್ಟ್ ಆದಿತ್ತು, ಕನೆಕ್ಟ್ ಆದೇವೆ ಅಕ್ಕ. ನಾನು ಬರ್ತೇನೆ, ಕರ್ಕೊಂಡು ಹೋಗು. ಯಾರನ್ನು ಕರ್ಕೊಂಡು ಹೋಗು? ಎಲ್ಲಿಗೆ? ಹ್ಯಾಪಿ ಜರ್ನಿ ವನಿತಾ ಸಿಸ್ಟರ್. ನಿಶಾಂತ್, ಶೋಭಕ್ಕ ನಿಮ್ದೇನು ಊಟ? ಮಾ ಇವಳ್ದು ಯಾರು ವನಿತಾ, ನಿಂಗೆ ಹ್ಯಾಪಿ ಜರ್ನಿ ಅಂತೆ. ಒಲ್ಪ ಊರು ಎಂಕಲ್ಲ ಕುಡ್ಲಡಿಯೇ ನಮ್ಮ ಕುಡ್ಲ ಪಂಡ ಸುರತ್ ಕಲ್ದಂಚಿಲ್ಲ ಕುಡ್ಲಡಿತ್ತಿನ ಕುಲಂಚಿ ಸುರತ್ ಕಲ್ದ ಹೇಳಿ ಶೋಭಕ್ಕ. ನಂದು ಎಗ್ ಮಸಾಲ ಕೋಸಂಬರಿ ಮಾಡಿಕೊಡು ಬಾ. ಊಟ ನಿಶಾಂತು. ವನಿತಕ್ಕ ನನ್ನ ಬಾಂಬೆ ಕರ್ಕೊಂಡು ಹೋಗು ಅಂತ. ಈಗಳ ವನಿತಾ ಇವಳನ್ನು ಕರ್ಕೊಂಡು ಹೋಗ ಬಾಂಬೆಗೆ. ಯಾವ ಊರಿನವರು? ಊರಿನವರು ತಾವು? ಶೋಭಾ ಬಂಟ್ವಾಳ. ಮೌನ ನಾನು ಬರ್ಲಾ? ಯಾನು ಬೆಳ್ತಂಗಡಿ. ಓ ಈರು ಬೆಳ್ತಂಗಡಿ ಬಂಡ ಒಂಚಾಂಡ್ ಉಜಿರದಂಚ್ಯ ನಮ್ಮ ಧರ್ಮಸ್ಥಳ ಪೋಪನಂಚ್ಯ ಬೆಳ್ತಂಗಡಿ. ನಾವು ಮ್ಯಾಂಗ್ಳೂರು. ಬಾ ಮೌನ ನೀನು. ಹೌದಾ? ಮೌನನ್ನು ಕರ್ಕೊಂಡು ಹೋಗು. ಎಸ್ ಉಜಿರೆ ಅಂದ ಅಂಚಿ ಪೋಪನ ಬೆಳ್ತಂಗಡಿ ಅದೇ. ಓ ಇರು ಅಲ್ತಾರಾ? ಎಂಗ್ಲೇ ಮುಟ್ಟತ್ತೆ ಅಂಚೆ ಮಾತ ಬರ್ರೆಗ್ ಬೆಳ್ತಂಗಡಿ ಅಂದು. ನಿಮ್ಮ ಕಡೆ ತುಂಬ ಮಳೆ ಅಲ್ವಾ ಮೇಡಮ್? ಎಂತ ಮಳೆಯ? ನಾನು ಮಳೆ ಒಂದು ನಿನ್ನೆ ಮೊನ್ನೆ ಒಂದು ನೋಡಿದ್ದೀನಿ, ಇವತ್ತಷ್ಟಿಲ್ಲ, ಮಳೆನೇ ಇಲ್ಲ. ಎಂತ ಮಳೆ? ಥ್ಯಾಂಕ್ ಯು ನಿಶಾಂತ್. ಕೋಸಂಬರಿ ಎಂತವಾ ಇನ್ನು ವಿಶೇಷ ಅಡುಗೆಗಳಿವೆ ನಮ್ಮ ಬದಿಯದ್ದು ಮಾಡಿಕೊಡ್ತೇನೆ. ಕೊಡು ನಿಮ್ಮದು ತರಕಾರಿ ಅದೆಲ್ಲ ಉಂಟಲ್ಲ, ನನಗೆ ಇಷ್ಟ ಆಗ್ತದೆ ಅದು. ಆಯಿತಾ? ನಾನು ಮೌನ ಹೋಗುವ. ಹೌದಾ? ಶಿವಕುಲ ಲೈಕೂರ್ಲೇವೆ ಅಂಚನೆ ಕನೆಕ್ಟ್ ಆಲೆ. ನಂದು ಊಟ ಆಯಿತು ಅಕ್ಕ. ಊರಿಂದ ರೊಟ್ಟಿ ಆನಿಯನ್ ಗೊಜ್ಜು ತಂದಿದೆ ಅಕ್ಕ. ಓ ಒಳ್ಳೇದಾಗ್ತದೆ ಆಯಿತಾ ರೊಟ್ಟಿ ಮತ್ತು ಆನಿಯನ್ ಗೊಜ್ಜು. ಹೋಗುವ ಬನ್ನಿ ಶೋಭಕ್ಕ. ಎಲ್ಲ ಹೊರಡೀರಾ? ಎಲ್ಲ ಹೊರಡಿ, ಎಲ್ಲ ನಾಳೆ 2 ಗಂಟೆಗೆ ಬಸ್ ಸ್ಟ್ಯಾಂಡ್ ಇರಬೇಕು ಆಯಿತಾ? ಹೌದಾ? ಮೌನ ನೀನು ಮನೆಗೆ ನಿನ್ನ ಮನೆಗೆ ಬರಲಾ? ಚೆನ್ನಾಗಿ ತಿಂದು ದಪ್ಪ ಆಗಿ ನಿಶಾಂತ್ ಬ್ರೋ. ಯಾಕೆ ಅವರು ತುಂಬ ಸಣ್ಣಗಿದ್ದಾರಾ? ಇದ್ಯಾರ ಬಂದಪ್ಪಲ್? ಖುಷಿ ಆಗುತ್ತನ ಬಂದರೆ? ಓ ಬಾ ಶೋಭಕ್ಕ. ಶೋಭಾ ತಲೆಗೆ ಮೆಹಂದಿ ಹಾಕ್ತೀರಾ? ಶೋಭಾ ತಲೆಗೆ ಮೆಹಂದಿ ಹಾಕ್ತೀರಾ ನೀವು? ರೊಟ್ಟಿ ಮಾಡಿಕೊಡು ಮೌನ. ಖಂಡಿತ ಖುಷಿ ಆಗ್ತದೆ. ಶೂರ್ ಐ ವಿಲ್ ಕಮ್. ಬರ್ತಾಳಂತೆ ಆಯಿತಾ? ತುಂಬ ಹೇರ್ ಬ್ಲ್ಯಾಕ್ ಇದೆ. ಯಾಕೆ ಮೆಹಂದಿ ಹಾಕೋದು ತಲೆಗೆ? ಬ್ಲ್ಯಾಕ್ ಒಳ್ಳೇದಲ್ವಾ? ಓಲುತ್ತೀನ ಮಾರ್ರೆ ಹಂದಿಯ ಸೋಬದಾದ ವಿಷಯ ಒಂದು ಇಲ್ಲ ಕಾಯ್ತದರೇನಾ? ಓ ವನಿತಕ್ಕ ಮಾಡಿಕೊಡ್ತೇನೆ. ಅಕ್ಕಿ ರೊಟ್ಟಿ ಕಾಯಿ ಚಟ್ನಿ ಕಮ್ ಎಣ್ಣೆಗಾಯಿ. ಓ ಮೌನ ನಾನು ಆಲ್ರೆಡಿ ಫಿಟ್ ಆಗಿದ್ದೇನೆ. ಮುಂದೇರು ಅಸ್ರಾಫ್ ಅಕ್ಕ ನಮಸ್ಕಾರ. ಎಂಚ ಉಲ್ಲಾರ ಸೌಖ್ಯನ? ಯಾನ್ ಮಸ್ತ್ ಸೌಖ್ಯ ಇಲ್ಲ. ಈರು ಇಜ್ಜರ್ ಮಾರ್ರೆ ಓಲು ಮಾರ್ರೆ ಇರು ಎನ್ನ ಒಂಜಿಲ ಪಿಕ್ಕಿಜ್ಜ ಬೊಕ್ಕ ಈ ಫಸ್ಟ್ ಮಿನಿ ಓಲಂತ ತೂತೇರ ಮೌನ. ಸುಜಿ ಗುಡ್ ನೈಟ್ಗೆ ತಾಯಿ ಗುಡ್ ನೈಟ್. ದುಬೈಡುಲ್ಲೆ. ಓ ದುಬೈಡ್ పోతారా? ಓಕೆ ಓಕೆ ಡನ್. ಉಂದಿಯೇರು ಮಾರ್ರೆ ಸೋಬಾ ಸೋಬರ ಗುರ್ತದನೆ ಮೌನ. ಅದು ಸೋಬಂದು ಗುರ್ತದವೆ.
ಐರಾಕರ್ ಬಗ್ಗೆ ಈರವು ಗುರ್ತುಂಡ ಶೋಭನ ಅದಕ್ಕೆ ಏನಂದಿಲ್ಲ ಶೋಭ ಪಾಂಡದು ಶೋಭನ ಗುರ್ತುಂಡ ಇದೀಗ ಶೋಭನ ಗುರ್ತುಂಡ ಮಂಗಳೂರು ಇರೋದು ನೀವು ಯಾರು ನಾವು ಮಂಗಳೂರಲ್ಲಿ ಹೌದು ರಾಜ ರಾಜ ಹುಲಿ ಹಾಯ್ ಶೋಭಾ ಡೀಪ್ ಚೇಂಜ್ ಮಾಡಿ ನೋಡಲಿಕ್ಕೆ ಆಗ್ತಾ ಇಲ್ಲ ಯಾಕೋ ಎಂಕಿ ಏರ್ನಲ್ಲ ಗುರ್ತೆ ಇಚ್ಚಿ ಯಾವುದು ಹಾಕಿ ಮೌನ ಈಗಳ ಶೋಭಾ ನಿನ್ನ ದಾಕಬೇಡವಾ ಸುಮ್ಮನೆ ಜನಗಳು ಬೇರೆ ಬೇರೆ ಎನಿಸ್ತಾರೆ ಅದಕ್ಕೆ ಬೇಡ ದುಬೈಗೆ ಪೋದು ಪುರ್ಸೋತಿಜ್ಜಿ ಇರ್ನಲ್ಲ ಬರ್ರೆ ಅಂದೆ ಮಲ್ಲಜ್ಜಿ ನಮಕ್ ಬೇಲೆ ಮುಖ್ಯವೇ ಬೇಲೆ ಮುಖ್ಯ ನಮಕ್ ಅದನ್ನು ನಾನು ಹೇಳಲ್ಲ ಮೌನ ನಿಂದೆ ಹಾಕು ಮದುವೆ ಫೋಟೋ ಅರ್ಧ ಫೋಟೋ ರಾಜ ಹಾಯ್ ಅಂತ ಹೇಳಿದ್ದಾರೆ ವನಿತಾ ಎಂತ ಗೊತ್ತುಂಟಾ ಫೋಟೋ ಹಾಕಿದ್ರೆ ಅದು ಕದಿಲಿಕ್ಕೆ ಈಗ ತುಂಬಾ ಜನ ತುಂಬಾ ಟಾರ್ಗೆಟ್ ಅಲ್ಲಿ ಇದ್ದಾರೆ ಶೋಭನಲ್ಲಿ ಎಲ್ಲ ಟಾರ್ಗೆಟ್ ಮಾಡ್ತಾ ಇದ್ದಾರೆ ಗೊತ್ತಾ ನಿಮ್ಮ ಕಿವಿ ರಿಂಗ್ ಚೆನ್ನಾಗಿದೆ ಮೇಡಮ್ ಹೌದಾ ಥ್ಯಾಂಕ್ ಯು ಬಿಡಿ ಶೋಭಕ್ಕ ಇದೇ ಇರಲಿ ಅವಳು ಕೆಲಸ ಇಜ್ಜಿ ಯುದ್ಧ ಬೊಕ್ಕ ಕೆಲಸ ಇಜ್ಜಿ ಕೈಟ್ ಕಾಸ್ಲಾ ಇಜ್ಜಿ ಓ ಅಂದೆ ಬಂದು ಮರ ಭಾರಿ ಯುದ್ಧತೆ ಅವಳು ಪಾಪ ಪೋಯಿನಕ್ಲಿಬ್ರು ಭಾರಿ ಬಂಗ ಸೊ ಅಕ್ಕನ ಟಾರ್ಗೆಟ್ ಮಾಡುವುದು ಯಾಕೆ ಬಾ ಅದಕ್ಕೆ ನೀನು ಕೇಳಬೇಡ ಮೌನ ಇಲ್ಲಿ ತುಂಬ ಜನ ಅವಳ ಮೇಲೆ ತುಂಬ ಟಾರ್ಗೆಟ್ ಇಟ್ಟಿದ್ದಾರೆ ಅವಳನ್ನು ನನ್ನ ಲೈವಿಂದ ಬಿಡಿಸ್ಬೇಕು ಅಂತ ಅದು ಕೂಡ ಕಾಯ್ತಾ ಇದ್ದಾರೆ ನಾನು ಅದೆಲ್ಲ ಕ್ಯಾರೆ ಮಾಡಲ್ಲ ಹಾಗೆ ಮಿಸ್ಯೂಸ್ ಮಾಡ್ಕೊಳ್ತಾರೆ ಅಕ್ಕ ಹೌದು ನಿಜ ನಮ್ಮವರಲ್ಲಿ ಕೇಳಿ ಹಾಕ್ತೀನಿ ಮೌನ ಕರುಣಾಕರ್ ಶೆಟ್ಟಿ ಹಾಯ್ ಇದೇ ಇರಲಿ ಬಿಡು ಸೋಬಕ್ಕ ನಿನ್ನ ಹತ್ರ ಇನ್ಸ್ಟಾಗ್ರಾಮ್ ಇದ್ದರೆ ಕೂಡ ಅವಳು ಅದರಲ್ಲಿ ಚಾಟ್ ಮಾಡ್ತಾಳೆ ನಿಂಗೆ ಹೌದು ಮೌನ ಸ್ಕ್ರೀನ್ಶಾಟ್ ತೆಗೆದು ಡಿ ಪಿ ಹಾಕೋದು ಶೋಭಾ ಡಿ ಪಿ ಪಾಡೋರ್ಚಿ ಇಜ್ಜಿಯೇ ಪಾಡೋಜಿ ಯುದ್ಧ ಇದು ಸಾವು ಸೈತೀನಿ ತಮ್ಮ ಬದುಕದು ಸೈತಿ ಲೆಕ್ಕ ನಿಜ ಯುದ್ಧ ಆಗಲ ಕರ್ಮ ಗೊತ್ತಾಡತ್ತೆ ಅಲ್ಲಿ ಪಾಪದಕ್ಕಲೇ ಪೋಯಿನಿ ಮಾರ್ರೆ ಅಕಲೆಗ್ದಾನೆ ಯುದ್ಧ ಮನ್ಪೇರೆ ಪೂರಾ ಉಂಡು ಅಕಲೆ ಕಾಸು ನಂಚ ಯುದ್ಧ ಮನ್ಪೇರು ಯುದ್ಧ ಮಂತಿದ್ದು ಪಾಪದಕ್ಕುಲ್ಲ ಅಲ್ಪ ಸೈತೇರು ಮಾರ್ರೆ ಮೌನ ಕೆಲವು ಬರ್ತದೆ ಫೇಕ್ ಐ ಡಿ ಆರಾಮವಾಗಿ ಹೊರಗೆ ಕುತ್ಕೊಂಡು ಮಾತಾಡಿ ಬೆನ್ನು ಬರಲ್ವಾ ಇಲ್ಲವಾ ಹಾಗೆಲ್ಲ ಬರಲ್ಲ ಅದಕ್ಕೆಲ್ಲ ಆಚೆ ಈಚೆ ಮಾಡ್ತಾ ಇರ್ತೇನೆ ಇನ್ನು ಮುಂಕುದ ಬೇತೇರ ನಿಚ್ಯ ಅವೇ ಫಸ್ಟ್ ಬೇತೆ ಇತ್ತೆ ಬೇತದ ಒಂದು ಕಲ್ಲದ ಮುಂಚೆ ಡೈಮಂಡ್ ಕಲ್ಲಲಕ ಡೈಮಂಡ್ ಅತ್ತು ಅವು ಕಲ್ಲು ನನ್ನ ಊರಿಗೂ ನನ್ನ ಯಾವ ಇಜಿಂದಲ್ಲ ನಮ್ಮಡ ಇತ್ತಿನಾತ್ ಬೆನ್ನುಲಿ ಮಾರೆ ಊರುಡು ಅವಳು ಕುಲೊಂದು ಸೈತಿನ ಏರಿಯೇ ಪೋಂಡತೆ ಅದು ಊರುಡಿ ಬತ್ತು ಬೆಂದ ನೆಡ್ಡೆ ನಿಜ ನಮ್ಮ ಊರೇ ನಮಕ್ ಶಾಶ್ವತ ನನ್ನವರೇ ನಮ್ಮ ಊರು ನಮಕ್ ಶಾಶ್ವತ ಅತ್ತೆ ಯಾಪಲ ನಮ್ಮ ಪುಟ್ಟು ಬಲಿತಿನ ಊರು ನಮ್ಮ ಈ
ಕುಡ್ಲಾತೆ ಅವೇನು ಬಿಡ್ದು ಬೇತೆ ಊರು ಪರಬೂರು ಪೋಪಿ ಮಾತ್ರ ಬಕ್ಕ ನಮ್ಮ ಬತ್ತದ ಕನಪು ನಮ್ಮ ಊರಿಗೆ ಅವನೇ ದಾರ ಪುಡ ಎಂಕ್ ರಿಂಗ್ ದೆಪ್ಪೊಡು ನೋಸ್ ರಿಂಗ್ ಸ್ಟೋನು ಅಂದಂದು ಎನ್ನ ಮೆಗ್ದಿನ ಮೂ ಕೂಡ ವೇಪುನು ನೋಸ್ತ ಇಂಚ ರಿಂಗ್ ಇಂಕ ಮಸ್ತ್ ಇಷ್ಟ ಜೊತೆ ನೋಡು ತಗೋಡು ಈರೆಗ್ದಾನೆ ಮೂಕುತಿ ಪಾಡುಡು ಇರಡ ಕಾಸುಂಡು ಅಂದು ಮಾರ್ರೆ ಎಂಗುಲ್ ಬಾಡಿಗೆದ ಇಲ್ಲಡು ಕುಚ್ಚ ಕಿನ್ನಿದಿ ಇಲಾಕ ಆ ಇಲ್ಲದ ಇಲ್ಲಾಗ ಬರ್ಪಿದ ಬಂಗನೆ ಯಾವ ಗೊತ್ತಾನೆ ನೇರ್ದು ಸ್ವಂತ ಇಲ್ಲ ಬಿಡು ಮೂಗುದ ಬೊಟ್ಟು ದಾದೆ ನಮ್ಮ ಹಿಂದುಲತೆ ಹಿಂದುಲ ಇವಾಗ ನಮ್ಮ ಮೂಕುದ ಬೊಟ್ಟು ಎಲ್ಲೆಡೆ ಕುತ್ತಾವ ಎಂಗ್ಲು ಅಂಚ ಎಂಗ್ಲಿಗೆ ಇಲ್ಲದೆ ಎಂಗ್ಲಿ ಮೂಗುದ ಬೊಟ್ಟು ಉಂಡು ಅಂಚ ಎಂಡಲ ಅವ್ವೆ ಅಂದ ಶೋಭಾ ಮೌನ ನಾನು ನೋಡಲು ಸಣ್ಣ ಆದರೆ ನಾನು ತುಂಬ ವೆಯ್ಟ್ ಇರಿ. ಓ ದಪ್ಪ ಇದೆಯಾ ನೀನು? ನಿದ್ದೆ ಬರ್ತಾ ಇದೆ ನಿಮಗೆ? ಇಲ್ಲ, ಬಂಗಾರ ಪೂಜಾ ಬಂಗಾ ಪೂಜಾ ದಾದಿಕ್ಕೆ ಬಂಗ ಆಪುನ ಹೆಜ್ಜೆನು. ನಿಶಾಂತ್ ಚೆನ್ನಾಗಿ ಊಟ ಮಾಡು ತುಂಬ ತಮ್ಮ ಅಂತೆ ಎಂಕ್ ಇಷ್ಟ ಅವು ಶೋಭಾ. ಹಾಯ್ ಗುಡ್ ನೈಟ್ ನಾಗರಾಜ್. ಲೈಕ್ ಕೊಡಿ ಆಯ್ತಾ ಬಂದವರೆಲ್ಲ. ಉಪ್ಪ ಲೈಕ್ ದೀತೆ ತೋಲೆ ತುಯ್ಯ ಅದು ಖುಷಿ ಆಂಡ್ ಥ್ಯಾಂಕ್ ಯು. ಎಂಕಿತ್ತ ರಿಂಗ್ ಇಷ್ಟ ಅಕ್ಕ. ನಾನು ಸ್ವಲ್ಪ ಹೈಟ್ ಇದ್ದೀನಿ, ನೀನು ಸ್ವಲ್ಪ ಹೈಟ್ ಇದ್ದೀಯಾ? ಓಕೆ ಓಕೆ. ಹುಡುಗರಾಗೇನೆ ಸ್ವಲ್ಪ ಹೈಟ್ ಆಗಿ ವೈಟ್ ಅಂದರೆ ಹೈಟ್ ಮತ್ತು ದಪ್ಪಾಗಿರ್ಬೇಕು ಮಾತ್ರ. ಹತ್ತು ಮಾತೆರಿಗ್ಲ ಪಾಡೊಲಿ ಮುಕುದ್ದಿ ಮಾತೆಲ್ಲ ಪಾಡು ಜೀರಿ ಕಿಶನ್ ನಕುಲು ಪಾಡುವೇರು, ಇಂದು ನಕುಲು ಮತ್ತೆ ಪಾಡುವೇರು ಮಾತೆಲ್ಲ ಏರು ಪಾಡುವೇರು ಹಸ್ರಪ್ಪು ಇಲ್ಲಿ ನವನಸಾಂಡೆ ಇಚ್ಚಪ ಅವನಸು ಮಲ್ಪುಜಿ ಯಾನಿಂಚೇರಿ ಇಂకొನಸು ಬುಡ್ಚಿ ಬಯ್ಯಾಗ ದಾಲ ತಿಂದನು ಮತ್ತೆ ರಾತ್ರಿ ಉಣ್ಪುಜಿ ಇಂಚ ಬಯ್ಯಾಗ ಒಂದು ತಿಂದಿದ್ದೆ ಲೈಟ್ಡು ಇಂಚ ಬುಡ್ಚಿ ಇಂకొನಸು. ಸುರೇಂದ್ರಂ ಹಾಯ್. ಹೌದಾ ಸುರೇಂದ್ರ ಅವರ ಒಂದು ಲೈಕ್ ಕೊಡಿ. ಏನು ಮಾತ್ರ ಚಾನಲ್ಗೆ ಲೈಕ್ ಕೊಡ್ತಿರ್ತದೆ ಎನ್ನ ಚಾನಲ್ಗೆ ಒಂದು ಲೈಕ್ ಕೊಡ್ಲಿ ಅಂಚೆನೆ ಭಿನ್ನ ಇಡುಂಡತೆ ಕಡಲ ಪೆಜುಕುಲೊಂದು ಪಾಡ್ದೆ ಅವೆಕ್ಲ ಸಪೋರ್ಟ್ ಮನ್ಪಲೆ ಅಂಚೆ ಶೋಭಾ ಕೋಟೆ ಅನ್ನುಲೇರು ಅಲೆಗ್ಲ ಒಂಜಿ ಸಬ್ ಮನ್ಪಲೆ ಅಂಚನೆ ಎನ್ನ ಚಾನಲ್ಗೆ ಏರಾಂಡಲ ಸಬ್ಸ್ಕ್ರೈಬ್ ಮನ್ಪಂದು ಎತ್ತಿನಕ್ಕಲು ಖಂಡಿತ ಸಬ್ಸ್ಕ್ರೈಬ್ ಮನ್ಪಲೇವೆ. ತೂಕದಲ್ಲಿ ಏನಿದೆ ಬಿಡಿ, ಆರೋಗ್ಯ ಮುಖ್ಯ. ಹೌದು ನಿಜ. ಏರ್ಲ ಪಾಡಾಡು ಇತ್ತ ರಡ್ಡು ಒನಸು ಪಾಡ್ಲೆ ಒನಸು ರಡ್ಡು ಒನಸು ಪಾಡ್ಲೆ ಎಜ್ಜಿರಲ್ಲ ಎಸ್ ಮೌನ ಮುಸ್ಲಿಂ ದಕ್ಕಲ ಮೂಲು ಪಾಡುಜೇರು ಬೇತೆ ಜಗಡ್ಡೆ ತುಳಿ ಮುಸ್ಲಿಂ ದಕ್ಕಲು ಮೂಲು ಪಾಡುಜೇರು ಬೇತೆ ಜಾಗಡೆ ತುಳಿ ಮುಸ್ಲಿಂ ದಕ್ಕಲು ಇತ್ತ ಏರ್ಲ ಅಕುಮಾತ ಏರ್ಲ ಪಾಡು ಜೇರದೆ ಮುಗಿದು ಬಿಟ್ಟವು ತಪ್ಪತ್ತೆ ನಮ್ಮ ಈ ತುರ್ಕಿ ರುಪೇರದು ಅಕುಲು ಮಾತ ರೈಟ್ ಸೈಡ್ಗೆ ಮೂಗು ಕುತ್ತವೇರು. ಎನ್ನ ಊರು ಕುಡ್ಲ ಮಂಗಳೂರು. ಎನ್ ಕುಡುಲದ ಚಮೇಲಿ ಚಾಂದ್ ಪನೋಲಿ ಬುಡುಪವ ಜವನೇರೆ ನಾಚಲಿ ಎನ್ ಕುಡುಲದ. ವನಿತಾ ಎಂತ ನಗಡುದಾ? ಆಗಸ್ಟ್ನಲ್ಲಿ ಮಂಗಳೂರು ಟ್ರಿಪ್ಪು ಬರೋ ಪ್ಲ್ಯಾನ್ ಅಕ್ಕ. ನಿಮ್ಮನ್ನು ಮೀಟ್ ಮಾಡೋದು ಹೇಗೆ ಶೋಭಾಕ್ಕ ಭಾರತಕ್ಕ? ನೀನು ಬರುವಾಗಿಂತ ಮುಂಚೆ ಈ ಲೈವಲ್ಲಿ ಒಂದು ಹೇಳು, ನಾನು ನಿನಗೆ ನೀನು ಎಲ್ಲಿ ಪ್ಲೇಸ್ ಹೇಳು, ನಾನು ಅಲ್ಲಿಗೆ ಬರ್ತೇನೆ ಆಯಿತಾ? ನಿಶಾಂತ್ ಬರ್ತೀಯಾ? ಬರ್ತಾನಂತೆ. ನೀನು ಬರೋಕ್ಕಿಂತ ಲೈವ್ಗೆ ಬಂದು ಹೇಳು ಇಂಥ ಕಡೆಯಲ್ಲಿದ್ದೇನೆ ಅಂತ, ಆಗ ನಾವು ಬರ್ತೇವೆ. ಎಲ್ಲಿದ್ದೆ ಅಂತ ಅಲ್ಲೇ ಇರಬೇಕು ನೀನು. ಬರ್ತೀಯಾ? ಊಟ ಬರ್ಸ ಉಂಡ ಇಜ್ಜಿ ಹೆಸ್ರಪ್ಪ ಬರ್ಸನೆ ಇಜ್ಜಿ ಮಾರೆ ಮಸ್ತ್ ಕಮ್ಮಿ ಹೊರ ಬತ್ತನ ಬುಡ್ಪುಜಿ ಅಂಚ. ನಾಗರಾಜ್ ಇರ್ನ ಉಡುಪಿಯ ಅಂದೆ ಎನ್ನ ಅಮ್ಮೂಲಿ ಕುಡ್ಲಾಡು ಸುರತ್ಕಲ್. ಸರಿ ಅಕ್ಕ.
ಮೌನ ಎಷ್ಟು ಬುಕ್ ರೀಡ್ ಮಾಡಿದೆ? ಬಾರಿ ಬೊಲ್ಲ ಬರ್ಸಗೆ ಎಂಚಿ ಬೊಲ್ಲನ ಮಾರ್ರೆ ತೂತಿಜಿ ಬೊಲ್ಲ. ನೈಸ್ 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 ಸೂಪರ್ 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 ವನಿತಕ್ಕ ಯಾನ್ ತೂತಿಜಿ ಬೊಲ್ಲನ ತೂಚಿ ಬರ್ಸಲ್ಲ ತೂತು ಜಾನ್. ಎಲ್ಲ ಮಾರ್ನಿಂಗ್ ಬೇಗ ಪೋಪರ ಏರಿಯಾ ಊರಿಗೆ. ಇಜ್ಜಿ ಶೋಭ 2 ಗಂಟೆಗೆ ವನಿತಕ್ಕ ಬರೋದಿಲ್ಲ ಈಗ. ದಿ ಸೈಕಾಲಜಿ ಆಫ್ ಮನಿ ಓಡುತ್ತಾ ಇದ್ದೇನೆ ಶೋಭಕ್ಕ. ಶೋಭು ಈರು ಇಲ್ಲದ ಪಿದೈ ಪೋತು ಜರಕ ಅಂಚ ಏರು ಪಡಿನಿ ಯಾನ್ ಇಲ್ಲಡು ಇನಿಲ್ಲ ಯಾನ್ ಸುರತ್ ಕಲ್ ಕಾಂಡೆ ಹೊರ ಪೋಯ ಇತ್ತ ಬಯ್ಯ 4 ಗಂಟೆಗೆ ಹೊರ ಎಂಕ್ಲು ಪಿದೈ ಪೋಯ ಬರ್ಸ ಇಜ್ಜಿ ಮಾತ್ರ ಅಂಡೆ ಒಂಚೂರು ಮೋಡ ಹಾಪುಂಡು ಪರ ಪರ ಇದೀಗ ಅಂಚಿ ಪೂರ ಬರ್ಸ ಎಡ್ಡೆ ಬರ್ತನು. ಮೌನ 3 ಗಂಟೆಗೆ ರೆಡಿ ಆಗು. ಮೌನ ಗುಡ್. ಹೌದು ಮೌನ ದಾದ ಕಜಿಪು ಇಂಕ್ ತರಕಾರಿ 3 ಗಂಟೆಗೆ ಯಾಕೆ? ನೆಕ್ಸ್ಟ್ ಜನ್ಮದಲ್ಲಿ ನೀನು ನನ್ನ ತಂಗಿಯಾಗಿ ಬಾ ಮೌನ. ಯಾಕೆ ನೆಕ್ಸ್ಟ್ ಜನ್ಮ ತನಕ ಕಾಯುದು ನೀನು? ಈಗ ಸಹ ಆಗ್ಬೋದಾ? ಹನುಮಂತ ಬಾಯ್ ಅಕ್ಕ ನಮಸ್ಕಾರ. ಸ್ವಾಡಿ ಇಜ್ಜಾಯಿನಿ ಸ್ವಾಡಿಜ್ಜಿಯೇ ಇದು ಬಂಗುಡೆ ಮೀನು. ಯಾಕೆ ನೀ ಅಮ್ಮನಾದರೆ ಬೇಡವಾಗುತ್ತಾ? ಹೌದು ಇರಡ ಪಾತೆರಡೆ ಸುಮಾರು ದಿನ ಆನಿವರ ಬೈದಿನತ ಮೌನ ಆನಿವರ ಫಸ್ಟ್ ಡೇ ಇಂಕುಲ ಕುಡಂಜಿಲ ಡುಪ್ಪನಾಗ ಇರ್ಲ ಇವು ಬತ್ತಿತ್ತಾರೆ ಗೊತ್ತನೆ ಯಾನ್ ಅಲ್ಪ ಎತ್ತ ಓಲ್ ಗೊತ್ತನೆ ಫ್ಲಾಟ್ ಇತ್ತ ಯಾನ್ ಇತ್ತೆ ಬತ್ತ ಅಂಚಿ ಮೌನ ಹೂ ಅಂತೆ. ನಮಸ್ತೆ ನಮಸ್ತೆ ಜಗದೀಶ್ ಜಗ್ಗು ನಮಸ್ತೆ. ಪೂಜಿತು ವನಕಂ ವನಕಂ சாப்பிட்டீங்களா? இல்லை சாப்பிட்டில்ல, இன்னும் சாப்பிடணும். பஸ்ஸைஜி என்ன என்ன பண்ணுறீங்க? நான் இங்கே தான் இருக்கிறேன். என்ன ஸ்பெஷல் வீட்டில்? எனக்கு ஸ்பெஷல் ತರಕಾರಿ. ಅಕ್ಕ ಈ ಮಿಗ್ಗೇನು ನೆನಪಿಜ್ಜಿ ಎಂಕ್ ನೆನಪುಂಡವೆ ಎಂಕ್ ಮಾತೆಲ್ಲ ನೆನಪುಂಡ ಆಂಡ ಯಾನು ಓಡೆ ನಾಡುನು ಮಾರೆ ಏರೆಲ್ಲ ಎಂಕ್ ಲೈವ್ಡ್ ಬತ್ತನ ಪಾತೆಲ್ಲ ಗೊತ್ತಾಪುನ ಇಂಚಿನ ಯಾನ್ ಪಂಡಿಜರೆ ಯಾನ್ ಬ್ಲೂ ಕೊರ್ತೆ ಗೊತ್ತನೆ ಈ ಫಸ್ಟ್ ಡೇ ಲೈವ್ಡ್ ಬರೋಂದಿತ್ತಾರೆ ಎನ್ನ ದಿನೋಲ ಬರ್ತದೆ ಹೆಂಗೆ ಕಮೆಂಟ್ ಮಂತ್ ಪೋಂತಾರೆ. ಈಗಲೇ ಅಲಿಯಮ್ಮನಿಗೆ ಹೇಳು, ಅಲಿಯನಿಗೆ ಹೇಳು ಈ ಮೌನ ಅತ್ತೆಯ ಮಗಳನ್ನೇ ಮದುವೆ ಆಗೋದು, ಯಾರಿಗೂ ಲೈನ್ ಓಡಿಬೇಡ ಅಂತ. ಭಾರತಿ ಅಕ್ಕ ಕವಿ ತಿಕ್ಕುಜಲ ಇಚ್ಚಿಯ ಕವಿ ಅಂಚ ತಿಕ್ಕುಜಲ ಗುಸ್ರತ್ ಕಲ್ಪೊಂಡ ಕುಂಟು ಶಾಪ್ ಉಡುಪಾಲ್ ಹೇಳದೆ ಭವನ ಅಂದೆ ಕವಿ ಜತ ಶೋಭಾ ಕವಿ ಬೇಲೆ ಬೋಪಲ್ಯ ವನಿತಾ ಅಂದಿ ಕವಿತಾ ಬೇಲೆ ಬೋಪಾಲ್ ತಿಕ್ವಲ್ ದಾಲ ಫಂಕ್ಷನ್ ಇತ್ತನ ಮಾತ್ರ ಬರ್ಪ ಒಟ್ಟಿಗೆ ಮನಾಲ್ಕಲ್ ನಾವು ಊರಷ್ಟೋಡು ಅಗಿಲಿತ್ತು ಬೈದಲ್ ಇನಿ ಇದು 12 ಗಂಟೆ ಮುಟ್ಟ ಲೈವ್ ಮಲ್ಪೊಡಿ ಯಾವ 12 ಗಂಟೆ ಮುಟ್ಟ ಲೈವ್ ಮಂತ್ರ ಏನಂತ ಅಕ್ಕಲ್ ಮುಲ್ಪಡ್ದಾಲ್
మగలు తక్కువలే నన్ను అవుతుంది అదే చెప్పుడు తావికు ఇంకొంత ಬೇಲೆ ನಾನಂತೆ ನಾನಂತೆ ಕಜಿಪುಂಡು ಅವೇನೊಂತೆ ಬೆಚ್ಚಮನ್ಪೋಡು ನುಪ್ಪುಗು ನೀರು ಮೈಪೋಡು రెండు బాధ్యతలు ఉదెక్కి రెండు అమ్మ అత్తగిరి ఇలా పోతుంది ನೂದು ಲೈಕ್ 32 ಆಯ್ತು ನೂದು ಹೊಡೆಯಪಿನಿ ಓಕೆ ಅಕ್ಕ ಅವು ನಾನು ಬರ್ಪೆ ತಮಿಳ್ ಪಾತಿರೋದು ಉಮಿಲ್ ಬುಲ್ತಿಲೆ ಕಾಪುಂಡು ಆ ಜನ ತಮಿಳ್ ಪಾತಿಂಡು ಗೊತ್ತಾನ ಅಂಚಾನಂತ ತಮಿಳ್ ಪಾತಿರ್ಲಿ ಆಯಪ್ಪ ಜಿಂಕ ನಿಂಗೆ ಗೊತ್ತಿಜ್ಜಿ ತಮಿಳ್ ಅಂದು ನೂದು ಮಲ್ಪುಗ ಅಂದು ಮಲ್ಪಿ ಎಂಚಿನ ಮಲ್ಪಿ ಒಂದೇ ಪೊರ್ತು ಪಾತಿರலாம் ಮಾಮಿನ ಮಗಳೇ ಉಂತುದು ದಾನೆ ಗತ್ತಿಡು ತೂಪ ಬುರ್ಚಿಯರಗಳೇ ಅಲ್ಲಿ ಪದ್ಯ ಓದ್ತದೆ ನೆನಪಲ್ಲಿ ಲೈಕ್ ಕೊಡ್ತೆ ಶುಭರಾತ್ರಿ ಓಕೆ ಡನ್ ಥ್ಯಾಂಕ್ ಯು என்ன வீட்டில் சமையல் அத்தை ஜெங்கு என்ன வீட்டிலே சமையல் உங்களுக்கு ಅಂಚಬಂಡ ಅರ್ಥ ಜೆಂಕ್ ಇಂಚಾಪುಡು ನೀವು ಇಲ್ಲು ತಾಲ ತೊಂದರೆ ಹೆಚ್ಚಿ ಶೋಭಾ ಇಲ್ಲದ ಒಂದು ಆಲ ತೊಂದರೆ ಹೆಚ್ಚಿ ಇಲ್ಲದ ಆಲ ತೊಂದರೆ ಹೆಚ್ಚಿ ఏం చెప్పే మ్యామ్ ఓకేనా ఓలరి ఉల్లాను ವನಿತ ಥ್ಯಾಂಕ್ ಯು ಮೌನ ಮೌನ ಓದ್ಲಾ ಇಲ್ಲ ಆಯ್ತಾ ಸ್ವಲ್ಪ ಇದು ಎಂತವಾ ನನ್ನದು ವೆಯ್ಟ್ ಸ್ವಲ್ಪ ಇದು ಮೇಲೆ ಮಾಡ್ತೇನೆ ಸ್ವಲ್ಪ ತೆಗಿತೇನೆ ಆಯಿತಾ ಇದೊಂದು ನಾನು ಕೊಂಡೋಗಿ ಅಲ್ಲಿ ಇಡುದು ಇದುಂಟಲ್ಲ ಯೂಟ್ಯೂಬ್ ಇದರಲ್ಲಿ ಈಗ ಲೈವ್ ಮಾಡ್ತಿದ್ದ ನಾನು ಅಜ್ಜಿಗೆ ತಾನೆ ಜೋರು ಸುರು ಇದಾದಂದು ಗೊತ್ತಿಜ್ಜಿ ಹಾಯ್ ಮಮ್ಮಿ ಹರೀಶ್ ಹಾಯ್ ಮಮ್ಮಿಗೆ ಬರ್ಪುಜಿತ್ತೆ ಅಜ್ಜಿ
ಬರ್ಪೂಜಿ ತಜ್ಜಿ ಅಂದಿಯೇ ಲೈಟ್ ಪೊಸತಿಯೇ ಅವನೆಕ್ ನಮಕ್ ಇಂಡೈರೆಕ್ಟ್ ನೆರಡು ಪೋಪಿನ ಅಜ್ಜಿ ಅಂದ್ ತೆಕ್ಕಿನಾಕಲಿಗೆ ನೆರ್ಪುನ ಪೊಸತವೆ ಮೀನು ಹಾಂ ಬಂಗುಡೆ ಫ್ರಿಜ್ಜುಂಡು ಪೇಪರ್ ಉಪ್ಪು ನೀರು ಬೇಕು ಚಂದ ಕಜಿ ಪುಂಡು ಅಲ್ಲ ಹತ್ತು ದತ್ತ ಅವು ಗೊಚ್ಚಿ ఇప్పుడు ಬರ್ಪುನು ಮಾರನಿದೆ ಛೇ ಅಟ್ಟೆ ಪಾಂತ ಸುರಣ್ಣನ ನಿಶಾಂತ್ ಇದ್ದಾನೆ ಇಲ್ಲವಾ ಸೂಪರ್ ಅಕ್ಕ ಡ್ರೈ ಫ್ರೂಟ್ ಹೌದಾ ಮೊನ್ನೆ ತಂದದ್ದು ನಾನು ಅಲ್ಲಿರೋ ತಂದಿದ್ದೆ ನನಗೆ ಅದಕ್ಕೆ ಈಗ ನಾನು ಅದರಲ್ಲಿ ಇಟ್ಟದೆ ಆಯಿತಾ ನನಗೆ ಹೊರಗೆ ಕೂತ್ಕೊಳ್ಳಿಕ್ಕೆ ಭಯ ಆಗ್ತದೆ ಇಲ್ಲಿ ಕತ್ತಲೆ ನೋಡು ಅಲ್ಲಿ ಸಹ ಕತ್ತಲೆ ಇಲ್ಲಿ ಸಹ ಕತ್ತಲೆ ಅವಾಗ ಇಲ್ಲೆಲ್ಲ ಕತ್ತಲೆ ಗೊತ್ತುಂಟ ಕುತ್ಕೊಳ್ಳಿಕ್ಕೆ ಭಯ ಆಗ್ತದೆ ನನಗೆ ನಿಶಾಂತ್ ಇದ್ದಾನೆ ಮಾಮಿ ಒಂಜಿಕೆ ನೋಡೆ ದಾದಕ್ಕೇನು ವಾರು ಮಾಮಿಡ ಪಲ್ಲೆ ಹರೀಶ್ ಎಸ್ ಪಲ್ಲೆ ನಿಶಾಂತ್ ಇದ್ದಾನೆ ಕೇಳನೆ ದಾದೆ ವಿಷಯ ಪಲ್ಲೆ ಮಾಮಿಡ ದಾದೆ ಕೇಳ್ನು ಈಗ ಪೊಡಿಗೆರೆ പിന്നെ പുള്ളൊന്നും പണ്ട കത്തല്ല മുൽപ്പ് തൂലിಗೆ ಮುಲ್ತೂಲೆ ಶೋಭಾ ನೀನು ನೋಡ ಇಲ್ಲಿ ಕತ್ತಲೆ ಉಂಟಾ ಮೌನ ಇರಿನ ಆಶೀರ್ವಾದಡು ಉಪ್ಪಡು ಅಂಚ ಪಂಡ ಇರ್ನ ಆಶೀರ್ವಾದಡು ಉಪ್ಪಡು ದಾದೆ ವಿಷಯ ಎನ್ನ ಆಶೀರ್ವಾದಡು ದಾದೆ ಉಪ್ಪಡು ಪಿನ್ಮಲ್ತಿನಾರು ಒಳ್ಳೆದು ಪಿನ್ಮಲ್ತಿನಾರು ಇಲ್ಲಾಡ್ಬೋದು ചെയ്ದೆ ಪಾಪ ಅವೈತೆ ಕಾಲ್ ಮಂತೆ ಆಂಡ ಒಂದು ಶೋಭು ಆಯ್ತಾ ಹರೀಶ್ ಪಾಲೆ ಆಶೀರ್ವಾದ ಇಪ್ಪಡು ಎನ್ನ ಆಶೀರ್ವಾದ ಉಪ್ಪುಂಡು ಪಲ್ಲೆ ದಾದೆ ವಿಷಯ ಪಿನ್ನಿಜ್ಜಿ ತಿರ ಜನ ಇಜ್ಜಿ ವನಿತಕ್ಕ ನಾನಿದ್ದೀನಿ ಶೋಭಕ್ಕ ಹೇಳ ಅಲ್ಲಿ ನೋಡಿರಾ ಇಲ್ಲಿ ಕುತ್ಕೊಂಡ್ರೆ ರೈಲ್ ಕಾಣ್ತದೆ ಆಯ್ತಾ ನೀವು ನೋಡ್ಬೇಕು ರೈಲನ್ನು ನೋಡಿ ಬಾಳ ಹೆಚ್ಚಿಗೆ ಎನ್ನ ದಾದಕ್ಕೆ ಎನ್ನಿ ವಿಷಯ ನೋಡತ ರೈಲು ಬಂತು ಚಿಕ್ಕ ಬುಕ್ಕು ರೈಲು ನಿಲ್ಲದಿಲ್ಲ ಎಲ್ಲು ಯಾಕೆ ಹಿಂಗೆ ಓಡ್ತಾಯಿತ್ತು ಚಲು ಸ್ಮೈಲು ಜೋಗಯ್ಯೋ ಜೋಗಯ್ಯೋ ಇವತ್ತೇನು ನಮ್ಮದು ಇಲ್ಲಿದು ರೈಲು ಮೇವೆಲ್ಲ ಹೋಗ್ತಾ ಉಂಟು ಅದನ್ನು ಜನ ನೋಡಿದ ಎಷ್ಟು ಚಂದದ್ದು ರೈಲ ಇದು ನ್ಯೂ ರೈಲಾ ಒಂದು ನಿಮಿಷ ಒಬ್ಬ ದೇವರೇ ಇದು ನಿಲ್ತದ ಇಲ್ಲಿ ರೈಲು ಹೌದಾ ಇಲ್ಲಿ ನಿಲ್ದು AC ಫುಲ್ AC ಇದು ರೈಲು ಟ್ರೈನ್ ಬಂತ ಹೌದಾ ಅಲ್ಲಿ ಹೆಚ್ಚಿಗೆ ಏನಿದೆ ಅದೇ ವಿಷಯ ಟ್ರೈನ್ ಬಂತ ನಿಲ್ತದೆಯಾ ಸ್ವಲ್ಪ ರೈಲ್ ಇಲ್ಲಿ ಎಂತ AC ನಿಂತಿದೆ ನೋಡಿ ಓಕೆ ಬಾಯ್ ಮಾಮಿ ಬರ್ಪೆ ದಾದ ವಿಷಯ ಬಂಡಿಜರ್ ಎಂಚು ಶೋಕದ ರೈಲು ಅಂತಲೇ ಮಲ್ಲಾಪುಜ ಶೇ ಆಂಡ್
ಈಗಲ್ಲ ಇಲ್ಲಿ ರೈಲು ನಿಂತದು, ಅದೆಲ್ಲ ಜನ ಓಡ್ತಾ ಇರ್ತಾರೆ. ಬಾಯ್ ದೊಡ್ಡ ಹೌದು ದೊಡ್ಡ ರೈಲು ಅದು ಹೋಗುದಿಲ್ಲ. ಅದು ಯಾಕೆ ಇಲ್ಲಿ ನಿಂತದು, ಇಲ್ಲಿ ಜನ ಬರ್ತಾರಾ? ಚಕ್ಕಿಂಗ್ ಆಗ್ತಾ ಉಂಟಾ ಅಂತ ಗೊತ್ತಿಲ್ಲ. ಎ ಸಿ ಟ್ರೈನ್ ಅಂದ ಎ ಸಿ ಟ್ರೈನ್ ಪೋವಂದಿಜ್ಜಿ ಅವತ್ತೆ ಮೂಲೆ ಉಂತುದುಂಡು ಹಿಂಗ ಇಲ್ಲದ ಎದುರುಡೆ ಉಂಟುತ್ತಲೆ. ಹೌದಕ್ಕ, ನಾನು ಬೆಂಗಳೂರಲ್ಲಿ ವರ್ಕ್ ಮಾಡ್ತಾ ಇರೋದು ಸ್ವಾಮಿ. ದೊಡ್ಡ ಏ ಸಚ್ಚು ಮಂಗ ಎ ಸಿ ಟ್ರೈನ್ ಸ್ವಾಮಿ ದೊಡ್ಡ ನಿನ್ನ ಅಜ್ಜೇರು ಮತ್ತೆ ಸಚ್ಚು ಹೊಸ ಜನ ಮರ ಅಂದ. ಹೌದು, ಆ ಟೈರ್ ಪಂಚರ್ ಆತನು ಬಲ, ಟೈರ್ ಪಂಚರ್ ಆತನು ಸರಿ ಮಲ್ಪನಾ ಈ ಮೀಟರ್ಲ್ ಆಗಿ ಒಂದು ಬರ ಇರತ್ತ ಜನ್ನ ಕುಲ್ಪುರ ಒಂದು ಖಾಲಿ ಮಾರಯ ರೈಲು ಒಂದು ಖಾಲಿ ಪೋದು ಕುಲ್ನಡ್ಡೆ ನಾಂದಿಯಾನು ಸಚಿನ್ ನೆತ್ ಗಾಡಿದ ರೈಲ್ದ ಟೈರ್ ಪಂಚರ್ ಆತನ್ ಬಲ ಬಲ್ಲ ಬಲ ಬಲ್ಲ ಬಲ ಬಲ್ಲ ಬಲ ಬರ್ಪನ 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 ಟೈರ್ ಚೇಂಜ್ ಮನ್ಪರ ಬಲ. ಎಸಿದ ಉಂದು ಅಂದ ಎಸಿ ಫುಲ್ ಎಸಿಯ ಅಂದು ಪುಸತ್ಯ ಒಂತರ ಐಟ್ ಜನ ಕುಲ್ತೂಲ ಫುಲ್ಲಿರತ ವಾಟುದಾ ಏತು ಉದ್ದ ಉಂಡು ಗೊತ್ತುಂಡ ಮೂಲೊಂಜಿ ಪೆತ್ತ ಉಂಡು ಮಾರ ರಾತ್ರಿಡೇ ಅವಲೇ ಇಪ್ಪುಂಡು. ಸಚಿನ್ ಬೋರ್ಮಂಡ ಈ ಓಲಿತ್ತ ಮಾರಯ ಈದ ಮುಟ ನಿನ್ನ ಪತ್ತನೇ ಇಜ್ಜದ ಓಲಿತ್ತ ಈ ಟೈರ್ ಸೇಲ್ದ ಜನಕ್ ಕಾಲ್ ಮಲ್ಪುಲೆ ಪಂಚರ್ ಆತುಂಡು ಪಲ್ಲೆ ಟೈರ್ ಸೇಲ್ದ ಪೊತ್ ಜನಕ್ ಮದಿಮೆ ಆದ್ ಪೋತುಂಡು ಕವಿತ ಅಕ್ಕಡ ಪಲ್ಲೆ ಟೈರ್ ಬೋರ್ಡ್ ಪನ್ಲೆ ಆಲಿತ್ತ ಇಜ್ಜ ಲೈಟ್ ಕೂ ಏನಾಗಿದೆ ಲೈಟ್ ಬ್ಲಿಂಕ್ ಆಗ್ತಾ ಉಂಟಕ್ಕ. ಅದು ಇಲ್ಲಿದು ನಮ್ಮದು ಲೈಟ್ ಕಂಬದು ಲೈಟ್ ಸರಿ ಇಲ್ಲವಾ ಹಾಗೆ. ಚೋಬಾ ಬೋ ಚೋಬಾ ಸಚಿನನ್ನ ಓ ಎದುರ್ಲ ಒಂಜಿ ರೈಲು ಬತ್ತುಂಡಿಯಾ ಮುಳುಪುನ ಎಂಕಲ್ನ ಎದುರು ಒಂಜೇ ಪಟ್ಟೆ ಆಂಡಲ ಎದುರ್ಲ ಲೈಟ್ ಬತ್ತುಂಡು ಎಂಚ ಪೋಪುಂಡ. ಶೇಷೇ ಇಂದ ಕಡೆಯಿಂದೆಲ್ಲ ರೈಲು ಬರ್ತುಂಟು, ಒಂದೇ ಪಟ್ಟೆ ಇರುದು ಹೇಗೆ ಹೋಗ್ತದೆ ಅದು ಅಂದ ಸಚಿನನ್ನ ಕೂಗೆ ಸಿಟಿ ಅವೇನು ಚೂರು ಬ್ಲಿಂಕ್ ತೆತ್ತುದಿಲೆ ಇಂದೇ ಮಾರೆ ಒಂಜಿ ಪಟ್ಟೆ ಪುನಿಯೇ ಈ ಮೇಟ್ ಒಂಜಿ ರೈಲು ಬೈದುನದೆ ಇಂದೆತ ಎದುರುಡ್ಲ ಒಂಜಿ ರೈಲು ಉಂಡ ದಾದನ ಅಂದು ಬತ್ತದ ಸುಮಾರು ಉಂತುದುಂಡು ಡಾಕ್ಟ್ರೆ ಬರಿಕ್ ದೆರ್ತುದಿಲೆ ಓಯ್ ರೈಲ್ಲಾ ಹಾ ಪೋಂಡು ಪೋಂಡು ಟ್ರೈನ್ ಉಂತಾಲೆ ಉಂತಾಲೆ ಪೋಲಿ ಅಲ್ಲೇ ಪೋಂಡು ಪೋಂಡು ಅವೆನ್ ಬರಿಕ್ ದಿಯೇರ ಅಂದು ಪೋಂಡು ಪೋಂಡು ಅವೇ ಬೇಜಾರು ಮನ್ಪುಚ್ಚಿಯರ್ಲ ನಮ್ಮ ರೈಲು ಪೋಂಡು. ನೀ ಬಂದು ನಿಂತಾಗ ನಿಂತು ನೀನಕ್ಕ ತೋಷ ಹೋಯ್ತಾಯ್ತಾ ರೈಲು ಪೋಂಡು ಮಾರಾಯ ನೂಕುಲೆ ರೈಲು ಉಂತಲೆ ಪೊಲ್ಲಿ ನೂ ಕೊಡ್ಪಿರಾಡು ಉಂದಿ ಪೂರ ಜಪ್ಪರ ಪಲ್ಲೆ ನಿಕಲ್ನ ಇಲ್ಲ ಕುಲ್ಲಾಡು ಈ ವಾರ ಮನ್ಪದೆ ಕುಲ್ಲು ಬೋರ್ ಮಂಡೆ ನಿಕ್ಕದಾನೆ ಕುಲ್ಲಾಗ ಟ್ರೈನ್ ಕಟ್ ಕೊರ್ಲೆ ಕಟ್ಟೆ ಕೊರ್ಲೆ ದಾದೆ ಇನಿ ಅಲ್ಪನೇ ಜಿಪ್ಪುಲೆ ಮೌನ ಹೋದ್ರಕ್ಕ ಓ ಗೊತ್ತಿಲ್ಲವಾ ದನಿಕ್ರೆ
ಓ ಗೋಪಾಲಕೃಷ್ಣ ಇದು ಓಲರ್ ಮಾರ್ರೆ ಭಾರಿ ಅಪುರ್ಪತಿ ಒಂಜಿ ಲೈಕ್ ಕೊರ್ಲೆ ಮಾರ್ರೆ. ಮೌನ ಸುದ್ದಿ ಇಲ್ಲ, ಎಲ್ಲಿದ್ದಾಳೆ? ಟ್ರೈನ್ಗೆ ಬಾವುಟ ಪತ್ತರ ಜನ ಬೋಡ ಪೋಪನ ಸಚ್ಚು ಪೋ ಬಾವುಟ ಪತ್ತು. ಮಗುವಿನ ಮನಸ್ಸು ಮೌನ. ಗೋಪಾಲಕೃಷ್ಣ ಲೈಕ್ ಡನ್, ಥ್ಯಾಂಕ್ ಯು ಮೂರ್ತಿ. ನೀವು ಎಂತ ಬಲಿ ಬರೋದು ಎಂತಂತ ಗೊತ್ತಿಲ್ಲವ ಮೂರ್ತಿ. ಇಲ್ಲಿ ದೊಡ್ಡದೊಂದು ಉದ್ದದು ರೈಲು ಬಂತ, ಅದರಲ್ಲಿ ತುಂಬ ಜನ ಇದ್ದರು. ಇಳಿತಾರ ಅಂತ ನೋಡಿದೆ, ಇವರು ಯಾರು ಇಳಿಲಿಲ್ಲ. ಒಂದು ಊಟ ಮಾಡಿ ಹೋಗ್ಬೋದಿತ್ತಲ್ಲ, ಇಲ್ಲಿ ನಾನು ಚಟ್ನಿ ಮಾಡಿ ಕೊಡ್ತಿದ್ದೆ ಅವರಿಗೆ. ಅಯ್ಲಿಕ್ಕೆ ಉಂತಾಯಿನಿ ಐಕೆ ಉಂತಾಯಿನಾ ಯಾನು ಬೂರ್ದು ಕೈ ಬೇನೆ ಆತಂಡು ಸಿಮೆಂಟ್ ಪಾಡ್ದೇರು. ಓ ಅಂದೇ ಫ್ಲಾಸ್ಟರ್ ಆತಂಡ ಇತ್ತೇಂಚುಂಡು. ಶೋಭಾ ಹಾಯ್ ಹಾಯ್, ವನಿತಾ ಹಾಯ್. ವನಿತಕ್ಕ ಹೈಡ್ನಲ್ಲಿ ಇರ್ತಾಳೆ ಮೌನ. ಇಲ್ಲವಾ ಅವಳು ಇರ್ತಾದ್ರೆ ಬರ್ತಾಳೆಯಾ ಶೋಭು? ಅವಳು ಇರೋದಾದ್ರೆ ಬರ್ತಾಳೆ ಲೈವಿಗೆ ನಂದು. ಹಾಗೆಲ್ಲ ಸುಮ್ಮನೆ ಕೂತ್ಕೊಳ್ಳೋದಿಲ್ಲ ಆಯ್ತಾ ಅವಳು ಪಾಪ. ಸಚ್ಚೋ ಈ ಓಡೆ ಪೋತೀನಿಯಾ ಈತ ದಿನ ಎಲ್ಲಿದ್ದೆ ಇಷ್ಟು ದಿವಸ ಇಂದ ಮಾರ ಪಜ್ಜಲಿಡು ದಾದ ಬರ್ತನಲ್ಲಿ ಹೆಂಗೂ ಗೊತ್ತಾಪುಜಿ ಮಾರ್ರೆ. ಓಡಿಗೆಲ್ಲ ಆಪುನು ಮೌನ ಕಮ್ ಮೌನ ಬಾ ಅಂದು ನನ್ನ 45 ದಿನದಿ ಓಡಿಗೆ ಇರೆಗೊಂಜಿ ಬಾರಿ ಬಂಗ ಮಾರೆ. ಮುಲ್ ಸಿಮೆಂಟ್ ಇಜ್ಜಂದೆ ಕಲ್ಲು ಇಜ್ಜಂದೆ ಪೊಯ್ಯ ಇಜ್ಜಂದೆ ಮಾತಾ ಬೇಲೆ ಇಜ್ಜಿ ಬಾರು ಇರ್ನ ಕೈಕೆ ಬಾರ್ದೇರಾ ಶೋಭಕ್ಕ. ಪಂಚದುರ್ಗ ಫಾಸ್ಟ್ ಫುಡ್ಡು ಅಂಗಡಿಡು ಕಬಾಬುಗು ಐವಾತುಲು ಟು ಸಚಿನ್ ನಮ್ಮ ಲೈವ್ಡು ಬೆಬೋರ್ ಮಂಡೆ ಕುರಪೆಟ್ಟು ಬರುಬಂಡು ಕುರಪೆಟ್ಟು. ಲೈಕ್ ಕೊಡಿ, ಎಲ್ಲ ಲೈಕ್ ಕೊಟ್ರಾ? ಹಾಯ್ ನಮಸ್ತೆ. ತೆಲುಗು ಬರ್ಪುಂಡ ಹೆಂಗೆ ತೆಲುಗುರ್ದು ಮುಲ್ಪ ಗುಳುಗುಳಾಪುಂಡುತ್ತೆ ಪೋಡಿದು ತೆಲುಗು ಬರ್ಪುಜಿ. ಓಕೆ ಬಾಯ್ ಅಮ್ಮ, ಬರ್ಪೆ ಬಾಯ್ ಟಾಟಾ ಅಮ್ಮ. ತೊಂದರೆ ಹೆಚ್ಚಿ ತುಳು ಬರ್ಪುಂಡ. ಹಾಂ ತುಳು ಎಡ್ಡೆ ಪಾತಿರ್ವೇನ್. ಹಾಗಿದ್ರೆ ನಾಳೆ ಬೆಳಿಗ್ಗೆ ಏನು ತಿಂಡಿ ಮಾಡ್ತೀರಾ ಅಕ್ಕ ಶೋಭಕ್ಕ? ನೀನು ತಿಂಡಿ ಅಂತ ಹೇಳಿದರೆ ನನಗೆ ಇಲ್ಲಿ ಟೆನ್ಷನ್ ಆಗ್ತದೆ ಮಾರಾಯ. ನಾನಿವತ್ತು ನೀರು ದೋಸೆ ಮಾಡಿದ್ದೇನೆ, ಇನ್ನು ನಾಳೆ ಎಂಥ ದೋಸೆ ಮಾಡೋದು ನನಗೆ ತಲೆಗೇನೆ ಹೋಗುವುದಿಲ್ಲ. ನಾನು ಅಕ್ಕಿ ಸಹ ಹಾಕಲಿಲ್ಲ, ಅದಕ್ಕೆ ಎಂತ ಮಾಡೋದಂತಲೇ ಗೊತ್ತಾಗೋದಿಲ್ಲವ. ಎಣ್ಣೆಯಲ್ಲಿ ಬಿಡುವಂತ ಹೇಳಿದರೆ ಎಣ್ಣೆ ಇಲ್ಲ ಇಲ್ಲಿ, ಎಂತ ಮಾಡೋದು? 4 వచ్చింది ఏం కావాలి చెప్పు. 4 వచ్చింది ఏం కావాలి చెప్పు. ಚಪ್ರಾ ಮಳೆಯಲ್ಲೇ ಬರ್ಪುಡ. ನನಗೆ ನೀರು ದೋಸೆ ಬಾ ಇವತ್ತು ನಾನು ಮಾಡಿದ್ದೇನೆ ಶೋಭಾ. ಟಾಟಾ ಈರು ಜಾಗ್ರತೆ ಪುಲಿ ದಾದಾಂಡಿಯ ದಾಯಿಗ್ಯಾ ಜಾಗ್ರತೆ ಉಪ್ಪುಲಿ ಪೊಳಿಗೆ ಅಪ್ಪುಡು ಮಾರೆಯ ದಾದಾ ಅಪ್ಪನೊಂದು ಅಮ್ಮ ಮಾಮಿ. ರವಿ ಉಂಡ ಯಾವ ರವಿ? ಶೋಭು ಓ ಮಲಯಾಳಂ ಬರ್ಪುಂಡ. ಮಲಯಾಳಂ ಬಾರಪುಂಡು ಈರು ಪಾತಿರ್ನ ಏನು ಓವ್ಲೆಕ್ಲ ಆನ್ಸರ್ ಮನ್ಪೆ. మలయాళం లేదు, తమిళ్ వచ్చింది. మలయాళం లేదు, తమిళ్ వచ్చింది.
ಈ ಜನಗದಾದಗೆಯ ಮೋಹನ್ ದಾಸ್ ತಂಗಪ್ಪ ఈ జర తెలుగుదయా కన్నడ చెప్పు నీ చెప్పుండి నీ చెప్పు నా చెప్పురా ನೀ ಚೆಪ್ಪುಡಾ ಎಂತ ನಂಗೆ ಕನ್ನಡ ಬರ್ತದೆ ಮಾರ್ಯಾರ ಎಂತ ಹೇಳಿ ಅಲ್ಪದ ಅದೇಯ ಅಕ್ಕ ಕುಲೆನಾ ಮುಲ್ಪ ಎಂಕಲ್ಲ ಮುಲ್ಪ ಕುಲೆ ಬರಂದು ಹ್ಞೂ ಕನ್ನಡ ಬರ್ಪುದಿಲ್ಲ ತುಳು ಬರ್ತದೆ ಎಂತದ ಅವರಿಗೆ ಓಲಿಯೇ ಅಲ್ಲೇ ತೋಜಿನಿಗೆ ಈರು ಪನ್ಪರತೆ ಪೋಡಿಗೆ ಆಪುಂಡು ಪನ್ಪರತೆ ಐಕು ಓ ಅಂಚನಾ ಪೋಡಿಗೆ ಆಪುಂಡು ಪಂಡ ಅಂಚತ್ತು ಮುಲ್ ಕತ್ತಲೆ ತುಲ ಇಂಕಲ್ಲ ಮುಲ್ ಪೂರ ಒಂದು ಕಾಡು ಕಾಡತ ಅಂಚ ಮೂಲೆಂತ ಕುಲ್ಲಗೆ ಹಿಂಗೆ ಪೋಡಿಗೆ ಕೆಂಪಿದೆ ಕುಲ್ಲುಜಿ ರಾತ್ರಿ ಪತ್ತಂಡ್ರೆ ಬೊಕ್ಕ ಅಂಚು ಬುರುಪಿರತ ಅಂಚ ಪೋಡಿಗೆ ಆಪಿಡು ಒನಸಾಂಡ ನಾಂಡು ಇಜ್ಜಿ ಆತಿಜಿ ಭಾರತಿ ಅಕ್ಕಗೆ ಭಾಷೆ ಇಲ್ಲ ಎಂತವಾ ನನಗೆ ಭಾಷೆ ಉಂಟು ನಾ ಮಾತಾಡ್ತೇನೆಯಾ ನಿಂಗೆ ಎಂತ ನಂತರ ಎಂತ ಮಾತಾಡಿ ಆನ್ಸರ್ ಕೊಡ್ತೇನೆ ಆಯ್ತಾ ಖಾಲಿ ಆಜು ಜನ ಉಳ್ಳೇರಕ ಅಂದು ಸುದ್ದಿ ಪೂಜಾರಿ ಆಜಿ ಎನ್ಮ ಜನ ಉಳ್ಳೇರಿತ್ತೆ ಐಡು ಉಳ್ಳೇರು ಜನಸಾಗರ ಲೈವ್ಡಿ ಪೋ ಮಾರಾಯ ಬರ್ತೀನಿ ಜನಸಾಗರ ಬಂಪಿನಿ ಪೋಪುನು ಮಂಡ್ಯ ದೀಪ ಎತ್ತೇನೆ ನಾನು ನೀವು ನಾಳೆ ಏನು ತಿಂಡಿ ಮಾಡ್ತೀರ ಶೋಭಕ್ಕ ನಾಳೆ ಎಂತ ಮಾಡೋದು ಶೋಭ ನೀನು ನೀರು ದೋಸೆ ನೀರು ದೋಸೆಯಾ ಎಂಥದ ನೀರು ದೋಸೆ ಎಂಥ ನೀರು ದೋಸೆಯಾ ನನಗೆ ಆಗೋದಿಲ್ಲ ಎಲ್ಲ ಜನ ಮಲ್ಪುಗ ಎಲ್ಲ ಜನ ಮಲ್ಪಗ ಒರಿಯಾಗ ಐನದು ಕೊರ್ಪೇರಿಗೆ ಭಾರತಕ್ಕ ದಾದಕ್ಕೆ ಜನ ಪಜರಿಗೆತ್ತರೆಗ ಕೊರ್ಪೆ ಬಲೆ ಅರಬಿಕ್ ಬರ್ಪುಂಡು ಪಾತಿರ್ಲಿ ಬಿಟ್ಟು ಬೊಕದಾದ ಅದು ಬೋಡ ಪಲ್ಲೆ ಅರಬಿಕಾ ನಿಶಾಂತ್ ನೀರು ದೋಸೆ ಎಂತದ ಡಿಲ್ಟ್ ಮಾಡಿದ್ರು ನೀನು ಅರಬಿಕ್ ಬರ್ಪುಂಡಾ ರುದ್ರಪ್ಪ ಹಾಯ್ ಮೇಡಮ್ ಊಟ ಆಯಿತಾ ಏನು ಮಾಡ್ತಾ ಇದ್ದೀರಾ ಮೇಡಮ್ ನಾನು ಈಗ ಕೂತ್ಕೊಂಡು ಲೈವಲ್ಲಿ ನಿಮ್ಮ ಹತ್ರ ಮಾತಾಡ್ತಾ ಇದ್ದೇನೆ ಊಟ ಆಗಲಿಲ್ಲ ಇವತ್ತು ನಾನು ಮಾಡೋದಿಲ್ಲ ನನಗೆ ಹೊಟ್ಟೆ ಗಟ್ಟಿ ಉಂಟು ಸ್ವಲ್ಪ ಸಂಜೆ ಹೋಗಿ ತಿಂದಿದ್ದೇನಲ್ವ ಹಾಗೆ ಆಯ್ತಾ ಒಂದು ಲೈಕ್ ಕೊಡಿ ಆಯಿತಾ ರುದ್ರಪ್ಪ ಅದಕ್ಕೆ ಒಂದೇ ಟೆಂಟ್ ಚೇಂಜ್ ಮಲ್ಪುಲಿ ಲೈಕ್ ಫಾಲೋವಿಂಗ್ ಎಡ್ಡೆ ಬರ್ಪುಂಡು ಎಂಚ ಪೆಲೆಕಾಯಿ ಖಾಲಿ ಆಂಡ ಶೋಭಾ ಹೆಂಗೆ ಕೊಡ್ತೀರಿ ಇಲ್ಲ ಮ್ಯಾಂಗ್ಳೂರ್ ಸ್ಪೆಷಲ್ ನೀರು ದೋಸೆ ಇಲ್ಲಡು ಒಂಜಿ ಮಂಡೆ ಬೆಚ್ಚ ಕಾಂಡೆ ತಿದಾದ ಮಲ್ಪುನು ಸಾರೇನ ಮಲ್ಪುನು ಇಲ್ಲಡು ಅವೇ ಮಧ್ಯಾಹ್ನದ ಕಜಿಪುದ ಬೊಕ್ಕ ಕಾಂಡದ ತಿಂಡಿದ ಒಂದು ಬುಡ್ನ ಬೊಕ್ಕ ದಾಲ ಟೆನ್ಷನ್ ಇಜ್ಜಿ ಕುಂಟರ್ದುನ ಬಾಜಂದೆಕ್ಕುನ ನೆಲ ಒರೆಸುನ ಅನುಪು ಮನ್ಪುನ ಬೊಕ್ಕ ಬೀಪಿನ ಬೊಕ್ಕ ಇಲ್ಲದ ಪುರ ಪೂರ ದಾಲ ಟೆನ್ಷನ್ ಇಜ್ಜಿ ಎಂಕಲೆಗ್ ಖಾಲಿ ಕಜಿಪುದೆಲ್ಲ ತಿಂಡಿದಲ್ಲ ರಡ್ಡೆ ಮಂಡೆ ಬೆಚ್ಚ ನೆತ್ತ ಬಿತ್ತದ ದಾಲ ಇಜ್ಜಿ ಎಂಕಲೆಗ್ ಬೆಲೆಕಾಯಿ ದೋಸೆ ಮಲ್ದೆ ಖಾಲಿ ಹಾಗಿದ್ರೆ ನಾನು ಮಂಗಳೂರಿಗೆ ಬಂದರೆ ನನಗೆ ಶೋಭಾ ಅಕ್ಕ ನೀರು ದೋಸೆ ಮಾಡಿಕೊಟ್ಟಿದ್ದಾರೆ ಕೊಡ್ತಾಳೆ ಆಯ್ತಾ ನಿಶಾಂತ್ ಶೋರ್ ಅಂತೆ ಅಂದ ಶೋಭಾ ಅವತ್ತಿಯೇ ಓವಿಯೇ ಬಕ ನನಗೆ ಎಲ್ಲ ರೆಸಿಪಿ ಬರುತ್ತೆ ನಿಶಾಂತು ಇದು ನನ್ನ ನೆಟ್ವರ್ಕ್ ಸರಿ ಆತಜಾ ನೆಟ್ವರ್ಕ್ ಮುಲ್ಪ ಇಜ್ಜಿ ಮುಲ್ಪ ಒಂತ ಮೋಡ ಅದು ಬರ್ಸ ಬರ್ತದ ನೆಟ್ವರ್ಕ್ ತಿಕ್ಕುಜಿ ನೆಟೆ ಎಲ್ಲ ಆಫ್ಟರ್ನೂನ್ ಹಾಲಿಡೇ ಅಂದ ರಜನೆ ಎಲ್ಲ ತಾನೆ ಥ್ಯಾಂಕ್ ಯು ಶೋಭಕ್ಕ ಇಲ್ಲಡ ಅಡಿಗೆ ಮಲ್ಪರೆ ಓ ಒಂದ ತಾಯಿ ಪಂಡತ ಅಮ್ಮನ ಉಂಡು ಪಂಡದು ಅಂಚನ ಓಕೆ ಅಮ್ಮ ಬರ್ಸ ಉಂಡಲ್ಪ ಮೂಲು ಬರ್ಸನೆ ಇಜ್ಜಿ ನಮ್ಮ ಈ ಸುರತ್ಕಲ್ ಸೈಡ್ ಕೋಡೆ ಮಾತ ಎಡ್ಡೆ ಬರ್ಸೆತ್ತಲು ಇನಿ ಒಂತ ಮಧ್ಯಾಹ್ನ ಒಂತ ಬತ್ತನದಾದನೆ ಆನು ಕುಂಟಾರ್ದು ನುಂಗುದು ಮಾಡ್ತಿದ್ದಾದನು
ಆಡೆ ಮುಡಲ್ಲ ಬರ್ಸೇಜಿ ಇನ್ನು ಮಧ್ಯಾಹ್ನ ಬಕ್ಕ ಅಂತ ಬಕ್ಕ ನಾಲಂಟೆನ ಗೊಂಚೂರು ಬತ್ತನ ದಾದನ ಬೊಕ್ಕಜ್ಜಿ ನಿಶಾಂತ ನೀರು ದೋಸೆಗೆ ಹಿಟ್ಟು ಕಮ್ಮಿ ನೀರು ಜಾಸ್ತಿ. ಹೌದು, ನೀರು ದೋಸೆಗೆ ಹಿಟ್ಟು ತೆಳುವು ಆಯಿತಾ, ಹೊಟ್ಟೆಟ್ಟೆ ಇರ್ತದೆ ಅಂತ. ಅದು 4 ಮಡಿಕೆ ಮಾಡಬೇಕು. ಹೀಗೆ ಮಾಡೋದು ದೋಸೆ ಮಾಡಿ ಒಂದು ಹೀಗೆ ಚೌಕ ಮಾಡಿ ತಿನ್ನಬೇಕು. ಶುಭರಾತ್ರಿ. ನನ್ನ ಅಜ್ಜಿ ಬರ್ಪುಂಡ ದಾನೆ ಶೋಭಾ ಗೊತ್ತಕ್ಕ. ತಿಂದಿದೆಯಾ? ಸಿಗ್ತದೆಯಾ ಈಗ ಎಲ್ಲೆಲ್ಲಿ ಕೂಡ ನಿಮಗೆ ನೀರು ದೋಸೆ ಎಲ್ಲ ಇರ್ತದೆ ಆಯಿತಾ, ಎಲ್ಲ ಇರ್ತದೆ. ಗೊತ್ತಕ್ಕ. ಸರಿ ಅಕ್ಕ, ಶುಭರಾತ್ರಿ. ಹೋಗಿ ಬರ್ತೀನಿ. ಆಯ್ತಾಯ್ತು ನಿಶಾಂತ್, ಜಾಗ್ರತೆ, ಹೋಗಿ ಬಾ. ಬಾಯ್ ಆಯ್ತಾ. ಒಂಜಿ ಕೇನೊಡೆಯನು ಮುಲ್ಪ ಕೇನೋಜಿ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಲ್ಪೆ ಅಂದ ಆವ ಕೇನು ಅವ ಅಜ್ಜಿ ಬೋಡುಂದೆ ನಂಜಿಡು ಪಾತಿರು ವನಿತಕ್ಕ ಐಕೆ ಲೈವ್ ರೆಡ್ಡೆಡ್ ಪಾತೆಂದ ತೂರ ಆಪುಜಿ ಅಲ ಮಾರ್ಯಾರ ಕುಡಜಿ ಲೈವ್ ರೈಲ್ ಬತ್ತಿನ ಬನ್ನಿ. ದೋಸಾ ದಾವಣಗೆರೆ, ಬೆಣ್ಣೆ ದೋಸೆ ದಾವಣಗೆರೆ ಒಳ್ಳೇದಾಗ್ತದಾ? ಗುಡ್ ನೈಟ್ ತಮ್ಮ. ನಾನು ತಿಂದಿಲ್ಲ, ಬಟ್ ಅದು ಮಾಡೋದು ಗೊತ್ತಕ್ಕ. ಹೌದಾ? ಈಗ ಯೂಟ್ಯೂಬಲ್ಲೆಲ್ಲ ಕಾಣಿಸ್ತಾರಲ್ಲ ಹೇಗೆ ಮಾಡೋದು ಅಂತೇಳಿ. ಹಾಂ ಶೋಭಾ. ಈ ಗಂಟೆ ಇಷ್ಟ ಆಯ್ತಾ? 10:30. ಇದು ಮಲಗುದಾ, ನಿದ್ದೆ ಬರ್ತದೆ. ರಾಜಧಾನಿ ಎಕ್ಸ್ಪ್ರೆಸ್ ಟ್ರೈನಾ? ಊದಾನಿ ಎಂದು ಗೊತ್ತಿಜ್ಜಿ ಮಾತ್ರ ಒಂಜಿ ರೈಲು ಪೋಂಡು ಮಾತ್ರ ದಾದಿ ಅಮ್ಮ. ಸರಿ ಅಕ್ಕ, ನೀವು ಸಹ ಹುಷಾರಕ್ಕ ಶೋಭಕ್ಕ. ಯಾನು ಹೋಟೆಲ್ ರಂಜಿತಾ ಪ್ಲೇಸ್ ಉಡುಪಿ. ಹಾಂ, ಯಾನು ಹೋಟೆಲ್ ರಂಜಿತಾ ಪ್ಲೇಸ್ ಉಡುಪಿ. ಓ ಬೇಲಿಗಿಪ್ಪುನಾ ದಾದ ತಮ್ಮನ ಶೋಭಾ. ಬೇಲಿಗಿಪ್ಪುನಾ? ಓಕೆ ಓಕೆ. ಓ ಭಾವನ ಬೊಡಿದಿಗೆ ಸೆಕೆಂಡ್ ಬೇಬಿದ ತಮ್ಮನ. ಬಯಕೆದ ತಮ್ಮನ ಬಯಕೆಲಕ ರಂಜಿತಾ ಹೋಟೆಲಾ? ಓಲ ಉಡುಪಿಡು ಮಾರ್ರೆ. ನಾನು ತೂತೇನಾ ಹೋಟೆಲು ರಂಜಿತಾ ಪ್ಲೇಸ್ ಉಡುಪಿ ದಾದನ ಮಾರೆ ಏನು ತೂತು ಜಾಂದ್ ಅಂದ. ಓಕೆ. ಕರಾವಳಿ ಬೈಪಾಸ್ ಎಂಗ ಗೊತ್ತು ಜಾನ್. ಯಾನ್ ಅಂಚಿಪುರ ಬರ್ಪಿಜಿ ಯಾನ್ ಬತ್ತನೊಂಜಿ ಉಡುಪಿ ಜಂಕ್ಷನ್ ಬರ್ಪೆ ಆತೆ ನಮ್ಮ ಕಿನ್ನಿ ಮುಲ್ಕಿಂಡದ ಆತೆಗೆ ಬರ್ಪೆ. ಹಾನು ಬರ್ಪೆ ಓಡೆ ಮಡೆ.
ಹೊರಬಲೆ ನೀಟ್ ಹಾಕಮ್ಮ ಯಾನ್ ಅಂಚಿ ಬರ್ಪುಜಿ ಮಾರ್ರೆ ನಿದ್ರೆನಾ ಏರಿಗ ದಾದ ಸ್ಪೆಷಲ್ ನಿದ್ರೆ ಪೂರ ದಾಲ್ ಇಜ್ಜಿ ಶೋಭಾ ನಿದ್ರೆ ಇಜ್ಜಿ ದನ ಜೆಪ್ಪೋಡು ಮಾತ್ರ ಸ್ಪೆಷಲ್ ದಾದ ಕಡಕಾರಿ ಪೀರೆ ಕಂದೆ ಅಂಚ ಕಚ್ ಮಾಡ್ಬೋದು ಆ ತರಕಾರಿ ಪೀರೆ ಕಂದೆ ಓಕೆ ಬಾಯ್ ಅಮ್ಮ ಗುಡ್ ನೈಟು ಸ್ವೀಟ್ ಡ್ರೀಮ್ಸು ನಿದ್ರೆ ಬರ್ಪುಂಡ ಅಂದು ವನಿತಾ ನಿದ್ರೆ ಬರ್ಪುಂಡ ಇಂಕ್ ಇನಿ ಕಾಂಡ ಮಾತ್ರ ಬೇಗ ಆಗ್ತದೆ ಅಂದ್ರೆ ಮಧ್ಯಾಹ್ನ ಜೀಜ ಟೈಮ್ ಇಂಕ್ ಬರ್ಪುಜಿ ನಿಕ್ ಬರದು ನಿದ್ರೆ ನಿಕ್ಕೆ ಎಲ್ಲದ ಗಮ್ಮತ್ತು ನಿದ್ರೆ ಬರದು ಚಿನ ಮಾಡುದು ಎಂಚಿನ ಮಾಡುದು ಗೊತ್ತಾಗುದಿಲ್ಲವಾ ಇಂಕೆ ಬರ್ಪುಚಿ ಯಾನ್ ಬರ್ಪೆ ಹೀರೆಗೆ ಹೆಲ್ಪ್ ಅವ ಹಾಯ್ ಅನ್ಬುಜಾತ दादा इज्जी नमुलो नमुलो अवे पुनो वाला साथ में तुम पाकना टॉनिक बड़ा बुढ़ा उनके वो देख कर बड़ा समझ ಏನು ನಗನಿದರೆ ಬನ್ನಿ itu kan yang terlihat aku lihat ya kadang kamu udah lagi saya mau pada apa apa ಕಾಲಿಗೆ ಉಳಿಜುತ್ತಾ ಒಂಥರ ಉಪ್ಪು ನೀರಿಗೆ ಉಪ್ಪು ಬೆಚ್ಚ ನೀರಿಗೆ ಉಪ್ಪು ಬಾರ್ದು ಒಂತೆ ಕೊಡ್ತಿ ಕುಲ್ಲುಡಿ ಕಾಲಿಗೆ ಅಂದು ಬೆಚ್ಚ ನೀರಿಗೆ ಉಪ್ಪು ಬಾರ್ದು ಒಂತೆ ಬಾರ್ದು ಕುಲ್ಲು ಪೂರ ಸರಿ ಆಗ್ತದೆ ಹಿಂದ
ഇല്ലെങ്കിട്ട് കൂടുതൽ ಒಂತಂತಲೆ ಬರ್ಪೆ ಒಂಚೂರು ಕಜಿಪುರ ಬೆಚ್ಚ ಗೊತ್ತಲ್ಲ ಅಂಚ ಕಾಯೊಂದು ಪೂರ ಹಂಚೇನೆ ನಾನು ದಾಲ್ ಆಪ ಜತ ಸ್ವಲ್ಪ ಚೂರು ಹತ್ತರ ಉಂಟೆ ಶೋಭ ಉಂಟು ಅಮ್ಮ ಇಜ್ಜೆ ಅಮ್ಮ ಅತ್ತಿಗೆ ನಡೆ ಕೂತು ಮಂಜು ವಾರ ಕುಳ್ಳಾರ ರಜೆ ಅಮ್ಮ ಅತ್ತಿಗೆ ನಡೆ పోతుడు అత్తిగా నవ్వులు ఉండ అమ్మ అమ్మ అత్తిಗೆ ನಡೆ పోతారు ಒಂಜು ಮುರಣಿ పోతున్నమ్మ ಅಂಚ ಎಲ್ಲ ಐತರ ಬರ್ಪಿನಿ ಅಂಚ ಯಾನೆ ಹೊರ ತಿಪ್ಪುನತ ಮಾತ ಬಯ್ಯನಾಗ ಪೂರ ಹೊಡು ಮಂತ ದೀಪೆ ಬಕ್ಕ ಕಚ್ ಬೆಚ್ಚ ಅನ್ಪೋಡು ನುಪ್ಪು ನೀರು ಮೈಪರ್ ಎಪ್ಪುಂಡು ಅಂಚ ಪೂರ ಮನ್ಪೆರ ಆಫ್ ಮಂದಿದ್ದು ಪೋಪುನಿ ಕಾವ್ಯ ಒಂದಿಂಚಿ ಮೂಲದ್ದು ಫ್ರೂಟ್ಸ್ ಅನ್ಪ ತಿಂತೀನಿ ಒಂಜಿ ಪೂಜಾ ಅಂದ್ಯಾ ನನ್ನ ಲೈವ್ಗೆ ಬರ್ಪುಜಿ ಶೋಭಾ ಬೊಕ್ಕ ಬರ್ಪೆ ಅಲ್ಪ ಪೊದ್ದು ಪೂರಾ ರೆಡಿ ಆವೋಡು ಓ ಅಂದಾತ ವನಿತ ಬಂಗೊಂಡು ನನ್ನ ಏತು ಬಂಗೊಂಡು Ready? Huh? Kabe, kanda sodi na. Okay? Ing hoy. ಒಂಜಿ 5 ದಿನ ಆಪುಜಿ ಬೇಲೆ ಪೂರ ಉಪ್ಪುಂಡು ಕೂಗೆ ಈ ಪುಂಜ ವಿಜ್ಜಿ ಈ ಪುಂಜ ಉಂಡು ಉಂಡು ಈ ಪುಂಜ ರೆಡಿ ಮಂತದಿಲ್ಲ ಚುರು ಅಂತಲೇ
ಈ ಅವರ ಒಂದು ಜನ ಏತು ಐಕೆ ಮೇರಾ ಬರ್ ಹೌ ಹೌ ಬರ್ಚಾ ಏತಾಪುಂಡು ಒಟ್ಟಿಗೆ ಅಪ್ಪ ಈ ಏತು ರಾತೆ ಮಾಡಿ ಹ್ಞೂ ಅದೇ ಅವ ಎಣ್ಣೆ ನಿಜ್ಜಿ ಚಿನ್ನ ಮಂಡಿದ್ದು ಪೂರ ಕ್ರೀಮ್ ಎತ್ತಿತ್ತೆ ಮಾರ ಮೊನ್ನೆ ಪಡ್ ಉಂಡು ಅಂತ ಅಂತ ಪಡ ಓ ದಪ್ಪ ದಪ್ಪ ಮಂದಿರು అయిన మందిరుడు తుల బుద్ధి ఉండొచ్చు తిజ్జి సరేందా అయ్యబ్బా ಹಾಯ್ ಶೋಭಕ್ಕ ನೂದುಗುಗೆ ಹಾಯ್ ಶೋಭಕ್ಕ 12 ಗಂಟೆ ಮುಟ್ಟ ಉಂಡಿಲ್ಲ ಇವು ಇಚ್ಚಿಯ ಮಕ್ಕಳ ಮಂಡೆ ಜತ್ತರೆ ಅರ್ಸಿ ಎಂಕ್ಲೆಗ್ಲ ದಪ್ಪ ಮಂದಿರ ಅವು ಹತ್ತು ಶೋಭಕ್ಕ ಅವ ಆಲಿಯ ಮಗಲೇ ದಪ್ಪ ಮಂದಿರಿ ಅದು ಪೊದೆ ಪುನಃ ಉಂದುಗತ್ರ ಆಯ್ಕೇನು ದಪ್ಪ ಬಂದಿರಿ ಅದು ಅವು ಪೊಂಚವು ಪೋಪುಡು ಇತ್ತೆ ಅರ್ಜಿ ಇನಿ 12 ಗಂಟೆ ಆವಿಯ ಮಂಡೆ ದಪ್ಪ ಮಂದಿರ ಹತ್ತಿ ಅವಲೆ ಜಪ್ಪರೆಗು ಒಂಜಿ ಮಂದಿರಿದ ಅವು ತೆಲು ಪಾಪುಂಡಿಗೆಲೆ ಗೈಕ್ ಅರ್ಸಿದಾನೆ ಬೇಗ ಎಂಡ್ ಲೈವ್ ಅಂದಲ್ಲ ತಾನೆ ಎಂಡ್ ದಿಲೆ 12 ಗಂಟೆ ಮುಟ್ಟ ಒಂದಿಲೆ ಲೈಕ್ ಸಬ್ಸ್ಕ್ರೈಬ್ ಬಂದು ಪಾಡ್ಲೆ ಎಂಚಿನ ಹೆಂಗೆ ಆಪುಂಡಿ ಅರ್ಷಿ ಹೆಂಗೆ ಉಂಡತ ದಿನಕ್ಕೂತೆ ಲೈವ್ ಬತ್ತನೆ ಕೊಂಚ ಆಜಿ ಸಬ್ಸ್ಕ್ರೈಬರ್ ಆಪೇರು ಗೊತ್ತುಂಡ ಅವು ಹತ್ತಂದೆ ದಿನಕ್ಕೆ ಹಿಂಗೆ ಕಾಂಡ್ಯದ ಬಯ್ಯ ಮುಟ್ಟ ಒಂಜಿ ನಡು ಕೊಂಚ ಮೂಜಿ ನಾಲು ಒಂಜಿ ಅಂಚ ಆ್ಯಡ ಒಂದು ಪೂಪೇರು ಎನ್ನ ಲೈವ್ಗೂ ಅಂಚೆ ಇಂಕು ತೊಂದರೆ ಇಜ್ಜಿ ಶೋಭಕ್ಕ ನೆಟ್ವರ್ಕ್ ಪ್ರಾಬ್ಲಮ್ ಅದು ಲೈವ್ ಎಂಡ್ ಆತೀನಿ ನಾನು ಒನಸಾದು ಫೋನಾಗ ಎಂಡ್ ಆತಲು ಓ ಅರ್ಷಿಗೆ ಅರೆಗೆ ನಿದ್ರೆ ಬರ್ಪುಂಡಿಗೆ ಇತ್ತ ಪಾತಿರಂದಿಲ್ಲ ಓ ಅಶೋಕಣ್ಣ ಎನ್ನ ಆಂಡಿಯ ಅರ್ಷಿ ನಿನ್ನ ವಾಚ್ ಅವರ್ ಏಟ್ ಆತಂಡ್ಯಾ ನೀಕ್ ಒಂಜಿ ಸಾರ ಸಬ್ಸ್ಕ್ರೈಬರ್ ಆಂಡ ವಾಚ್ ಅವರ್ ಕಂಪ್ಲೀಟ್ ಆತಂಡ ಮೂಜಿ ಸಾರ ಕರೀದಿನ ನಿಕ್ ಎನ್ನ ಪಿರವಡೇ ಬರ್ತೀನಿ ಅಂದು ಈ ಓಡಿ ಪಪ್ಪಾಡೆ ಬರ್ತೇವೆ ಒನಸ ಆಂಡ್ಯಾಕ ಯಾನ್ ಇಜ್ಜಿ ಒನಸ್ ಮಂತಿಜ್ಜಿ ಒಂಜಿ ಲೋಟ ನೀರು ಪರ್ಯ ಎನ್ನ ವಾಚ್ ಇಜ್ಜಿ ಈತ ವಾಚ್ ಮೂಜಿ ಸಾರ ಅಂಡ ಆಫ್ ಮೌನ ಆಪುಂಡಿ ಅರ್ಷಿ ನಿನ್ನ ಇಂಕ ಡೌಟ್ ಆತನ ಅಂದು ಮೂಜಿ ಸಾರ ಮುಟ್ಟ ಆಯ್ಜಾ ಒಂಜಿ ಸಾರ ಸಬ್ಸ್ಕ್ರೈಬರ್ ಆಯ್ಜಿನಲ್ಲ ಮೂಜಿ ಸಾರ ವಾಚ್ ಅವರ್ ಅಂಡ ಆಪುಂಡಿಯ ಎನ್ನ ಉಂಡತ ಮೋನ ಆನಗ ಎನ್ನ ಕಾಪಿ ಸ್ಟ್ರೈಕ್ ಆದಿತ್ತನ ಗೊತ್ತಂಡ ತಾವು ದೆತ್ತಿನಿ ಒಂಜಿ ಜನ ಉಳ್ಳೇರು ನೆಟ್ ಆರ್ನ ಪುದರೆಂಚಿನ ಗತ್ತ ಗೈಡ್ ಲೈನ್ಸ್ ಪಂದುಲ್ಲೇರತ್ತ ಆರೆ ಇಂಕ ಮೋನಿಟೈಸ್ ಮಂತ್ ಕೊರ್ನಿ ಅಂದು ಲೈಕ್ ಕೊಡಿ ಅರ್ಚಿ ವೈಫೈ ಪಾಡ್ಲ ನೆಟ್ವರ್ಕ್ ವರ್ಕ್ ಲಾಪುಂಡು ಎನ್ನ 3K ಲಾತಿಜಿ ಅಂದ ಯಾನ್ ವೈಫ್ ಉಂಡು ಶೋಭಕ್ಕ ಎಂಕ್ ಬೊಕ 6 ಮಂತ್ ಕೊರ್ನಿ ಆ ರೀತಿ ಸರಿ ಮಂತ್ ಕೊಡ್ತೇನೆ ಇಂಕ್ ವೈಟ್ ಇಡ್ ಮತ್ತೆ ಕೆಲವು ಮನ್ಪೆರತ್ತಲ್ಗೆರೆ ಎನ್ನ ಪಾಸ್ವರ್ಡ್ಲ ಇಮೇಲ್ನ ಕೊರ್ರೆ ಮನ್ಪೆರತ್ತ ಕೊರ್ತೇನೆ ಬೊಕ್ಕ ಏತು ಗೊತ್ತುಂಡ ಯಾನ್ ಐಕ್ ಅಕ್ಲೆ ಕಾಸು ಕೊರ್ತೆ 1,000 ರೂಪಾಯಿ ಮಂತಿನಿಕ್ ಬೇ ನಮಗೆ ಪಜ್ಜು ಮನ್ಪೆರೆ ಪೋತೀನಿ ಆಯ್ಕೆ ಗೊತ್ತಾಂಡತ ಮಂತಿನಿ ವೈಫೈ ಉಂಡು ಶೋಭಕ್ಕ ಆಫ್ ಮಲ್ಪುನಿ ಅರ್ಸಿ ಬರೋಡ ಅಲ್ಲ ಎನ್ನ ಅಮ್ಮೇರ್ ವೈಫ್ ಮ್ಯಾನೇಜರ್ ತೆರಿದು ಬರ್ತಂಡ ಯಾವ ಆಫ್ ಮಲ್ಪೇರು ಕೋಡ್ ಗ್ಯಾಪ್ ವೈಫೈ ಉಂಡಾತ ಅರ್ಷಿ ಎಂಕ್ಲೆಗೆ ಪಾಡ್ರೆಗೆ ಮುಲ್ಪ ಅರ್ಷಿ ಮುಲ್ಪ ಎಂಕ್ಲೆಗೆ ಇಜ್ಜಿಗೆ ಮಾರೆ ಕರ್ಮ ವೈಫೈ ದಕುಲು ಏರ್ಲಿ ಇಜ್ಜಿರ್ ನೆಟೆಗೆ
ಬರ್ಪುನ ಇಜ್ಜಿ ಅಂದು ಸಂತೆ ಮುಲ್ಪ ಇಜ್ಜಿಗೆ ಅತ್ತಿಯ ಏನು ಒಂದು ಸ್ವಲ್ಪ ಕೊಡ್ತೆ ನಾ ಒಂದು ಒನ್ಪೆರೆ ಒನ್ ಡೇಸ್ ಒನ್ಪೆರೆ ಸೊಪ್ಪಕ ಒನಸಾಂಡಿ ಹಾಂ ವಸಂತಿ ಅಕ್ಕ ಸಾಂಗ್ ಪ್ಲೀಸ್ ಮುಖ್ಯದ ಮೋಕ್ಯದ ಸಿಂಗಾರಿಯಾ ಈ ಲೈಕ್ ಕೊರ್ಪು ಜರತೆ ಆ ಪನ್ಪುಜಿ ಸುರುಕು ಲೈಕ್ ಪಾಡ್ಲಿ ಮೂಲ ಏರ್ಟೆಲ್ ಉಂಡು ಏರ್ಟೆಲ್ ಜಿಯೋ ಎಡ್ಡೆಗೆ ವಾಂದಿಲಿ ನೈಟ್ ಇಡೀ ಲೈವ್ ಬಲಿ ಬರ್ಪೆ ಐಕ್ ಆಫ್ ಮಲ್ಪೆರ್ ಬೇಗನೆ ಅದ ಮೊನ್ನೆ ಸಾಂಡ್ ಟೀಚರ್ಸ್ ಹೋಗ್ಬೇಕತೆ ಅಂದಂದು ಟೀಚರ್ಸ್ ಹೋಗ್ಬೇಕ ವಸಂತಕ್ಕೆ ಏರಿ ಆಜನೆ ನನ್ನ ಬಣ್ಣಿ ಕೋಟಿಯನ್ ಹಾಂ ಕೊರಿಯರ್ ಲೈಕ್ ಲೈಕ್ ಕೊರಿಯರಾ ಇತ್ತೆ ಓ ಪದ್ಯ ಪರೊಡ್ಯಾನು ಅಮ್ಮ ಇನ್ನ ಸೇವೆಗೆ ಸದಾ ಸಿದ್ಧ ಇರಿಗಿದಾದ ಹೆಲ್ಪ್ ಬೋಡಾಡಲ್ಲ ಪಲ್ಲೆ ಆವು ಹರ್ಷ ಹರೀಶ್ ಯಾ ನಿಂಗೆ ಹೆಲ್ಪ್ ಬೋಡ ಪನ್ಪ ಅದ ಪಾರ್ ಬತ್ತಡನ್ ಮಾತ್ರ ಎನ್ನ ಸೇವೆಗೆ ಸಾಂಗ್ ಪ್ಲೀಸ್ ಓ ಸಾಂಗ್ ಅಂದಿಯೇ ಹರ್ಷಿಗೂ ಎಕ್ಕಡ ಅಲೂದ್ ಲೈಕ್ ಅಂದ ಎಂಕ ಈ ನಮ್ನೆ ಆಯ್ತು ಜೇಂಕ್ ಅಕ್ಕ ದಾದ ಸೊಬ್ಬ ಅಂದು ಎಂಕ್ ಮೋನು ಮಾತ ಬುಡ್ಚಿ ಅವು ಆಪಿನಲ್ಲ ಇಜ್ಜಿ ಸಯ್ಯಡತಿ ಇಜ್ಜಿ ಅರ್ಶಿ ನಮ್ಮ ಈತ್ ಮಾತ ಈ ಲೈವ್ ಮಂತದ್ದು ಈತ್ ಮಂತದ್ದು ಇಡೆ ಮುಟ್ಟ ಬರ್ತ ನೋಡೋದು ನಮ್ಮ ಚಾಲೆಂಜ್ ಅದ್ದೆತ್ತ ನೋಡೋದು ನೀವು ಅರ್ಥಂಡ ನಮ್ಮ ಆಪುಜಿ ಬಂಡದಾನೆ ಆ ಓಡು ಐಕೋಸ್ಕರ ಆಟ ಪತ್ತೋಡು ನಮ್ಮ ಒಂದು ಇಂಚಿನೆಯ ಸೋಬ ಮೋಕೆದ ಸಿಂಗಾರಿ ಈ ಒಂದು ದೇವಯ್ಯಾರಿ ಯಾನೆ ಮೂಲೆ ಕಾತೊಂದುಲ್ಲೆ ಮರತೆ ಪೋಪನ പൊന്നി നിന്ന മോസിയാലേ സുതനെ ಎಂಗ್ ಖಾಲಿ ಒನ್ಕೆ ಅಂಡ ಯಾವ್ ಆಯು ಒರಿ ಉಲ್ಲೆ ಆಯರ್ ದುಂಬು ಒನ್ಕೆ ಅಂಡ ಯಾವ್ ಒನಿತಕ ತೆಲಿಕೆ ಬರ್ಪುಡು ಇನ್ನ ಸೇವೆ ಪಂಡ ಪೂರ ಮಲ್ಪ ಅವೇ ಸೇವೆ ಪಂಡ ದಾದ ಮತ ಮಲ್ಪರು ಸೇವೆಡು ದಾದ ಮತ ಐಟಮ್ ಉಂಡು ಅರ್ಶಿ ಮೋನ ಆಂಡಿಯ ನಿನ್ನ ಚಾನಲ್ ಅಶೋಕ್ ಸುವರ್ಣ ಮೋನ ಆಂಡ್ ಪನೊಂದುಲ್ಲೇರು ಓ ಆ ಶೋಭಾ ಎಂಕ್ಲ ಅರ್ಸಿ ಸಬ್ಬರ್ಚಿ ಜಿ ಕನ್ನಡ ಪೋಲಿ ಯಾ ಪೋಪು ಜಿ ಕನ್ನಡ ಏನಂದೆ ದಕ್ಬೇರ್ ಪುಟ್ಟ ಪೂಜೆ ಉಂಡ ಕೇಳಿ ಸೇವೆಡು ಪೂತ ಪೂಜೆ ಉಂಡ ಸೇವೆಡು ಹರೀಶ್ ಪೂಜೆ ಎತ್ತನ ಪಲ್ಲೆ ಮಾರ್ರೆ ಒಂದು ಪರಕೆ ಕೊರ್ರೆ ಬಾಕಿಡು ಮೂಲೆ ಕೊರ್ಕ ದಾದ ಸೇವೆ ಮನ್ಪರು ಒವು ಈ ಪೂಜೆಡು ಒವು ಐಟಮ್ ಉಂಡು ಹರೀಶ್ ಮಟ್ಟದ ಪೊನ್ನೆ ನಿನ್ನ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂದೇನೆ ತಡ್ಡದೆ ಕುಲ್ಲಾದು ನನ್ನ ಮಲ್ಲು ಮಂತಾಲೆ లైవ్ విత్ సేవి అవేరాగా ఎక్కడ దించావు ಒಂದುಂಡು బిగ్ బాస్ పోలే ఈసారి అందుకే పనందులేరు అప్లికేషన్ పాడలే పాడోళ్ళు పాడిన ఆపుడు ఇడికి దాద ಬೇಲೆ ಮಲ್ಪೋಡು ಹೆಲ್ಪ್ ಮಲ್ಪು ತಿಕ್ಕ ಒಂಜಿ 50,000 ದಕ್ಕಿಂಚಿ 50,000 ಇಂಚಿ ದಕ್ಕ ಬಕ್ಕ ಪನ್ಪೇನು ಶೋಭಾ ಶೋಭಾ ದಾದಯ ಜ್ಯೋತಿ ಪಂದುಳ್ಳೇರು ವೈಟಿಡ್ ಆರು ಅಪ್ಲೈ ಮಂದಿರಿಗೆ ಎಂಚಯ್ಯ ಅಂಚ ಮಾತ ಬರ್ಪುಜ್ಜಿ ಅರ್ಶಿ ಐಕ್ ದಾದು ಗೊತ್ತು ನಮ್ಮ ಬೆಂಗಳೂರು ದಕ್ಕಲು ಉಂಡತ ನಮ್ಮ ದೀಪುಜ ಆಲ ಪಾಪ ರಕ್ಷಿತ ಉಂಡತ ಅಕಲ್ ನಡು ನೀಂದದ ಬೈದಾಲ್ ಅಶೋಕನ್ನ ಅಜಂತ ಎಂಡ ಲೈವ್ ಏರು ಅಶೋಕ್ ಎನ್ನ ಲೈವ್ ಉಂಡಾ ಚೆನ್ನ ಉಂಡಾ ದಾದೆ ಕರ್ಸಿ ಅವಳು ಪೋಡು ಪೆಟ್ಟು ಮಲ್ತು ಬರ್ರೆಗ ಯಾನ್ ಪೆಟ್ಟು ಮಂತ ದೆತ್ತಾಕದು ಬರ್ಪೆ ತೂದು ಬರ್ಪೆ ಅರ್ಸಿ ಅವೇ ಒಂಜಿ ಪನ್ಪಿನಿ ಜೋಬ ಯಾನ್ ಪೋಂಡ ಎಂಚ ಓಟು ಬುರುವ ಎಂಕ್ ನಮ್ಮ ಕುಡ್ಲದ ಕುಲೆಗುಂಡದ ನಮ್ಮ ತುಳುನಾಡ್ದಕ್ಕು ಫುಲ್ ಸಪೋರ್ಟ್ ಕೊರ್ಪೇರು ಗೊತ್ತನ ಫಸ್ಟ್ ಬತ್ತಿಜಿನ ಮಲ್ಲೆಜಿ ಸೆಕೆಂಡ್ ಬರೋಡು ರಚಿತ ಲಕ ಅಂಡ ರಕ್ಷಿತ ಇತ್ತೆ ಫುಲ್ಲು ಫೇಮಸ್ ಆಯಲ್ ಮಾರೆ ಪಾಪ
ಕಂಟೆನಿ ಶೋಭಾ ಶೋಭಕ್ಕ ಹೊರಪೋಡು ಇಲ್ಲು ತೂತು ಬರ್ಕ ಏರ್ನಯ ಕರ್ಮ ಇಲ್ಲು ತೂದು ಪೌಡರ್ ಪರ್ದು ಬರ್ಕ ಓಲೆಂಗ ಇಲ್ಲಗ ಯಾನು ಓಟು ಪಾಡುವೆ ಇರೆಗ್ ಅತ್ ಮಾರೆ ನಿನ್ನ ಒಂಜಿ ಓಟುಡು ಯಾನ್ ವಿನ್ನಾವೆನಾ ಅಲೆ ಇನ್ನ ಸೇವೆಗೆ ಓಟು ಪಾಡುವೆ ಸೇವಕರೈ ಅದ್ಯ ಹರೀಶ್ ಈ ಎನ್ನ ಓಟು ಒಂಜಿ ಪಾಡ್ನಾಂಡ ನಿನ್ನ ಒಂಜಿ ಓಟುಡು ಯಾನ್ ವಿನ್ನಾಪೆನಾ ಪನಿಗೆ ಈ ಎನ್ನ ಸೇವೆಗೆ ಸದಾ ಸಿದ್ಧ ಪಂಡಾತ ಇದಾದು ಸೇವೆ ಮನ್ಪು ಅಂಚಿನ ಹರೀಶ ಎನ್ನ ಸೇವೆಗೆ ಬತ್ತಿ ಜಾಗ್ರತೆ ಅರ್ಸಿ ಎನ್ನ ಸೇವೆಗೆ ಬತ್ತಿ ನನ್ನ ಸೇವೆಗೆ ಸದಾ ಸಿದ್ಧನಂತೆ ಅವನು ಅಕ್ಕ ಯಾಲ್ನ ಒಂಜಿ ಓಟು ಪಾಡ್ವೆ ಯಬ್ಬ ಎಂಚಿನಿ ಕೋಟಿ ಕೋಟಿ ಓಟು ಪೋಡುಡು ಮಾರ ನಿಕ ರಡ್ಡು ಓಟ ಎಂಕ್ ಬಾಕಿದಕುಲು ಏರ್ಲ ಪಾಡುಜೆರ್ ಅರ್ಸಿ ಬಿಗ್ ಬಾಸ್ ಪೋಲಗೆ ವನಿತ ಪನ್ಪಿನಿ ಅರೆಡೀ ಕುಡ್ಲ ಉಡುಪಿಗ್ ಮಾ ಮಾತೆರೆರೆಗ್ ಪೋದು ಓಟು ಪಾಡವೆರ್ ಅಂದೆ ಹರೀಶ್ ಈ ಒಂಜಿ ಕೆಲಸ ಮನ್ಪು ಎನ್ನ ಒಂಜಿ ಫೋಟೋಲ ಐಟ್ ಒಂಜಿ ಐಡಿ ಮಾತ ಪತೊಂದು ನಾಲಿಗ್ ಪಾಡೊಂದು ಉಡುಪಿ ಅವು ಪೂರ ಬಲಿ ಬರೊಡು ಮಾತ್ರ ಓಟು ಪಾಡ್ಯರೆ ಅವ ಈಯೇ ಮೊಬೈಲ್ ದೆತ್ತಿ ಎಂಕ್ ಓಟು ಪಾಡೊಡು ಅಕಲ್ಡ ಸೊನ್ಪತ್ತೊರ್ಮ ಓಟು ಬರ್ಪುಂಡು ಜಿಯೋ ಹಾಟ್ಸ್ಟಾರ್ಡು ಪೂರ ಕಡೆ ಎಂಕ್ ಪಾಡ್ಪೊಡಿ ಯಾನ್ ಮಿರ್ಚಿ ಬರಿತಕ್ಕ ಎನ್ನ ಊರುಡು ರಕ್ಷಿತ ಪೋಯಲತೆ ಯಾವ್ ಉಡ ಯಾನ್ ಪೋಂಡ ಕಾಪಿ ಆಪುಜ ಇಜ್ಜಿಯ ಅಲ್ನ ಕಾಪಿ ಆಪುಜಿ ಈ ನಿನ್ನ ಸ್ಟೈಲ್ ಮನ್ಪು ಅರ್ಸಿ ಆಫ್ ಲೈವ್ ಯಾನ್ ಪೋಪೆ ಅರ್ಸಿ ಬಿಗ್ ಬಾಸ್ಗೆ ಶೋಭಾ ಪೋಲೆಯ ಶೋಭಾ ಪೋಯೆರೆಗೆ ಶೋಭಾ ಪೋ ಎನ್ನ ಸಪೋರ್ಟ್ ನಿಕ್ಕಿ ಆಪಲ್ ನಿನ್ನ ತೂಯರೆ ಯಾನಡೆ ಬರ್ಪೆ ಶೋಭಕ್ಕ ಜೋಕ್ಲೆನ ಲೆತ್ತೊಂದು ಪೋಲೆ ಅವಳಿಗೆ ಪಟ್ಟ ಹೋಗಿ ಪಾಡ್ಗೆಗೆ ದಾದಿ ಹಾಂ ದಾದಾ ಪಿಜಿನಾ ಎನ್ನ ಕೆಮಿಕಲ್ ಬೋಲ ಪೂಳೊಂಜಿ ಬತ್ತು ಮರ ಪರತೊಂದು ಓಡಕೊಂಡ ಸೋಬಗ ಬಿಗ್ ಬಾಸ್ ಆಪು ಜರ್ಷ ಹರ್ಷಿ ದಾನೆ ಅವಂದೆ ಶೋಭಕ್ಕ ಈರ್ ಪೋಂಡ ಅರ್ಧ ಓಟವೇ ಮೂಜಿ ಮೂಜಿ ಮೀಂದ ವೀಡಿಯೋ ಮಲ್ತೆದು ಕಡುಬುಡ್ರೆಗ್ ಆಡಿಷನ್ದು ಎಮ್ಮರಣಿ ಮಲ್ಲ ಆಡಿಷನ್ ಇತ್ತಿದೆ ಏರ್ದು ಗೊತ್ತ ರಕ್ಷಿತ ನಲ್ಲ ಎಡ್ಡಾಪುಂಡು ಮಾತ್ರ ಪಾತೆರ್ನತ ನೀ ಕೈಲ್ಲದ ಕೈತಲೇನ ಅರ್ಶಿನ ಅರ್ಷಿತ ನಿನ್ನೆ ಇಲ್ಲಿ ಈಗೆಲ್ಲ ಅಲ್ಪನೇನಾ ಅಲ್ಲ ಇಲ್ಲ ಕೈತಲೇನಾ ಅಲ್ಲಿ ಪಡು ಬಿದ್ರತ ಈ ಮುಲ್ಕಿ ಆತ ಒಂಜಿ ನಿಮಿಷ ಬರ್ಪೆತ್ತೆ ಆವಾ ಎಂಕ್ ಓಟು ಊರುಂಡ ವನಿತಕ್ಕ ಅರ್ಶಿ ಕಡಪುಡಿ ಸೋಪು ಮೂಜಿ ಸೀಸನ್ ಪನೊಡುಗೆ ವೆಡಿಯೋ ದಾದಂದು ಹಾಂ ಕೈತಲ್ಲಿ ನಿನ್ನ ಮುಲ್ಕಿಯತ ಅರ್ಶಿ ಅಲ್ಲ ಮೂಲತ ಪಡುಬಿದ್ರತ ಓಸೆ ಪೂರ ಉಂಡು ಕೇಳಿ ಉಂತು ಸದಾ ಸಿದ್ಧ ಸೇವೆನ್ ಪೂರ ಉಂತವಡೆ ನಮ್ಮ ನಮ್ಮ ಪಕ್ಕ ದಾದಯ್ಯಂದು ಶೋಭನ ಎನ್ನ ಫ್ಯಾಮಿಲಿ ಧರ್ಮ ಇಲ್ಲದ ಬಾಡಿಗೆ ಇಪ್ಪುನಿ ಅಲ್ಲಿ ಬಾಡಿಗೆ ಇಡುಪ್ಪುನ ಸ್ವಂತ ಇಲ್ಲದ ಯಾಕಲ್ನ ಎನ್ನ ಫ್ಯಾಮಿಲಿ ಧರ್ಮ ಇಲ್ಲಲು ಬಾಡಿಗೆ ಇಪ್ಪುನಿ ಎಜಮಾಡಿಡು ಪಡುಬಿದ್ರೆಡು ಅಲ್ನ ಅಜ್ಜಿ
ಆಲು ಇಪ್ಪುನಿ ಎಜ್ಜ ಮಾಡಿಡು ಎನ್ನ ಇಲ್ಲ ಅಲ್ಪ ಅತ್ತಿಯ ಅಕಲು ಸೊಂತ ಇಲ್ಲದ ಅರ್ಶಿನಿಕ್ ರಶಿತ ಅಕ್ಕಡ ಕೇಂದು ಪೋಲ ಅತ್ತಿಯ ಅಲ್ಲಿ ರಡ್ಡು ಉಂಡ ಅಲ್ಲೊಂದು ಅಜ್ಜಿ ಇಲ್ಲು ಮಲ್ಲ ಇಲ್ಲದ ಅಲ್ಲಿ ಕೂಡ ಇಟ್ಟು ಒಂಜಿ ಎಲ್ಲ ದಾದನ ಸಡ್ಡು ಕಟ್ಟದಲು ಯಾನ್ ಹೆಜ್ಜೆ ಮಾಡಿ ಲೈವ್ ಪೋನಾಗ ಉಡುಪಿ ಎರ್ಮಲ್ ಮುಲ್ಕಿ ಕುಡ್ಲ ಮಾತೆಲ್ಲ ಪನ್ಪೆ ರೇಗೋರಿ ಒಂಜಿ ಒಂಜಿ ಅರ್ಸಿ ಸೊಂತ ಇಲ್ಲ ಪಡುಬುದ್ರಿ ಅವ ಅಜ್ಜಿ ಇಲ್ಲ ಬೊಕ ಮೂಲು ಬಾಡಿಗೆ ಇತ್ತೆಲ್ಲ ಬಾಡಿಗೆ ಉಳ್ಳ ರಿಜ್ಜಾತ ಅಲ್ಲಿ ಬೊಂಬೈಡು ಮಲ್ಲ ಇಲ್ಲು ಕಟ್ಟದಲ್ಲತಾ ಅಲ್ಲ ನೆಟ್ಟು ದಾದನ ಮಲ್ಲ ಇಲ್ಲ ಅತ್ತಿ ಒಡಿಲ್ದ ಇಲ್ಲ ಅಂದು ಒಂಜಿ ಒಡಿಲ್ದೆಲ್ಲ ಉಂಡು ಒಂಜಿ ಸ್ಲಾಬ್ದೆಲ್ಲ ಉಂಡತ ಅಲ್ನ ಅಜ್ಜಿ ಕುಲ್ಲ ಉಂಡು ಏಪಲ ಸ್ಲಾಬ್ ದಿಲ್ಲಾಡು ಬಿಗ್ ಬಾಸ್ ಕನ್ನಡ ಅಪ್ಲಿಕೇಶನ್ ಪೋಂಗ್‌ನೈನ ಉಂಡು ಓ ಅವೇನ್ ತೂಯರೆ ಪೋಯಿನ ಉಂಡಂದು ಅಲ್ನ ವೀಡಿಯೋಡು ಟ್ಯಾರಸ್ ಇಲ್ ಉಂಡತೆ ಅವು ಬಾಡಿಗೆದ ಓ ಅವು ಬಾಡಿಗೆದನಾ ಅವು ಬಾಡಿಗೆಡ್ ಕುಲ್ದಿನಾಲ್ ಅವ ಐಟ್ ಅಜ್ಜಿಲ್ ಹೌದೇಗ ಅಕುಲು ಅಂಚ ಬಾಡಿಗೆಡ್ ಕುಲ್ದಿನಿ ಅಲ್ಲಿ ಅಲ್ಲ ಅಜ್ಜಿ ಬೇತೆ ಮೊಕುಲು ಬೇತೆಲ್ದರ ಮೊಕುಲು ಬೊಂಬೆಡಿಪ್ಪುನತ ಅರ್ಷಿ ಐಟ್ ದಾದ ಸೇವೆ ಉಂಡು ಕೆಲವು ಉಂಡು ಉಂತು ಬೊಂಬೈಡ್ ಫ್ಲಾಟ್ ದೆತೊಂದಿನಿ ಆಲ್ ರೂಮ್ ಅಂದ್ ನಮ್ಮ ಒಂಜಿ ಬೆಡ್ರೂಮ್ ಹಾಲ್ ಕಿಚನ್ ಅತಲ್ಲ ಇಡೀ ಇಲ್ಲ್ ಇಲ್ಲ್ ಮಲ್ಪುವ ಅರ್ಷಿ ಅಜ್ಜಿ ಇತ್ತೆ ಮೂಲೆ ಉಲ್ಲೆರಿಯೇ ಎಜ್ಜ ಮಾಡಿಡ್ ಓ ಅಂದ ಅಕಲ್ನ ದಾದ ಪಂಡದೆ ಗೊತ್ತಾಪುಜಿ ಹರ್ಷಿತ ಬೊಕ ಮಲ್ಲ ತೋಟ ಮಾತ ಪೆಲ್ಲಕಾಯಿದ ತೋಪಾಲ್ ಕುಕ್ಕುದ ತೋಜಪವಲ್ ಕುಕ್ಕು ಅಕಲ್ನನೆ ಪೆಲ್ಲತ ಮರ ಪೂರ ಅಕಲ್ನನೆಂದ್ ಪನ್ಪಲ್ ಬೊಕ ಒಂಜಿ ಐಟ್ ಗೂಡುದಲಕ ಅಂಗಡಿ ಕಟ್ಟದಲತ ಕ್ವಾಟ್ಲೆ ಕಿಚನ್ ದಾದವು ಪಟಾಕಿ ರಕ್ಷಿತ ಪಂಡದ್ ಓ ಇಪ್ಪಡಿಯೇಲ್ ಇರೆಗ್ ಅಜ್ಜಿನ ವೀಡಿಯೋ ಮಲ್ತ್ ಪಾಡೊಡ ಅಜ್ಜಿ ಮೂಲೇ ಕುಲೋದು ಇಪ್ಪುವೆರ್ ಅಂದ ನಿಕಲಲ್ಲ ಅತ್ತಿಯ ಬೊಕ ತೋಟ ಉಂಡು ಅವು ಉಂಡು ಪಂಡದ್ ನೆಟ್ ಲೈವುಡ್ ಪನ್ಪಲತ ನೆಟ್ ಪಾಪ ಅಜ್ಜಿ ಅವಲ್ನ ಅಪ್ಪೆನ ಅಮ್ಮತ ಮಲ್ಲ ಅರ್ಷಿತನ ಒಡಿಲ್ದಿಲ್ಲಂದ್ ತೂತೆನ್ ವೀಡಿಯೋ ಮಲ್ತುದು ಪಾಡ್ ಈಲ ವೈರಲ್ ಆಪುಂಡು ಅರ್ಷಿ ಅಯ್ಯ ಅಲ್ಲ ವೈರಲ್ ಆಪಗ ಬೇಗ ಪಾಡ್ ಅತ್ತು ಯಾನ್ ಅವೇ ಪನ್ಪುನು ಆಲ್ ರಕ್ಷಿತನ ಇಲ್ಲು ಅಂಚ ಉಂಡತ ಪಂಡ ಯಾನ್ ಎನ್ನ ದಿನ ತೋಟ ಪೂರ ಅಕಲ್ನ ಬೇತ ಮಲ್ಲ ಮಲ್ಲ ಇಲ್ಲುಂಡು ಮಾರ್ಯಾವು ತೂನಗ ಬೇತೆಕ್ಕಲ್ನ ಸುದ್ದಿ ದಾಯೆನಿ ನಂಕ್ ಎಂಕ್ ಬೋಡು ಆರಿಸ್ ಅಜ್ಜಿ ಎಡ್ಡೆ ಉಲ್ಲೆರ್ ಅಂದ್ ಅವು ಪಡುಬಿದ್ರೆಡ್ ಅರೇನ ಮಸ್ತ್ ಜಾಗ ಉಂಡಿಯೇ ಅಲ್ನ ಇಲ್ಲ ಅಲ್ಪ ಸಿಟ್ರತ ಆಲ್ ಎಡ್ಡೆ ಜಾಗ ಮಾತ ಉಂಡುವೆ ಪಡುಬಿದ್ರೆಡ್ ಅಡೆಗ್ ಪೋದು ಬರದಿಪ್ಪೆರ್ ಗಡಿ ಗಡಿ ಪಡುಬಿದ್ರೆಗ್ ಅಜ್ಜಿ ಅಜ್ಜಿನ್ ಪಾಪ ಅಜ್ಜಿ ಬಾಡಿಗೆಡ್ ಉಪ್ಪುನಾ ಒಡಿಲ್ದೆಲ್ಲೆಡೆ ಅಂದಿಯ ಮಲ್ಲ ಜಾಗತ ಪೆಜಕಾಯಿ ಕುಕ್ಕು ದೆಪ್ಪಲ್ ತೋಟ ಉಂಡು ಪೂರ ಉಂಡು ಒಡಿಲ್ ಮೀನ್ಸ್ ಓಡು ಓಡು ಮಾಡ್ದೆಲ್ ಸ್ಲಾಪ್ದಿಲ್ಲತ್ ಓಡುದಿಲ್ಲ ಪನ್ಪೆರ ಅದಾವು ಬರ್ಪೆ ಚಾರ್ಜ್ ಖಾಲಿ ಆಂಡ್ ಅಂದ ಫುಲ್ ದಿಲ ಅವ ಚಾರ್ಜಿ ಆಂಡಲ ಮೋಲು ಬಾಡಿಗೆಡ್ ಇಪ್ಪುನು ಅಜ್ಜಿಲ ಮಾಮಲ ಉಲ್ಲೆರ್ ಅಲ್ಲ ಅಕುಲು ಮೂಲೆ ಇಪ್ಪುನು ಇತ್ತೆ ಬಾಡಿಗೆದ ಇಲ್ಲಲ್ ಒಟ್ಟಿಗೆ ಉಲ್ಲೆರ್ ಅಂದ್ ಪಡು ಈಗ ವ್ಲಾಗ್ ಮಲ್ಪರೆ ಮಾತ ಅಡೆಗ್ ಪೋಪೆರ್ ಅಜ್ಜಿಲಗ್ ಓ ಅಂದ ಅಂಚನಾ ಇನ್ಫರ್ಮೇಷನ್ ಮಸ್ತ್ ಉಂಡು ಅಂಚ ಪೂರ ತೂಲ ಆರ್ಸಿ ಶೋಭ ನಮ್ಮ ಏತೆ ಎಂಚಲು ಉಪ್ಪಡ್ ಆಂಡ ಅಕಲಕ್ಲೆಗ್ ಒಂಜಿ ಇಂದು ಉಪ್ಪುಂಡತ ಪಂಡ ಅಕಲಕ್ಲೆಗ್ ಒಂಜಿ ಬಂಗ ಆವಡ್ ದಾದನ ಉಪ್ಪುಂಡು ಅಕುಲು ಉಲಾಯಿಡ್ ದಾದನ ಉಪ್ಪು ಅವು ಜಾಗ್ ಮಾರ್ರೆ ಅಕ್ಲೆಗ್ ಒಂಜಿ ಮಲ್ಲ ಇಲ್ಲ್ ಕಟ್ಟೊಲಿ
ನನ್ನ ಏಪ್ಪ 8 ಗಂಟೆಗೆ ಲೈವು ನನ್ನ ಎನ್ನ ಏಪಲ 8 ಗಂಟೆಗೆ ಲೈವ್ ನೈಟ್ ಅವು ಬಾಡಿಗೆದ ಅಂದು పిల్లకిల్ 4 గంటೆಗೆ ಉಂಡು ಲೈವ್ ಆಲಿತ್ತೆ ಮಾಲು ಅನ್ನ ನಡೆ ಮತ್ತ ಪೋತಲತ್ತ ಕಾರ್ದ ಇದಲ್ಲತ್ತ ಅಲು ಕಾರ್ದ ಇದು ಬೆಂಗಳೂರು ಬಿಜಾಪುರ ಒಡೆಗೆ ಪೋತಲ್ ಕಾರ್ ಪೂರ ದೇದಲ್ ಮಾರ ಇಂಗೆ ದಾದನ ಗೊತ್ತರು ಒಂಜಿ ಅಲ್ನ ಮಸ್ತ್ ಇಷ್ಟ ಆಪಿನಿ ಮಾಡ ಪಾತೆರ್ನ ಲಾಯ್ಕ್ ಆಪಿನಿ ಎನ್ನ ಫ್ಯಾಮಿಲಿ ಹರ್ಷಿತ್ ದೇವಾಡಿಗ ಬಂದು ಉಳ್ಳೇರು ಅರ್ನ ಇಲ್ಲಾಡು ಬಾಡಿಗೆಗೆ ಉಳ್ಳೇರು ಮಕ್ಕಳು ಯಾನು ಡ್ರೆಸ್ ಸ್ಟಿಚ್ ಕೊರ್ರೆ ಪೋನಾಗ ತೂಪೆ ಆಲು ಅಜ್ಜಿ ಮಾತ ಇಪ್ಪೇರು ಜಾಳ್ಳಿ ಅಂದ ಶೋಭಕ್ಕ ದಾದಿ ಪೂಜೆನಾ ಸೇವೆ ಸೇವೆ ಓಕೆ ಬಾಯ್ ಅಮ್ಮ ಗುಡ್ ನೈಟ್ ಅಡ್ವಾನ್ಸ್ ಗುಡ್ ಮಾರ್ನಿಂಗ್ ಆವಾ ಓಕೆ ಗುಡ್ ನೈಟ್ ಹರ್ಷಿ ಹರ್ಷಿ ನನವರ ತಿಕ್ಕಂಡ ನಿನ್ನ ಲೈವ್ಡು ಕುಲ್ಲಾಲ ಒಂತೆ ಸ್ವಭಾವ ಏ ಅಂದಿ ಹರ್ಷಿ ಸತ್ಯ ಈ ಅಲೇನು ಒಂಜಿ ಉಂಟು ಅಲೇನು ಲೈವ್ ಮನ್ಪು ಅಲೇನು ಒಂಜಿ ವಿಡಿಯೋ ಮನ್ಪು ಇದು ಹರ್ಷಿತನ ಮನೆ ಇದು ರಕ್ಷಿತನ ಮನೆ ಇವಳು ಇಲ್ಲಿ ಇರುವುದು ಫನಿಯ ನೀ ಕೆಟ್ಟ ವ್ಯೂಸ್ ಬರ್ಪುಂಡಲ್ಲ ಸೇವೆ ಎಂಕ್ ಪಾತೆ ರೆಡ್ ಆಪುಜಿ ನಾಚಿಗೆ ಆಪುಂಡು ಆಳು ಲೆತ್ತದು ಪಾತಿರ್ವಲು ಟ್ರೈಡ್ ಪೋಪುನಕಲ್ಲ ಎತ್ತದು ಪಾತಿರ್ವಲಿಯೇ ಪಾಪ ಮಸ್ತ್ ಹಾಲು ಪಾಪ ಅಂದಿ ಜಿನಲ ಅಂಚತ್ತದ ಅದು ಗೊತ್ತು ನಮ್ಮ ಉಂಡತ ಸೋಷಿಯಲ್ ಮೀಡಿಯಾ ಪಂಡಿ ಬಕ್ಕುಂಡತ ನಮ್ಮ ಕೈಟ್ ನಾಚಿಗೆ ಪೂರ ದಾಲ ಇಪ್ಪೆರಿ ಇಜ್ಜಿಯ ಹಾ ದಾಲ ಇಟ್ಟದ ನಮ್ಮ ವೀಡಿಯೋ ಮನ್ಪಡು ನಾಚಿಗೆ ಕೀಚಿಗೆ ದಾಲ ನಮ್ಮ ಓಲ್ಲ ಪೋದು ವೀಡಿಯೋ ಮನ್ಪಡು ಆಲ್ ಅಂಚತ್ತ ಫೇಮಸ್ ಆಯ್ನಿಕ್ ಪತ್ತಂಜೇರಿಕ್ ಅದು ಮೊಬೈಲ್ ಪತ್ತೊಂಡ್ರೆ ಅಲ್ಲಿಗೆ ಅವು ಏರಿಯಾ ವಿಕಾಸ್ ಉಲ್ಲೇತ ಅವು ಅಲ್ಲಿನ ಮದ್ಮೆ ಆಪಿನ ಆನತ್ತತ ಅನ್ನೇತ ಏಯ್ ರಕ್ಷಿತ ಇಲ್ಲಿ ತೋಜದ ಯಾನ್ ತೂತು ಜಾರ ನಿಖಿಲ್ ಅಂದೊಂಜಿ ನೀ ಬಾಯ್ಕೆ ಪೋದು ಬನ್ನಗನ ತೊಟ್ಲು ಬನ್ನಗನ ಒಂಜಿ ತೋಚ್ಪಾದತ್ತ ಅಂದು ರಕ್ಷಿತ ನಿಲ್ಲಿ ಬನ್ ಅವು ಸೀದಾ ಪೋತುಂಡು ಪುಡಾರು ಇಪ್ಲಿ ಬಂತು ಊದಿತ್ತಾಯನು ಪೊನ್ನು ಎಡ್ಡೆ ಆತ ಹರ್ಷಿ ಯಾನ್ ದೂರಡು ತೋತೆ ರಕ್ಷಿತನ ಇಲ್ಲಿ ಬಲೆ ತೂತೆಲ್ಲ ಬ್ಲಾಗ್ಡು ಅಂದನ್ ತೂತೇನು ತಿನ್ನು ಜನಕ್ಕೆ ಇತ್ತೆ ನಿದ್ರೆ ಅಂದಿಯ ವನಿತಕ್ಕ ಆಲಿ ಎಡ್ಡೆ ಪಾತೇವಾಲು ವಿಕಾಸ್ ಅಲ್ಲ ಫ್ಯಾಮಿಲಿದ ಅಂದ ಬೊಕ್ಕ ಮದುವೆ ಆಪಿನ ಆನಂದ್ ಅನ್ನೆ ಯಾರು ಮಸ್ತ್ ಪಾಪ ವಿಕಾಸ್ ಅಲ್ನ ಪಿರಾವಡೆ ಪಾಪ ಮಾರ ಕಾರ್ ಬುಡೊಂದು ಕಾರ್ ದೆಕ್ಕೊಂದು ಅಲ್ನ ವೀಡಿಯೋನ್ ಪೂರ ಮೊಬೈಲ್ ಪೂರ ಪತ್ತೊಂದು ಪೋಪುನ ಅಲ್ಲ ಪಿರಾವುಡೆ ಬೊಕ್ಕ ಕೆಲವ್ರು ದಾದ ಗೊತ್ತು ನಾವು ಮದುವೆ ಆಪಿ ನಾನು ಪನ್ಪುನ ಅಲೆಗೆ ಹಾಕಲು ಆತಾ ಹಾಯ್ ತೆಲುಗು ಚಪ್ಪಿ ಪ್ಲೀಸ್ ತೆಲುಗು ಚಪ್ಪುಡು ಬರ್ಪು ಜಂಕ್ಲಗಿ ಗುಳುಗುಲ ಒಂದು ಬಂಜಿ ವಿಕಸ್ ಬೇತೇನಿ ಅತ್ತತ್ತು ಸೆಟ್ಟಿ ಆಯ್ ಮೋಲು ಪನ್ನಕೇನ್ವಿರ ಅಂದ್ಯಾ ಮುನ್ನಿ ಅಲ್ಲ ಮಿಗ್ದಿ ವಿಕಾಸ್ ಮಸ್ತ್ ಎಡ್ಡೆ ಜನ ಒಕ್ಕಡೆ ಅತ್ತು ಮಾರ್ರೆ ಆಳು ಕಾಸು ಕೊರ್ಪೋಲು ಆಗಲಿ ಕಾಸುಂಡಯ ಕೆಮರ ಪತ್ತಿನಕ್ಲೆ ಮಾತ ಎಡ್ಡಗ ಪೋಪೆತ ಪಿರವುಡೆ ಆಯ್ಲೈತೆ ಕುಡರಿ ಸೇರಿದೆ ಆಯ್ಲೊಟ್ಟುಗು ಅಂದ ಕಾಸು ಕೊರ್ಪಲ್ಲ ಇಜ್ಜಿನ ಮಲ್ಲ ಅಲೆ ಅರೆಗೆ ಬೇಲೆ ಬಿಡ್ದು ಮಲ್ಲ ಇಜ್ಜಿಂಡಲ್ಲ ಅಂದು ವಿಕಾಸ್ ಶೆಟ್ಟಿ ಫಾಲೋ ಮಲ್ದೆ ಎನ್ನ ಇನ್ಸ್ಟಾಡು ಗುರ್ತುಂಡರೆಗೆ ಓ ಆಗ್ಲಿ ಇನ್ಸ್ಟುಂಡಾ ಮೋಲ್ ರಕ್ಷಿತ ವಿಡಿಯೋ ವ್ಲಾಗ್ ಮಂತಲ್ಲಿ ಪಂಡದು ಮುನ್ನಿಲ್ಲ ಮಂತಿನಿ ಅಲ್ಲ ಅಲ್ಲ ಮೆಗ್ದಿ ಅಲ್ಲ ಮುನ್ನಿಗ್ಲ ಒಂಜೇ ದಿನ ಒಟ್ಟು ಅಲ್ಲಿಗೆ ಒಂಜಿ ವಾರಡೆ ಮೋಂಟೇಜ್ ಆತಿನತ ರಕ್ಷಿತನ ಮೆಗ್ದಿಗ್ ಅಂದು ಆಲಿಂಚನೆ ಮೆಗ್ದಿ ಶೋಕತ್ತದ ಇನ್ಸ್ಟಾಡ್ ಉಳ್ಳೇರಾರು ಒಂದ ಅತ್ತು ಮೆಗ್ದಿ ಶೋಕತ್ತದ ಮಲ್ಲ ರಕ್ಷಿತ ಪೊರ್ಲು ಕಪ್ಪಾಂಡ ರಕ್ಷಣ ಉಳ್ಳಾಲು
ಅವಳ ಆಯ್ಕಂತ ಅತ್ಯ ರಕ್ಷಿತ ಪೊರ್ಲತ ಎಂಗ್ ಶೋಕಾಲ್ ಕಪ್ಪಾಂಡ್ ಲಕ್ಷಣ ಪಾತೆರ್ನ ಬುರೊಂಜಿ ಬಾಲೆದ ಸಿ ಓ ನಿಕ್ಲೆಗಿತ್ತೆ ಯಾನ್ ಅಲ್ನೊಟ್ಟು ಸೆಲ್ಫಿದೆದೆ ಅಂದ ಓ ಉಮಿ ಓ ಉಮಿ ನಿನ್ನ ಅಜ್ಜಿನ್ ಕೇನುಂದು ಇತ್ತೀನಿ ಮಾರಾಯ ನಿಕ್ಕೊಂಜಿ ಬರ್ರೆ ನಿನ್ನ ಡಾರ್ಲಿಂಗ್ ಎಡ್ಡೆ ಉಳ್ಳೇರು ಅತ್ತು ವನಿತ ಮೋಲುಂಡತ ಪಾಪ ಅಲ್ಲ ಅಮ್ಮಲ ಪಾಪಯ 37 ಲೈಕ್ ಉಮೇಶ ಥ್ಯಾಂಕ್ ಯು ಅದೇ 36 ವರ್ಷ ಗ್ಯಾರಿ ಏರಿಗೂ ಉಮೇಶಗ ಉಮೇಶ ಲೈಕ್ ಬಂಡಿ ಉಮೇಶ ಓ ಉಮೇಶ ಸಚಿನ್ ಪೂಜಾರಿ ಆಯ್ಗೆ ಏರಿಗಿ ಆತಾತು ಉಮೇಶ ಬರ್ತದ ಈಗ 37 ವರ್ಷ ಬಂದ್ವಿ 37 ಲೈಕ್ ಕೊರ್ದು ಲೈಕ್ ಕೊಡ್ತೀನಿ ಹೆಚ್ಚಿ ಗೊತ್ತಾನ ಸಾವು ಮಾರಿ ಪಾಪ ಮೇರೇನುಂಡತ ಅರ್ಶಿ ಉಮೇಶನ ಲವರ್ದುತ ನಮ್ಮ ಲೈವ್ಡು ಟ್ರೋಲ್ಸ್ ಅಡ್ಡ ಅವ ಅಜ್ಜಿಗೆ ಚಳಿ ಹಾಕೊಂಡು ಬಂದು ಬರ್ಪುನಿ ಅಲೆ ಬರ್ತೀನಿ ಅವೇನೆ ಬನ್ನಿ ಅನು ಇರೆಗೆ ಹೆಲ್ಪ್ ಯಾನ್ ಮಲ್ಪೆ ಕೆಮರಾ ಪತ್ತರ ಬರ್ಪೆ ಬೊರ್ಚಪ್ಪ ಬೊರ್ಚಿ ಎನ್ನ 25,000ದ ಮೊಬೈಲ್ ಪತ್ತರ ಎನ್ನ ಕೈ ಉಂಡು ಬೊಕ ಟ್ರೈಪೋಡು ಕಂದೆ ಯಾನು ಅವೇ ದೂರದಿದೆ ಆ ಮನ್ಪೆ ವೀಡಿಯೋ ಅಂಚ ಮಗೆ ಉಳ್ಳೆ ಟ್ರೈಪೋಡ್ ಎನ್ನ ಮೊಬೈಲ್ ಪತ್ತರ ಆ ಎಡಿಟರ್ ಮಾರ್ರೆ ಆ ಫೋಟೋಗ್ರಾಫಿ ಎನ್ನ ಮಗೆ ಅಂಡ ಎಂಕತ್ತು ಪಿದದಕ್ಲಿಗೆ ಎಂಕ ಮನ್ಪುಜಿನ ಇದ ಬಗ್ಗೆ ಯಾನ್ ವಿನೀತ್ ಕುಮಾರ್ಲ ಎಂಕಲ್ನ ಫ್ಯಾಮಿಲಿಯೇ ಫಿಲ್ಮ್ದ ವಿನೀತ್ ನಿಕಲ ಫ್ಯಾಮಿಲಿಯಾ ದೇವಡಿಗೆನಾ ಏ ಹರ್ಷಿ ವಿನೀತ್ ಫಿಲ್ಮ್ದ ದೇವಡಿಗೆರ ಸಮಂತಗ್ಲ ಮದುವೆ ಆತನತ ಸಮಂತ ಮದುವೆ ಆತನ 2 ಜನಕ್ಲ ಅನ್ನ ದಾದಾ ಅತ್ತ ಮಾರೆ ಅನ್ನೆ ವಿಕಾಸ್ ಪೊಡುಂಚವೆ ನಮಸ್ತೆ ಈ ಲೈಕ್ ಕೊರ್ತಿಜ ಬುಡು ತುಳು ಫಿಲ್ಮ್ ಅಂದ ಅರ್ಶಿ ತುಳು ಫಿಲ್ಮ್ದನೇ ಆರು ದೇವಡಿಗೆರ ವಿನೀತ್ ಹಾಯ್ ಕೋಟ್ಯನ್ರೆ ಬಂದು ಬೇಕು ಪೂಜಾರ್ಲೆ ಊಟ ಹಾಯ್ ಎಸ್ ಊಟ ಕೋಟ್ಯನ್ರೆ ಇಲ್ಲ ದಾದಿ ಸ್ಪೆಷಲ್ ದಾದ ಎಗ್ಗೆ ಎಗ್ ಆಮ್ಲೆಟ್ ನಾ ಇದ್ದ ಮಗೇನ ಪಪ್ಪಯಿ ಪಾಪಿ ನಾ ಇದ್ದ ಮಗ ಪಾಪೈ ಅತ್ತಿ ಅತ್ತಿಯ ದೇವರೇ ಓ ಮೈ ಗಾಡ್ಗೆ ಮಗೆ ಎನ್ನ ಆಯ ದೇವಡಿಗೆ ಅಂದ ಮೋಲು ಸಮಂತ ಇದಕ್ಕೆ ಹೆಲ್ಪ್ ಇತ್ತು ಮಲ್ಪುನ ಮಾರ್ರೆ ಆಯ ಕಾಲು ಕೆಮರ ಬತ್ತೇರಲ್ಲ ಎನ್ನ ಪಿರೋಡು ತಿರ್ಗಾರ ಆತೆ ಹೆಲ್ಪ್ ಆಯ್ಡ ಪಂಡೆ ಒಂದು 50,000 ದಕ್ಕಿ ಇಂಚಿಂದು ಐಟ ಹೆಲ್ಪ್ ಇಜ್ಜಾಯನ ಓ ಉಂತಲೇ ಯಾವ ರಕ್ಷಿತನ ವಿನೀತ್ ಕುಮಾರ್ ದೇವಡಿಗ ಬೊಕ ಸಮಂತ ಇತ್ತೆ ಏರೆಗ್ಲ ಮದ್ ಮ್ಯಾಪುಂಡು ಕ್ಯಾಸ್ಟ್ ಬೋರ್ಡ್ ಬಂದಿಜ್ಜ ಒಂದು ಕರೆಕ್ಟ್ ಏರ್ಲ ಆವೊಲಿ ಮಾತ್ರ ಆಂಡ ದಾದ ಗೊತ್ತು ನರ್ಸಿ ಎಂಕ ಶೂಟ್ ಇತ್ತುಂಡು ಅಗಲುಂಟು ಮಾತ್ರ ಯಾನ್ ಪೋತಿಜಿ ಯಾನ್ 2-3 ಪಿಕ್ಚರ್ ಮಾತ್ರ ಪೋತೆ ಗೊತ್ತು ಎಂಗೆ ಮುರಲ್ನ ಒಂಜಿ ಕುಂದಾಪುರಡು ಉಡುಪಿಡು ಮಾತ್ರ ಶೂಟ್ ಇತ್ತುಂಡು ಫುಲ್ಲು ಮೂಜಿನಿಂತ ಎಂಕ್ ಫೋನ್ ನಂಬರ್ ಉಂಡಕಲ್ಲ ಅಂಜಲ್ಲಿ ಎಪ್ಪಿರು ಗೊತ್ತುಂಡ ಯಾನ್ ಪೋಪುಜಿ ಆಗಲ್ಲ ಕರ್ಮನ ಸಾಂಬಾರ್ ದಾದಾಗ ಏರಿಗು ಸಮಂತ ಎಂಕಲ್ನ ಇಲ್ಲದ ಎಗ್ ಕಂತದು ಕೊನ್ನತು ನೀರು ಇರ್ನೆಲ್ಲ ತೆತ್ತಿತ್ತು ಇಜ್ಜ ಎನ್ನ ಫೋಟೋ ಇತ್ತು ವಿನೀತ್ ಒಟ್ಟಿಗೂ ಅಂದ ಆಯ್ ಶೋಕತ ವಿನೀತ್ ಪುರ್ಲು ಮಾರ್ರೆ ಸಾಂಬಾರ್ ಇಲ್ಲ ಓನ್ಲಿ ಆಮ್ಲೆಟ್ ಇಜ್ಜಿ ಒಂದು ಡಕ್ ಎಗ್ ಅನ್ನ ತೊದೆತ್ತ ಕೊಕ್ಕರದ ಬಾತುಕೋಳಿದ ಸೋಬಾ ಇರೆಗೆ ಹೆಲ್ಪ್ ಏತ್ ಮಲ್ಪುನು ಮಾರ್ರೆ ಅಂದು ವನಿತಾ ಅಲೆ ಬರ್ತೀನಿ ಸಚಿನ್ ಓಲೆ ಕೊರ್ತಿಜ ಬಂಡ ಪಿರದೆಪ್ಪೆ ಮಾರಿ ಪೊಂಜವೆ ಇಂದ ಮಾರಯ್ಯ ಎಂಡ 36 ಲೈಕ್ ಉಪ್ಪುನು ಓಂಡು 37 ನನ್ನ
ಬೇಗ ತಿರುಗುವ ಅರ್ಸಿತು ಉಳ್ಳೇರು ಕೋಟಿ ಅಂದರು ಸಾರು ಉಳ್ಳೇರು ಸಂಗೋಗು ಮಾತ ಬರ್ಪಿರಿ ವಿನೀತ್ ದೇವ ಅಂದ ಓಹೋ ಹೋ ಹೋ ಸಮತ ಮೀನ್ ಅಂದಂದು ಪೂಜಾರಿಯರು ಯಾನ್ ಬಿಗ್ ಬಾಸ್ ಪೋಪ ವನಿತಕ್ಕ ಇಂಕ ಓಟ್ ಪಾಡ್ಬೇರಾ ಅಲ್ಲೇ ಬರ್ತೀನಿ ವನಿತಕ್ಕ ಬುಕ್ಕ ಹುಷಾರಿ ಜಂದೆ ಯಾನ್ ಶುರು ಪಾಡ್ವೆ ಪೂರಾ ವೈಟ್ ಫ್ಯಾಮಿಲಿ ಕೋಟೆಂಡ್ರಿಗೆ ಓಟು ಅಂದಂದು ಯಾನು ಆನ್ಲೈನ್ ಅರ್ನಿಂಗ್ ಮನಿ ಮಲ್ತೊಂದುಲ್ಲೆ ಯಾನು ಆನ್ಲೈನ್ ಅರ್ನಿಂಗ್ ಮನಿ ಮಲ್ತೊಂದುಲ್ಲೆ ಎಂಚ ಆನ್ಲೈನ್ ಅರ್ನಿಂಗ್ ಮನಿ ಮಲ್ಪೊಂದು ವನಿತಕ್ಕ ಪೂಜಾ ಇಲ್ಲ ಎಂಚಾಂಡ ಪೋಪುನಿಯೆ ಬಿಗ್ ಬಾಸ್ ಯಾನು ಬತ್ತದ ಎಂಚ ಶೋಭಾ ಬಲೆ ಬಲೆ ಉಫ್ ನಮ್ಮ ಗಲಾಟೆ ಮಲ್ಪುಗ ಅಲ್ಪ ವನಿತಕ್ಕ ಎನ್ನ ಒಂಜಿ ಫಸ್ಟ್ ರ್ಯಾಂಕ್ ಅಮ್ಮ ಎಂಚ ಸುಳ್ಳು ಪನ್ನರ ಬಲ್ಲಿ ಅವೆ ಎಂಚ ಸುಳ್ಳು ಪನ್ನರ ಬಲ್ಲಿ ಎಂಚ ಸುಳ್ಳು ಪನ್ನ ಯಾನ್ ದಾದ ಬಂಡೆ ಸುಳ್ಳು ನನಗೆ ಬೇಕು ಫಸ್ಟ್ ರ್ಯಾಂಕ್ ಪೋಯ್ಸವ ಫಸ್ಟ್ ರ್ಯಾಂಕ್ಗೆ ಓ ಲೈವ್ ಓನ್ವರು ಕುಕ್ಕುಡು ಉಂಡರೆ ಕುಕ್ಕುಡು ರಡ್ಡು ಉಂಡೆ ಯಾನು ಹ್ಞೂ ಅನಿಕ ನಮ್ಮ ಹಾಗೆ ಕೇಳಿ ಹೇಳ್ತೀನಿ ಯಾಕೆ ಎಂತದ ಹೇಳುದು ಸಚಿನ್ ಶೋಭಾ ಎಂತದ ಕುಕ್ಕು ಒಲ್ತಿ ಇತ್ತೆ ಯಾನ್ ಸುರತ್ ಕಳೆದು ಕಂಡೆ ಅರ್ಚಿ ಬಾಯಲ್ಲ ಅರ್ಚಿ ಇಲ್ಲ ನಮ್ಮವರು ಯಾರೂ ಇಲ್ಲ ಯಾರಿಗೆ ಯಾರೂ ಇಲ್ಲ ಪ್ರೀತಿ ವಿಜಯಕ್ಕೆ ಎಂತ ನಿಮಗೆ ಪ್ರೀತಿ ಆಗಿದಾ ಓ ನಿದ್ರೆ ಬರ್ಪುಜಿ ಸಜಿನ ಶೋಭು ಯಬೂ ಮಲ್ಲ ಕವಿ ಕುಕ್ಕು ತಿಕ್ಕು ಜೀರು ಕೋಟಿ ಅಂದರೆ ಬರ್ಸದ ಟೈಮ್ ಅತಿ ಕುಕ್ಕುಗಾಲಿ ಶೂಟಿಂಗ್ ಲೆಪ್ಪುವೇರು ಉಂಡು ಪಂಡರತಿ ಅಂದು ಶೂಟಿಂಗ್ ಲೆಪ್ಪೇರೆ ನಾನು ಯಾನ್ ಪೋತುಜಿ ಹೊರ ಪೋತೆ ಸುರತ್ ಕಲ್ ಬಂಟರ ಬಾವಂಟು ಶೂಟಿಂಗ್ ಪೋತೆ ಒಂಜಿ ಒಂಜಿ ಮದುವೆದ ಶೂಟಿಂಗ್ ಪೋತೇನೆ ಯಾನ್ ಅಂಚ ಪಿಕ್ಚರ್ಲ ಉಲ್ಲೆ ಯಾನ್ ಪಿಕ್ಚರ್ಡ್ ಉಲ್ಲೆ ಒಂಜಿ ಪಿಕ್ಚರ್ಡ್ ಅರವಿಂದ್ ಬೌಲರ್ ನಟ್ಟು ಉಲ್ಲೆ ವ್ಯೂವರ್ಸ್ ದಾದೆ ಕಜಿಪು ಎಂಕ್ ಇನ್ನಿಂದಿ ಕೋಡದ ಮೀನ್ದ ಕಚ್ಬಿತ್ತಿನತೆ ಬೊಕ್ಕ ಅಂದು ಮೆಂತೆ ಉಪ್ಪು ಕರಿ ಬಂದಿ ಬೊಕ್ಕ ಮೀನು ಫ್ರೈ ಉಪ್ಪು ಶುಂಠಿ ಉಪ್ಪು ಶುಂಠಿಗೆ ಮಂಡೆ ಎಂಕ್ ಎಲ್ಲೆ ನೀರು ದೋಸೆ ವನಿತಕ್ಕ ಮೂಜಿ ಗಂಟೆ ಉಂಟುವೆ ಅಲ್ಲೇ ತಪ್ಪು ಪಲವ ಎಂಕವ್ವೆ ಶೋಭಾ ಅರವಿಂದ್ ಬೋಳರ್ನ ಒಟ್ಟು ಮೂವಿ ಓವಿ ಅಂದು ಅಂದು ಇಂಚಿನೆ ಚಾಪ್ಟರ್ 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 ಚಾಪ್ಟರ್ಡುಲ್ಲೆ ಚಾಪ್ಟರ್ಡು ಪಿಕ್ ಪಾಡ್ದಾರು ದಾದೆ ಪಿಕ್ ಪಾಡ್ದಾರು ದಾದೆ ಪಿಕ್ ಪಾಡ್ದಾರ ದಾದ ಪಿಕ್ ಬಲ್ಲ ಶೋಭಾ ಯಾನ್ ನೀರು ದೋಸೆ ರಡ್ಡು ತಿನ್ಪೆ ಓ ಅಂದಿಯೇ ಅನ್ ಕೆಲವು ಶೂಟಿಂಗ್ ಮಾತ ಪೋತೆ ಸಚಿನ ಓ ಅಂದಿಯೇ ರಡ್ಡು ನೀರು ದೋಸೆ ಎಂಕ್ ಕೂಲಿಗ್ಲ ಯಾವ್ಜಿ ಒಂಜಿ ನಿಮಿಷ ಬರ್ಪೆ ಆವಾವ್ ವನಿತಕ್ಕ ಮುರಣಿ ಭಾರತಿ ಅಕ್ಕಗ್ ವೀಡಿಯೋ ಕಾಲ್ ಮಲ್ತದು ಇತ್ತೆ ವಾಟ್ಸಪ್ಡು ಅಂದಂದು ಯಾನ್ಲ ಶೋಭಲ ವೀಡಿಯೋ ಕಾಲ್ ಪಾತಿರುವ ಕಮ್ಮಿಡ 7 to 8 ದೋಸೆ ಬೋಡು ಹಾಂ ಬಂಜಿ ಗಟ್ಟಿ ಆಪು ನೀರು ದೋಸೆ ಏರಿಗ ಬೋಡು ಪಲ್ಲೆ ಬೇಗ ಕಾಲು ವನಿತ ಮಂತ ದೀಪಾಲಿತ್ತೆ ಪೂಜಾರ್ಲೆ ಅಂದ ಸತ್ಯ ಯಾನ್ ರಡ್ಡು ದಿಲ್ಪುನಿ ಯಾವ ನಿಕ್ ರಡ್ಡು
ಬಕವಚ್ಚ ಅಂದ ಸಬಾ ಭಾರತಿ ಸಿಸ್ ಮೇರು ಡಿ ಪಿ ಪಾಡದಿಪ್ಪೇರು ಕೋಟ್ಯಂಡ್ರು ವಾರೆನಾ ಹಾಂ ಶೋಭನೆ ಎನ್ನ ಮಗನ ಗಡ್ಡೆ ತಿನ್ಪೊಲಿ ಅಲ್ಲ ಮಗ ಗಡ್ಡೆ ತಿನ್ಪೊಲಿ ಅಂದಿಯೇ ಶೋಭನೆ ಅವು ಲೈವ್ ತೂತರ ತೀರು ಹಾಂ ഞാനാണെ വീഡിയോ കോൾ ആപ്പെല്ലാം പാത്തിരുവേനാളുടെ ಕೊರ್ಕಗೆ ದೀಪ ಆಟ್ರೆ ವನಿತಕ್ಕ ಭಾರತಕ್ಕ ಬುಡ್ಪುಜೇರು ಅಂದು ಅಲ್ಲೇ ಮಸ್ತ್ ಟಾರ್ಗೆಟ್ ಮಂತೊಂದುಲ್ಲೇರು ಮಾರ ಎಲ್ಲ ಎಲ್ಲ ಫೋಟೋ ದೇತದ್ದು ಆ ನಂಜಲೇರು ದಾದಾದ ಮಂತ್ ಪಾಡೇರು ಯಾನೇ ಮಾರ್ರೆ ಓಗೆ ಆಲೆ ಆಲೆ ಜೆತ್ತಲ ಅಂದರ್ಶಿ ಅವಿಯಾನ ಹತ್ತು ಪೂಚಾರ್ಲೆ വനിത ചേച്ചിയാ ಎಂಕುಲು ಮಸ್ತ್ ಕಪ್ಪತಾ ಶೋಭಾ ಈ ಮೊಕ್ಕಲು ಮಾತ ಬೊಲ್ದು ಮಾರ ಯಾನೆ ಕಪ್ಪು ಏನನ್ ಶೋಭಾ ತೂತಲ್ಲ ವೀಡಿಯೋ ಕಾಲ್ ಅತ ಶೋಭಾ ಯಾನ್ ಮಸ್ತ್ ಇಜ್ಜೆನಾ ಮಸ್ತ್ ಬೊಲ್ದುಲೆನಾ ಯಾನ್ ಕಪ್ಪು ಇಜ್ಜಿನಲ ವನಿತಕ್ಕ ಅಲೆ ಕೋಟಿ ಅಂಡ್ರೆ ಹತ್ತಿಗೆ ದೇ ಶೋಭಾ ಅಲ್ಲ ರಡ್ಡ್ ನಂಬರ್ಲ ಎಂಡುಂಡು ವಾಟ್ಸಪ್ಡ್ ಎಂಕುಲು ಎಂಚ ಪಾಸ್ ಮಂತ್ ಬಂಡ ಇನ್ಸ್ಟಾಡ್ ಪಾಸ್ ಮಂದಿ ಯಾನ್ ಕವಿತಾ ಬಕಾರ್ ಬೋಲ್ ಶೋಭಾ ಕವಿತಾಡಲ ಉಂಡಲ್ಲ ನಂಬರ್ ಸುಲಭನ್ ಪರ ಭಾರತಿ ಸಿಸ್ ಇಜ್ಜಿ ಆಲೆ ಹೆಂಗ್ ಗೊತ್ತುಜ ಎಂಕ ಆತ ನಿಖಿಲ್ ತೂತು ಆಮೇಲೆ ಎಂತ ತೂತೆನ್ ಅಲೆ ಲೈವ್ ಡೈರೆಕ್ಟ್ ತೂತೆ ಮಾರಲೇನು ಹಾಂ ಶೋಭಾಗೆ ಯಾನು ಸೋಕಿಜ್ಜಿದಾಲ ಯಾನು ಸೋಕುದು ಡಿ ಪಿ ಪಾಡುವ ಆಳು ಏರ ಮೆಗ್ದಿನೊಟ್ಟಿಗೆ ಮತ್ತೆ ಫೋಟೋ ಪಾಡುವಳು ಸ್ಟೇಟಸ್ ఏ జనరేటర్ అది కోటండ్ರೆ వీడియో కాల్ ಅಂಚಾಪು ಜೇಯ ಅಂತ ಉತ್ತಜನ ಭಾರತಕ್ಕ ಹಾಂ ಭಾರತಕ್ಕ ಲಕ್ಷಣಗೆ ಇಂಚು ಲಕ್ಷಣ ಬೊಲ್ದಿಜ್ಜಿ ಅನ್ನು ಕ್ಲೇ ಪೂಜಾರ್ಲೆ ಅವು ಯಾನೆ ಭಾರತ ಸಿಸ್ ಒನಸಾಂಡಿ ದಾದಿ ಕಜಿಪು ಎಂಚ ಉಂಡು ಜೀವನ ಜೀವನ ಆವುದುಂಡು ಅಂಚನೆ ಅವು ಮೂವಿನೇ ಇಜ್ಜಿ ಏರ್ ಬನ್ನಿ ಚಾಪ್ಟರ್ ಮೂವಿ ಇಜ್ಜಿ ಪಂಡದು ಏರ್ ಬನ್ನಿ ದೇ ಸಚಿನ್ ಚಾಪ್ಟರ್ ಮೂವಿ ಇಜ್ಜ ಅರವಿಂದ್ ಬೋಳರ್ ಬಕ್ಕ ನಮ್ಮ ಏರ್ ಗೊತ್ತಿಲ್ಲ ಸುರೇಶ್ ಡಾಕ್ಟರ್ನ ಮಗೆ ಯಾರು ಹೀರೋ ಉದ್ದದಾರು ಅರವಿಂದ್ ಬೋಳರ್ ಒಟ್ಟಿಗೂ ಮೂವಿ ಉಂಡು ಅವು ಮೂವಿ ಆತೀನಿ ಫಸ್ಟ್ ಸೀನ್ ಮುಲ್ಪ ನಮ್ಮ ಒಂದು ದೇವಸ್ಥಾನ ಗೊತ್ತುಂಡೆ ಕುಡುಪು ದೇವಸ್ಥಾನಡು ನೀರ್ದಲ್ಪ ಒಂದುಂಡು ಅಲ್ಪ ಆತಿನ ಶೂಟಿಂಗ್ ಅವು ಸೋಬು ಹೀರೋಯಿನ್ ಮಿಸ್ ಇಂಡಿಯಾ ಆತತ ಏನು ಉಂಡು ಚಾಪ್ಟರ್ ಮೂವಿ ಚಾಪ್ಟರ್ ಮೂವಿ ಉಂಡು ಆ ಎಜ್ಜಿ ಬನ್ಪುಂಡು ಬಟ್ ಜಾಸ್ತಿ ಟ್ರೆಂಡ್ ಆತಿಚ್ಚಿ ಅಂದಂದು ಅವು ಜಾಸ್ತಿ ಬೈಜ್ಜಿ ಆರ್ನ ಆರು ಸಾಯ್ತಿರತ್ತೆ ನಾ ಡಾಕ್ಟ್ರ್ ಶೋಭಾ ಕೊರೋನಾ ಬತ್ತಿನ ಮೂವಿ ಅಂದು ಅವು ಜಾಸ್ತಿ ಆತಿಚ್ಚಿ ಕ್ಯಾಸೆಟ್ ಉಂಡು ಅರವಿಂದ್ ಬೋಳರ್ನೊಟ್ಟಿಗೂ ಉಲ್ಲೆ ಗೊತ್ತುಂಡೆ ಯಾನು ನೀರ್ದುಲ ಇದ್ದು ಮಿತ್ತು ಬಂದಾಗ ಅರವಿಂದ್ ಬೋಳರ್ ಮುರ್ಕೆರೆ ಬರ್ಪುನು
ಅದಾಗ ಎನ್ನ ವೆಯ್ಟ್ ಮಸ್ತ್ ಬಂಗಾರಪುನ ಎಂಡಲ ಕುಂಡಲ ಯಾನ್ 2 ಸರ್ತಿ ಮುರ್ಕನಾಗಲ ಬಂಗಾರಪುನ ಮುಂದ್ ಸರ್ತಿ ಪುನಗ ಬಂಗಾರ ಜಂಕುಲು ಜನ ಮಿತ್ತು ಬನ್ನಾಗ ಬಂಗಾರ ಜಂಕುಲು ಜನ ಬೊಬ್ಬೆ ಪಾಡುಂಡು ಬಂಗಾರ ತೂನಗ ಅರ್ನ ಮೈಟ್ ಉಂಡು ಬಂಗಾರ ಪುರ ನಿಕಲೆನ ಮಂಡೆ ಶೋಕುಲ್ಲೆರ ಕೋಟೆಂಡ್ರು ಬಾರಿ ಸಿಸಿ ಅಂದಿಯೇ ಬೊಲ್ದುಲ್ಲ ನಾನು ಅಲ್ಲಿ ಸೀರೆ ತುತ್ತುದು ಮತ್ತು ಕಣ್ಣನೊಟ್ಟಿಗೆ ಮತ್ತು ಫೋಟೋ ಪಾಡುವಳು ಸ್ಟೇಟಸ್ ಇಡು ಕಂಡನ ಬಾಲದ ಬರ್ತಡದ್ದು ವೀಡಿಯೋ ಮತ್ತು ಪಾರ್ದಳು ಇಲ್ಲಿ ವೀಡಿಯೋ ಮತ್ತು ಪಾರ್ದಳು ಬಾಲದ ಅಲ್ಲಲ್ಲ ವೀಡಿಯೋ ಪಾಡ ಶಾಲೆಡ್ ಪ್ರೋಗ್ರಾಮ್ ಉಪ್ಪುಂಡು ಕಾಕಲ ಮಸ್ತ್ ಟೀಚರ್ ನಕುಲು ಉಂತುದು ಮೋಲ್ಲ ಉಂತುದು ಫೋಟೋ ಪೂರ ಪಾಡುವಳು ಅತಿ ಎದುರು ಪಾತೆರ್ ಇಲ್ಲು ತೋಚ್ಪನಾಗ ಜಾಲ್ ಪೊಸತ್ತು ಟೈಲ್ಸ್ ಪಾರ್ದಲಾಲು ಅವೆನ್ ಪೂರ ತೂತೆನ್ ಬಾಲ್ಯದ ಒಟ್ಟಿಗೆ ಜಾಸ್ತಿ ಅವೇ ಜಾಲಿಗೆ ಟೈಲ್ಸಾ ಅತ್ತತ್ತು ಮಾರ ಟೈಲ್ಸ್ ಹತ್ತು ಮಾರ ಅಂದು ಏಂಚಿನ ಅವು ದಾದ ಶೋಭಾ ಜಾಲಿಗೆ ದಾದ ಪಾರ್ದಿನಿ ಬೊಲ್ದುದ ಇಂಟರ್ಲಾಕ್ ಎನ್ನ ಮಗಕ್ಕೆ ಜಾಸ್ತಿ ಫೋಟೋ ಕ್ರೇಜ್ ಅಂದು ಸೊಕ್ ಸೈಕಲ್ ಪೋಪಿನ ಜೀಪ್ ಉಂಡು ರಿಚ್ಚ ಪಂಡ ಕೋಟೆಂಡ್ರು ಅಮ್ಮ ಇದು ಬಿಗ್ ಬಾಸ್ ಕನ್ನಡ ಅಪ್ಲಿಕೇಶನ್ ಪಾಡ್ಲೆ ಯಾನು ಇರೆಗ್ ಸಪೋರ್ಟ್ ಮಲ್ಪೆ ಆವ ಪೂಜರ್ಲೆ ಅಂದು ಟೈಲ್ಸ ಇಂಟರ್ ಹಾಕಿಯ ರಿಚಿಜ್ಜಿ ಹೋಲಿ ಒಲಿತಕ್ಕ ಇರಂತೆ ಅಂತೆ ಇದು ದಾನೆ ಕುಮ್ಮಿ ಶೋಭಾಗೆ ಮನೆ ತಕ್ಕ ಒಂತೆ ಈ ಕಾಯದಾನೆ ಕುಂದಿನಿ ದಾ ತಿಲ್ಪನಿಯ ಶೋಭಾಗೆ ಬರ್ಪೆ ಬಾಯ್ ಗುಡ್ ನೈಟ್ಗೆ ತಕ್ಕ ಬರ್ಪೆ ಬಾಯ್ ಗುಡ್ ನೈಟ್ಗೆ ಶೋಭಾ ಹಾವ್ಯ ವನಿತಕ್ಕ ನಿಮ್ಮದು ಯಾವ ಊರು ಯಾವ ಕಡೆ ಅವಳದು ಮುಂಬೈ ಮೌನ ಇದೆಂತದ ದಾದ ಕಡೆ ಬಾಲಿನ ಕಂದ್ಯ ಸೊಬಕ್ಕ ನಿಂಗಿನ ಕತ್ತಲದು ತೋಜಿದ್ರೆ ಸೊಬಕ್ಕ ನಿಮ್ಗೇನ ಇಷ್ಟ ಇಲ್ವಾ ಹೇಳು ಅಂದಂದೆ ಕರತ ತಿಯನ್ ಮೇರೆ ಕರ್ ಬೊಕ್ಕ ಬರ್ಪೆ ಪಂದು ಪೂರ ಕೇನು ಜನ ನಮ್ಮದು ಊರು ಉಡುಪಿ ಅನ್ನ ಸೇವೆಗೆ ವಂಚನೆ ಸಚಿನ್
ಉಡುಪಿ ಮೌನ ಪೂಜಾರ್ಲೆ ಒಂತೆ ಟೈಪ ಜನ ಮೂರ್ತಿ ನಾನು ಮೌನಿ ನಾನು ಮೌನಿ ನಾನು ಅವು ಸೇವೆ ಕೊರ್ಪಿದೆ ಮರಳು. ಓಕೆ ಹೌದಾ. ಎಸ್ ಹೌದಕ್ಕ. ಪರಕ್ಕೆ ಪಂತೆ ಇಪ್ಪು ಅಂಜಂಡು ಸೇವೆ ಮತ್ತೆ ಅವರಿಗೆ ಭಾರತಕ್ಕ ಮಗೆ ಇಜ್ಜಿನ ಬೊಬ್ಬೆಗೆ ಏನುಜಿ ಆಯ್ ಬೇಲಿ ಪೋಯ ಇಂತ ಬಗಲುಲ್ಲ ವನಿತಕ್ಕ ಅರೆ ನಂಚ ಮೀಟ್ ಆಪಿನಿ ವನಿತಕ್ಕ ಇರೇಂಚ ಮೀಟ್ ಆಪಿನಿ ಎಂಕ್ ಮಿಯರುಂಡು ಬಾಯ್ ಮೀದು ಬಾಯ್ ಓಕೆ ಓಕೆ ಯಾರು ನನ್ನ ಲೈವ್ ಎಂಡ್ ಮನ್ಪುನಿ ಎನ್ನೊಂದು ಉಡುಪಿ ಸಚಿನ್ ನಾನು ಉಪ್ಪುರು ಮುಂಬೈಡು ಇತ್ತೇನಾ ಅನ್ನೊಂದು ಇತ್ತೆಗೆ ಎಸ್ பொண்ணு இத்தின பல்லு உடுப்பிடு ಎಲ್ಲ ಮೀಯೊಲಿಯು ಸಚಿನ್ ಎಲ್ಲ ಮೀಯೊಲಿಗೆ